राजाधिराजाय प्रसप्राणे नमो वयं वे श्रवणाय ब्रह्मे तमेकानां कामकामाय वाक्यं कामेश्वरो वे श्रवणो दधातु काले वरदवन्यं यः प्रतिवेत्स्यामि येषोऽयं सुवर्हिता ब्रह्मणा सन्तुलभयाः पवित्राः तन्मौले सर्वदेवतानां तन्मध्ये सर्वदेवतां तदग्रे सर्ववेदाख्यात्वदित्तं नमाम्यहं श्रीतुलसी देवी नमः मन्त्रपुष्पाञ्जलिं समर्पयामि दर्शनं यानि कानि च पापानि जन्मान्तर्गतानि तानि तानि नश्यन्ति क्षणगते पापोऽहं पापकृत्वानां राजिमां कृपया देवी शरणागतप्सरे
अन्यथा शरणं नास्ति त्वमेव शरणमदां तस्मात् कारुण्यभावेन अक्षवाञ्चलेश्वरी
परमगुरुभ्यो नमः। रब्बि नित्यानन्दाय नमः। श्रीराघवेन्द्राय नमः। गुरुर्ब्रह्मा गुरुर्विष्णु गुरुदेवो महेश्वरः गुरुर्साक्षात् परब्रह्म तस्मै श्रीगुरवे नमः। वक्रतुंड महाकाय कोटिसूर्यसमप्रभ निर्विघ्नं कुरु मे देव सर्वकार्येषु सर्वदा। मातर्मे मधुकैटभग्नि महिषप्राणापहारोऽध्य हे नारङ्गितदोभ्रलोचनवदे हे चण्डमुण्डादिनी निःशेषीकृतरक्तबीजदनुजे नित्ये निशुम्भापहे शुम्भध्वंसिनी संहराशु दुरितं दुर्गे नमस्ते अम्बिके सरस्वती नमस्तुभ्यं वरदे कामरूपिणि विद्यारम्भं करिष्यामि सिद्धे भवतु मे सदा। बालाय नीलवपुषे नवकिङ्किणीकजादाभिरामजगणाय दिगम्बराय शार्दूलदिव्यनखभूषणभूषिताय नन्दात्मजाय नवनीतमुषे नमस्ते। गजवदना बेडुवे गौरी तनय गजवदना बेडुवे गौरी तनय गजवदना बेडुवे गौरी तनय त्रिजगवन्दितने सुजनर पोरे बने त्रिजगवन्दितने सुजनर पोरे बने गजवदना बेडुवे गौरी तनय गजवदना बेडुवे गौरी तनय। पाशाङ्कुशधर परमपवित्र मूषिकवाहन मुनिजन प्रेम पाशाङ्कुशधर पाश अंकुशधर परमपवित्र मूषिकवाहन मुनिजन प्रेम सरसिजनाभश्री पुरन्दर विठ्ठला पुरन्दर विठ्ठला विठ्ठला सरसिजनाभश्री पाडो सरसिजनाभश्री पुरन्दर विठ्ठल निरुतनेयुवते दयमाडो गजवदना बेडुवे गौरी तनय गजवदना बेडुवे गौरी तनय गजवदना विघ्नेश्वर महाराज के जय। लक्ष्मी। ล क्ष्मी रमण गोविंद गोविंद। ล क्ष्मी रमण गोविंद गोविंद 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 ล क्ष्मी रमण गो
ಅಭಿಮಾನ ನಾನೆಂಬದೇ ಅಭಿಮಾನ ಬಿಡು ಬಿಡು ನಾನೆಂಬದೇ ಅಭಿಮಾನ ನೀ ಬಿಡು ಬಿಡು ನಾನೆಂಬದೇ ಅಭಿಮಾನ ನಾನೆಂಬದೇ ಅಭಿಮಾನ ಬಿಡು ಬಿಡು ನಾನೆಂಬದೇ ಅಭಿಮಾನ ಆದಿಶಕ್ತಿಯೋರ್ವಳೆ ಸತ್ಯವೆಂದರಿತು ಆದಿಶಕ್ತಿಯೋರ್ವಳೆ ಸತ್ಯವೆಂದರಿತು ನೆರೆನಂಬಲು ಬದುಕು ಅನುಗಾಲ ಹೊಸತು ಆದಿಶಕ್ತಿಯೋರ್ವಳೆ ಸತ್ಯ ಎಂದರಿತು ನೆರೆನಂಬಲು ಬದುಕು ಅನುಗಾಲ ಹೊಸತು ದೇಹಾಭಿಮಾನ ಬಿಡು ಬಿಡು ನಾನೆಂಬ ದೇಹಾಭಿಮಾನ ಅನ್ನದಿಂಕೊಪ್ಪಿ ಹೊನ್ನ ಮದದಿಂದ ಬಲುವುಪ್ಪಿ ಹಿಕ್ಕಿ ಕುಕ್ಕುವ ದೇಹ ನಿನ್ನದೆಲ್ಲಯ್ಯ ಅನ್ನದಿಂಕೊಪ್ಪಿ ಹೊನ್ನ ಮದದಿಂದ ಬಲುವುಪ್ಪಿ ಹಿಕ್ಕಿ ಕುಕ್ಕುವ ದೇಹ ನಿನ್ನದೆಲ್ಲಯ್ಯ ಚೈತನ್ಯವಿಲ್ಲದೆ ನಿನಗಿಲ್ಲ ಆಧಾರ ದೇಹಾಭಿಮಾನ ಬಿಡು ಬಿಡು ನಾನೆಂಬ ದೇಹಾಭಿಮಾನ ಮುಖ್ಯ ಕಾರಣನಾದ ಆದಿಶಕ್ತಿಯ ಮುಂದೆ ನೀಗೈದ ಅಭಿಮಾನ ಅದು ಗೌಣರಂತೆ ಮುಖ್ಯ ಕಾರಣನಾದ ಆದಿಶಕ್ತಿಯ ಮುಂದೆ ನೀಗೈದ ಅಭಿಮಾನ ಅದು ಗೌಣರಂತೆ ಕರ್ತೃತ್ವ ನಿನಗುಂಟು ಸ್ವಾಮಿತ್ವ ನಿನಗಿಲ್ಲಿ ಕರ್ತೃತ್ವ ನಿನಗುಂಟು ಸ್ವಾಮಿತ್ವ ನಿನಗಿಲ್ಲಿ ಜ್ಞಾನದ ತಲೆ ಬಾಗು ಭಕ್ತಿ ಭಾವದಲ್ಲಿ ಜ್ಞಾನದ ತಲೆ ಬಾಗು ಭಕ್ತಿ ಭಾವದಲ್ಲಿ ನಾನೆಂಬ ದೇಹಾಭಿಮಾನ ಬಿಡು ಬಿಡು ನಾನೆಂಬ ದೇಹಾಭಿಮಾನ ನಾನೆಂಬ ದೇಹಾಭಿಮಾನ ನಾನೆಂಬ ದೇಹಾಭಿಮಾನ
ಬೆಳಗಾವಿಸುವ ಸಮಾಜ ಈ ದೇವಸ್ಥಾನ ನಿರಂತರವಾಗಿ ಬೆಳಗಾವುದು. ಆ ನಿರಂತರ ಬೆಳಗಾವುದನ್ನ ನಮಗೆ ನಿರಂತರವಾಗಿ ದೇವಿ ಕೂಡ ಇಂಚಿನ ಪ್ರಸಾದ ಇಂಚಿನ ಅಗ್ನಿ ಆಹುತಿ ಕೊಡಬಾರ್ದು. ನಮ್ಮ ಬೆಳವಾವುದನ್ನ ಜಠರ ಅಗ್ನಿ ಉಂಟು. ಆ ಜಠರ ಅಗ್ನಿಯಲ್ಲಿ ನಮ್ಮ ಯಾಕಲ ಆಹಾರ ಕೊಡೋಣ ಮಾತ್ರ ಆ ಜಠರ ಅಗ್ನಿ ನಿರಂತರವಾದ ಶಕ್ತಿ ಅಂತ ಹೇಳಿ ಇದೇ ರೀತಿ ನಿಯಮದ ಪ್ರಕಾರ ದೇವಸ್ಥಾನ ನಡೆದು ಇವಾಗ ಆಚಾರ್ಯ ತಪಸ ಪ್ರತಿಷ್ಠೆ ಮಾಡಿದಾಗ ಆ ಪ್ರತಿಷ್ಠೆ ಮಂತ್ರಂಚಿನ ಕ್ರಿಯೆದ ಆ ಒಂದು ಲೈಟವನ್ನು ಪ್ರಭಾವ ಅದರೊಟ್ಟಿಗೆ ಪ್ರತಿಷ್ಠೆ ಮಂತ್ರಂಚಿನ ಆ ಒಂದು ಜೀವನು ಅಥವಾ ಆ ಒಂದು ಕಲೆಯ ನಿರಂತರವಾದ ಬೆಳಗಾವನಂಚಿನ ನಿತ್ಯ ಅರ್ಚಕರು ಅಂಚನೆ ಕೊಡುತ್ತಿನಂಚಿನ ಜಪ ಕೊಂಡ ಆಮ್ನಾಯ ಜಪ ನಿರಂತರವಾಗಿ ದೇವಸ್ಥಾನಗಳು ಆ ದೇವಿನ ಸ್ತುತಿ ನಡತವನ್ನು ಕೊಡು ಅಂಚನೆ ಅನ್ನದಾನ ಅವಳು ಅನ್ನದಾನ ಅಂತ ನಿರಂತರವಾದ ಬೆಳಗುದು ಉತ್ಸಾಹ ಕೊಡು ಜನಗಳು ಪೂರ ಇಲ್ಲ ಉತ್ಸಾಹ ಕೊಡುವುದು ಪಟ್ಟು ಅವನದ್ದು ಈ ಐನು ತತ್ವ ಎಂಗ್ಲೆಗ್ ನಾನು ಎಡ್ಡೆ ಜೀವನಡು ಎಡ್ಡೆ ಗುರುಗೋಡು ಇದೊಟ್ಟಿಗೆ ಎಂಗ್ಲ ಜೀವನಡ್ಲ ಒಂದು ನಿಯಮಗೋಡು ಎಂಗ್ ಜೊತೊನ್ನ ಆಹಾರಲ ಜೊತೊನ್ನ ವಿಚಾರಲ ಉತ್ಕೃಷ್ಟಾದ ಕೊಡು ಆಹಾರಲ ಉತ್ಕೃಷ್ಟಾದ ಕೊಡು ಅಂಚನೆ ಎಂಪಲ ಎಂಗ್ಲು ಯಾಪಲ ಉತ್ಸಾಹ ನಿರಂತರವಾದ ಚಟುವಟಿಕೆ ಕೊಡುವುದು ಪಟ್ಟು ಒಂದು ಸಂದೇಶ ದೇವಸ್ಥಾನಕ್ಕೆ ಕೊಡು ಅಂಚನೆ ಆ ಒಂದು ವಿಷಯಗಳನ್ನ ನಮ್ಮ ದೇವಸ್ಥಾನವನ್ನು ಅನ್ವಯಿಸೋದ್ರಿಂದ ಈ ದೇವಸ್ಥಾನ ನಿರಂತರವಾದ ಚಟುವಟಿಕೆ ಕೊಡು ಆ ಚಟುವಟಿಕೆಯನ್ನು ಇಂಚಾನ ಪಂಡ ನಮ್ಮ ಸಮುದಾಯ ಎಂದು ಮಹಾತ್ಮಾಯಿನ ಆರಾಧನೆ ಮತ್ತು ಅವೇ ಆರಾಧನೆಯನ್ನು ನಮ್ಮ ಅನುಷ್ಠಾನ ಆ ಪಂಪಣಿಸಿನ ವ್ಯವಸ್ಥೆಗೆ ಇದು ಯಜಮಾನ್ಯರು ಇದೊಂದು ನೆಂಚಿನ ವ್ಯವಸ್ಥೆ ಮಾಡಿದ್ದಾರೆ.
वह बल विक्रम दे अम्ब विमलमति दे साहसशील हृदय में भर दे जीवन त्याग तपोमय कर दे संयम सत्य स्नेह का वर दे स्वाभिमान भर दे हे हम सवाहिनी ज्ञानदायिनी अम्ब विमलमति दे अम्ब विमलमति दे. ಬ್ರಹ್ಮಕಲಶ ದಿನದ ಈ ಸಭಾ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ಪರೆ ನಮ್ಮ ಹಿಂದೂ ಸಮಾಜದ ಒಗ್ಗಟ್ಟನೆ ಮಲ್ತದೆ ಈ ಕ್ಷೇತ್ರಗೂ ಎಂಚಿನ ಪೂರ ಬೋಡಾಪುಣ ಐಕ್ ಪೂರ ಸ್ಪಂದನೆ ಕೊರ್ದು ಇನಿ ನಮ್ಮೊಟ್ಟಿಗೆ ಈ ವೇದಿಕೆಯನ್ನು ಅಲಂಕಾರ ಮಲ್ತನಾರು ಪರಮ ಪೂಜ್ಯ ಕರ್ಮಯೋಗಿ ಶ್ರೀ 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 ಮೋಹನದಾಸ್ ಸ್ವಾಮೀಜಿ ಶ್ರೀಧಾಮ ಮಾಣಿಲ ಸ್ವಾಮಿನ ಬಗ್ಗೆ ಪಣ್ಪುಂಡ ಯಥಾ ವಿಷಯ ಉಂಡು. ಒಂಜಿ ಸ್ವಾಮಿ ಒಂಜಿ ಸಮಾಜನು ವಾ ಸಾದಿಡೆ ಕೊಂದೋಡು ಆ ಸಮಾಜದ ಉನ್ನತಿಡೆ ಸ್ವಾಮಿನ ಪಾತ್ರ ಎಂಚಿನ ಅಂದೆ ಪಂಡದು ತೋಜ್ಬಾಯಿನಾರು ನಮ್ಮ ಮೋಹನದಾಸ ಸ್ವಾಮಿಲ್ ಪಂಡ್ರೆ ಇಂಕ್ ಭಾರಿ ಖುಷಿ ಆಪುಂಡು. ಮಾತ ಜಾತಿ ನಮ್ಮ ಒಂಜೆ ನಮ್ಮ ಹಿಂದೂ ಸಮಾಜದ ಅಡಿಟು ಉಲ್ಲ ಪಂಡ್ಬನೇನೆ ಸಾರೊಂದು ಧರ್ಮಸ್ಥಳ ವೀರೇಂದ್ರ ಹೆಗ್ಡೆರೆಗೆ ಭಾರಿ ಮುಟ್ಟದಾರೆ ಸ್ವಾಮಿಲೆಡು ಭಾರಿ ಮುಟ್ಟ ಅಂದು ಯಾನು ಕೇಂದೆ ಓಲು ಎಂಚಿನ ಒಂಜಿ ಭಜನ ಸಂಕೀರ್ತನ ಇತ್ತಂಡಲ್ಲ ಸ್ವಾಮಿಲೆಗೆ ಭಾರಿ ಇಷ್ಟವಾಯಿನ ಅವೊಂಜಿ ವಿಷಯ ಆರು ಸ್ವತಃ ನಲ್ತದು ಭಜನೆ ಪನ್ಪನೆಲ್ಲ ಯಾನು ತೂತೆ ಅಂಚಿನ ಸ್ವಾಮಿಲು ಇನಿ ನಮ್ಮ ಈ ವೇದಿಕೆನ ಅಲಂಕಾರ ಮಲ್ದಿರು ಆರ್ನ ಚರಣಾರವಿಂದಗೂ ವಂದಿಸದು ಯಾನೆ ಎಂಗ್ಲ ಸಮಿತಿ ಅಂಚನೆ ಊರ್ದಗ್ಲ ಪರವಾದ ಹಾರ್ದಿಕವಾದ ಈ ಸಭೆಗೆ ಅರಣ್ಯಾನು ಸ್ವಾಗತ ಮಲ್ತೊಂದಲ್ಲ. ಪರಮ ಪೂಜ್ಯ ಕರ್ಮಯೋಗಿ ಮೋಹನದಾಸ ಸ್ವಾಮೀಜಿಲೆಗೆ ಪೆದಮಾಲೆ ದೇವಸ್ಥಾನದ ಗೌರವಾಧ್ಯಕ್ಷರೆನಿಂಚಿನ ಸದಾನಂದ ನಾಯ್ಕ್ ಹೊಸಬೆಟ್ಟು ಮೇರೆ ಮಿತ್ತ ಚಾವಡಿಗೆ ಹೋದು ತುಳಸಿ ಮಾಲೆ ಪಾಡ್ದೆ ಫಲವಸ್ತು ಕೊರ್ದು ಆಶೀರ್ವಾದ ನಟ್ಟು ಪಂಡದು ಭಿನ್ನೈತು ಮತ್ತೊಂದಲ್ಲ. ಅಂಜನೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯ ಅತಿಥಿಯಾದ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರು ಮೇರೆ ಬೈದೇರು. ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಬಂಡ ಮಾತೆರೆಗಳ ಗೊತ್ತಿತ್ತಿನ ವಿಷಯ ಆರ್ನ ಬಗ್ಗೆ ಯಾನು ಪನೋಡಿಜ್ಜಿ ಆಂಡಲ ಸಭಾ ನೆತ್ತ ವಿಷಯಡು ಯಾನು ಆರ್ನ ಬಗ್ಗೆ ರಡ್ಡು ವಿಷಯ ಯಾನು ಪನೋಡು ತಾನೇ ದುಬೈ ಡುಪ್ಪನಗನೆ ಊರುಡು ನಡಪುನ ಒವ್ವೇ ಒಂಜಿ ದೇವತಾ ಕಾರ್ಯ ಆದಪ್ಪು ಬ್ರಹ್ಮಕಲಶ ಆದಪ್ಪು ಪ್ರತಿಯೊಂದು ವಿಷಯಡ್ಲ ಮುಂಚೆ ನೀಡುವಂಥದ್ದು ಆ ಬೇಲೆನೆ ಮಲ್ಪ ಅಂತಾರೆ ಕ್ರಮೇಣ ಊರಿಗೂ ಬರ್ತದೆ. ಇಂದೇ ನಮ್ಮ ಕೈತಾಳ್ಡು ಬೋಳಿಯಾರ್ಡು ಅಮರ್ದೀಪ್ ಕಾಂಪ್ಲೆಕ್ಸ್ ಎಂದು ಮಲ್ತದು ಅವಳು ಇತ್ತದು ಆ ನೀರ್ದು ಇನಿ ಮುಟ್ಟ ಏತ್ ದೇವಸ್ಥಾನ ಯಥ ದೈವಸ್ಥಾನ ಯಥ ಭಜನ ಮಂದಿರ ಐತ ಅಧ್ಯಕ್ಷನ ಗೌರವಾಧ್ಯಕ್ಷನ ಕಾರ್ಯಾಧ್ಯಕ್ಷನ ಆದ ಯಶಸ್ವಿ ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋತ್ಸವ ಮಲ್ತನ ಕೀರ್ತಿ ಇತ್ತಂಡ ಆ ಸಂತೋಷ್ ಕುಮಾರ್ ರೈಕ್ಲೆಗೆಂದು ಪನ್ಯರೆ ಎಂಕ್ ಭಾರಿ ಸಂತೋಷ ಆಗ್ಬಿಡು ದಾನೆಂದು ಪಂಡ ಯಾನ್ಲಾರ್ಲ ಒಂಜೆ ಇಲ್ಲದಾರೆ ಯಾನು ಆರ್ನ ಅರುವತ್ತೆ ಯಾನು ಮುಖಸ್ತುತಿ ಅತ್ತು ಇತ್ತಿನ ಯಾನು ಪನೋಡಾಪುಂಡು. ಅಂಜನೆ ಧಾರ್ಮಿಕ ವಿಷಯಡು ಈತು ಮಾತ ಬೇಲೆ ಮಲ್ತಾರಲ್ಲ ರಾಜಕೀಯಡ್ಲ ಭಾರಿ ಬೇಲೆ ಮಲ್ತನಾರ. 5 ವರ್ಷ ರಾಜಕೀಯ ಪ್ರವೇಶದ 5 ವರ್ಷ ಪಂಚಾಯತ್ ಸದಸ್ಯ ಅದು ತಾನು ಬೊಕ್ಕೋರಿಯನ ಅಧ್ಯಕ್ಷೆ ಮಲ್ತದೆ ಆ ಪಂಚಾಯತ್ ಬೋಡಾಪುನ ಬೇಲೆ ಮಲ್ತನಾರಂಡ ಸಾರ್ ಸಂತೋಷ್ ಕುಮಾರ್ ರೈಕಲ್ ಪಂಟ್ರೆ ನಂಗೆ ಭಾರಿ ಇಷ್ಟ ಆಪುಂಡು. ಅಂಚನೆ ದುಂಬತ್ತ
ಜಿಲ್ಲಾ ಪಂಚಾಯತ್ ಓಟುಗೂ ರಡ್ಡು ಸರ್ತಿ ಕಂಟೆಸ್ಟ್ ಮಲ್ತೀರಿ. ಸುರುತ ಸರ್ತಿಡು ಒಂಜಿ ಬೆರಳಣಿಕೆದ ಓಟುಡು ಸೋತುಂಡಲ ಛಲ ಬಿಡದ ತ್ರಿವಿಕ್ರಮನ್ ಅಂತೇಂದು ಪನ್ಪುಣಂಜಿ ಗಾದೆಡು ಕೂಡ ರಡ್ನೆ ಸರ್ತಿ ಕಂಟೆಸ್ಟ್ ಮಲ್ತದೆ. ಒಂಜಿ ಭರ್ಜರಿ ಗೆಲುವನ್ನು ಪಡೆತೀರಿ ಬಂದರೆ ಇಂಗೆ ಭಾರಿ ಇಷ್ಟ ಆಪುಂಡು. ಆ ಜಿಲ್ಲಾ ಪಂಚಾಯತ್ ಸದಸ್ಯ ಆದುಪ್ಪುನಾಗ ಇಡೀ ಜಿಲ್ಲಾ ಪಂಚಾಯತ್ ಏತ್ ಮಾತ ಸದಸ್ಯರಿರ್ತಾರ ಅಕ್ಲೆರ್ದು ಮಾತೆರಿರ್ದಲ್ಲ ಒಂಜಿ ಹೆಜ್ಜೆ ದುಂಬು ಉಂತದು ನಮ್ಮ ಸರ್ಕಾರದಪ್ಪು ಅತ್ತಂಡ MLC MLA ಏರೆ ಆದಪ್ಪು ಏರೇರ್ನ ಅನುದಾನ ಇತ್ತಂಡಲ್ಲ ನಮ್ಮ ಈ ಕ್ಷೇತ್ರಗೂ ಓಡೆ ಇಂಚಿನ ಬೋಡ ಐನ ಪೂರ ಅನುದಾನಲ್ನ ಒದಗಾದಿಸಿ ಕೊಡ್ತು ಅಂಚಿನ ಕೀರ್ತಿ ಇತ್ತಂಡ ಆ ಸಂತೋಷ್ ಕುಮಾರ್ ರೈಕ್ಲೆಗಿಂದ ಪನ್ನಿರೆಯಾನೆ ಇಷ್ಟಪಡೆಪ್ಪೆ. ನಿಜವಾದ ಪೆದಮಲೆತ ದೇವಸ್ಥಾನ ಇನಿ ಬ್ರಹ್ಮಕಲಶ ಆತಂಡೆ ಒಂದು ಪೂರ ಸರಿ ಆಂಡ ನೆಕ್ ಮೂಲಭೂತ ಸೌಕರ್ಯ ಇಂಚಿನ ಅಂದು ಪಣ್ಣಾಗ ಪೆದಮಲೆತ ಈ ದೇವಸ್ಥಾನದ ನಮ್ಮ ಕೆಸರ್ಗಲ್ಲು ಪಾಡಿನ ಟೈಮುಡು ಮರಿಯಲ್ಲದ ಟೈಮು ಬರ್ರೆ ಸಾದಿಜ್ಜಿ ಪೂರಮೆ ಇಟ್ಲ ನೀರು ದಿಂಜಿದ್ದು ಪುರ್ತು ಜನಕುಲು ರಿಕ್ಷಾದಕುಲು ಏರ್ಲ ಇಡೆ ಬರ್ರೆಗೇನೊಂದು ಜನ ಬಾಡಿಗೆಗೆ ದಾನಿಂದ ಪಂಡ ಈ ಜಾಗೆಗೆ ಎಂಚ ಬರ್ಪುನಿಂದ ಪಂಡದು ನುಮಲ್ ತೊಪ್ಪುನಾಗ ಇಡೆಗೆ ಬರಡುಂದಂಡ ನಮಿತ್ತ ತೂಪ ಕೆಲವು ಕಂಗು ಕಟ್ತದೆ ಕೆಜ್ಜಿನ ಕೆಲವು ಕಂಡೋಲಿನ ಪುರ ನುಮಲ್ತದೆ ನಮ್ಮ ಮಾರ್ಗ ಮಲ್ತ ಕೆಲವರಿನ ಇಲ್ಲದ ಜಾಲ್ಡೆನೇ ಮಾರ್ಗ ಬರ್ಪುಣರು ಒಂಜಿ ಈತು ಇಲ್ಲದಕ್ಲೇನೆ ಸಮಾಧಾನ ಮಲ್ತದೆ ಇಡೆ ಮುಟ್ಟ ಒಂಜಿ ಮಾರ್ಗ ಮಲ್ಪುಡು ಮಂಡ ಅವು ಸಾಮಾನ್ಯದ ಜನಗಳಿಗೆ ಆಪುನಂಚಿತನ ಬೇಲೆ ಎತ್ತು ನಿಜವಾದ ಆ ಬೇಲೆನೆ ಸಂತೋಷ್ ಕುಮಾರ್ ರೈಕಲು ಅಂಚನೆ ಆರ್ನ ಒಟ್ಟಿ ಎತ್ತಿನ ಮಾತ ನಾಯಕರನಕುಲ ಸೇರ್ದು ಈ ದೇವಸ್ಥಾನಕ್ಕೆ ಬರ್ಕೊಂಡು ಒಂಜಿ ಮಾರ್ಗಗೂ ಪರಿಕಲ್ಪನೆ ಮಲ್ತದಿರಂದು ಪನ್ನಿರ ಇಂಕ್ ಭಾರಿ ಇಷ್ಟ ಆಪುಂಡು ಆ ದೇವರು ಮಕ್ಕಳ ಸಂಪೂರ್ಣ ಅನುಗ್ರಹ ಮಲ್ಪೇರು ಪನ್ಪುನ ಇಂಕ್ ವಿಶ್ವಾಸಲ ಇಂಕ್ ಉಂಡು. ಐಕ್ ಓಡೆಗೆ ಕಾಂಕ್ರೀಟ್ ಬೋರ್ಡ ಓಡೆಗೆ ಡಾಮರ್ ಬೋರ್ಡ ಕೆಲವು ಅನುದಾನ ಶಿವಶಂಕರ್ ಭಟ್ರು ಇಂಕ್ ಬರೆದು ಕೊರ್ಪೆ ಅಂತೀರಿ ಬರೆದು ಕೊರ್ತುಜರಿ ಇಂಕ್ ನೆಂಪಿಜ್ಜ ನಾನು ಪಂಡ ಕೆಲವು ತಪ್ಪಂಡ ಇಟ್ಟು ಮಿಸ್ಟೇಕ್ ಆಪುಂಡು ಆ ಒಂದು ನೀನು ಬಂದ ಲೆಕ್ಕ ಆಪುಂಡು ಅಂಚಾದ ಯೋಗ್ಯವಾದ ಒವ್ವು ಅನುದಾನ ಬೋಡ ಒವ್ವು ಐಕ್ ವ್ಯವಸ್ಥೆ ಬೋಡ ವಾ ಜಾಗೆಗೆ ಡಾಮರ ಓಡ ವಾ ಜಾಗೆಗೆ ಕಾಂಕ್ರೀಟ್ ಓಡ ಐನು ಪೂರ ವ್ಯವಸ್ಥಿತವಾದ ಮಲ್ಪುನೆಟ್ಟು ನಮ್ಮ ಸಂತೋಷ್ ಕುಮಾರ್ ರೈ ಅಂಚನೆ ಆರ್ನ ಒಟ್ಟಿಗೆ ಎತ್ತಿನ ಮಾತ ನಾಯಕರೆಲ್ಲ ಸ್ಪಂದಿಸದಿರ ಬನ್ನಿಯರ ಇಂಕ ಭಾರಿ ಖುಷಿ ಆಪುಂಡು. ದಿಂಜ ಬರ್ಚಿ ಉದಾಹರಣೆ ದೇವಿನ ಸಂಕಲ್ಪ ಇಂಚಿನ ಉಂಡೊಂದು ಪನ್ಪುನಕ್ಕೆ ಎಲ್ಲೇ ಒಂಜಿ ಉದಾಹರಣೆ ಪ್ರತಾಪ್ ಸಿಂಹ ನಾಯ್ಕರು ನಿಜವಾದ ಪೂಪಾಡಿಗಲ್ಲದ ಒಂಜಿ ರಿಕ್ಷಾ ಸ್ಟ್ಯಾಂಡ್ ಉದ್ಘಾಟನೆಗೆ ಬೈದಿನಾರು ಅಲ್ತರದ್ದು ಓಡೆಗ ಪೋಪುನಾರು ಅಂಚನೆ ನಮ್ಮ ನಾಯಕರೇನ ನವೀನನ್ನೇ ದುಮ್ಲಾನಿ ಫೋನ್ ಹೊಲ್ತು ಬಂದಿರು ಎಂಗುಲು ಸಂತೋಷನ್ನೇ ಯಾನ ಚಂದ್ರಸ್ ಪಂಡಿತೋಸ್ಪುರ ಪಾತೆರದ ಪ್ರತಾಪ್ ಸಿಂಹ ನಾಯ್ಕರ್ಡ ಎಲ್ಲೇ ಈ ಕ್ಷೇತ್ರಕ್ಕೆ ಬರ್ಪೇರು ನಿಖಲ್ ಬರೋಡೊಂದು ಅಂಜನೆ ನವೀನೇ ಪಣ್ಣಲಿ ಕೊಡೆ ಮನದಾನೆ ಪ್ರತಾಪ್ ಸಿಂಹ ನಾಯ್ಕರು ಈ ಕ್ಷೇತ್ರಗೂ ಸಂತೋಷ್ ರೈಕಲ್ನೊಟ್ಟಿಗೆ ಬತ್ತಿತ್ತೇರು ಬತ್ತದು ಕುಲ್ಲುನ ಪ್ರತಾಪ್ ಸಿಂಹ ನಾಯ್ಕರು ಒಂಜಿಗಲಿಗೆ ಮೌನವಾದ ಕುಲ್ಲುದು ಪಂಡೇರು ಎಂಕಿ ಜಾಗೆದ ಅಪ್ಪೆ ಪ್ರೇರಣೆ ಕೊರೊಂದುಲ್ಲೇರು ಈ ಜಾಗೆಗೆ ಈ ಎಂಚಿನಾಂಡಲೊಂಜಿ ಸೇವೆ ಕೊರುಡು ಬಂಡದು ತಕ್ಷಣ ಎಂಗ್ಲು ಆರ್ನಮಿತ್ತು ಒಂಜಿ ಬೇಡಿಕೆ ದುಂಬುದಿಯ ಎಂಚಿನಂದು ಬಂಡ ಈ ದೇವಸ್ಥಾನವರ್ಗದು ಮಿತ್ತು ಚಡವು ಬರ್ತುಂಡ ಮಟ್ಟ ವ್ಯವಸ್ಥೆ ಭಾರಿ ಹಾಳಾತಂಡು ಈರು ನೆಕ್ಕೊಂಜಿ ವ್ಯವಸ್ಥೆ ಮಲ್ತು ಕೊರಡೊಂದು ಆರು ಒಂಜೇ ಒಂಜಿ ಪಾತೆರ ಕೊರಂದೆ ನವೀನೆರೆ ಈರ ಬೇಲೆನೆ ಸುರು ಮಲ್ಪುಲೆ ಐಕ್ ಬೋಡಪ್ಪನ ಅನುದಾನ ಯಾನ ಕೊರ್ದು ಆಂಡ್ ಅಂಚ ನವೀನಿರ ಬೇಲೆ ಸುರು ಮಲ್ಪೇರಿಂದ ಪಣ್ಣಾಗ ನಂಗೆ ನಿಜವಾದ ಬ್ರಹ್ಮಕಲಶದ ದಿನ ಒಂಜಿ ಕಾಂಕ್ರೀಟ್ ಬಂಡ ಅವು ಕ್ಯೂರಿಂಗ್ ಬ್ರೋ ಆವಡಂಡ ಒಂಜಿ 10-20 ದಿನ ಹೋಗ್ಬಂಡು ಖಾಲಿ ಒಂಜಿ 10-15 ದಿನದ ಅವಕಾಶ ಇತ್ತೀನಿ ಆಂಡಲ ಆ ಕಾಂಕ್ರೀಟ್ ಆತಜಿ ಆ ಆಯರ ನವೀನೆ ಮಲ್ಪೇನ್ ಪಂಡಗಲ್ಲ ನಮ್ಮ ಏನು ಬೊಡ್ಚಿ ನಮ್ಮ ಬ್ರಹ್ಮಕಲಶದ ಪೂರ ಮುಗಿನಿರ್ದು ಬೊಕ್ಕ ನನ್ನ ಕ್ಷೇತ್ರ ಬರ್ಪಣ ಭಕ್ತರಿಗೆ ಅನುಕೂಲ ಆಯ್ಲೆಕ್ಕ ಅವು ಒದಗದು ಬರಡು ಬಂಡದು ಐದು ಬೊಕ್ಕನೆ ಆ ಬೇಲೆ ಸುರುಮಲ್ಪಗ ಬಂಡದ ಆ ಬೇಲೆನು ಉಂತದ ಅವು ನಮ್ಮ ಬ್ರಹ್ಮಕಲಶ ಆಯ್ಲೆಕ್ಕನೆ ಆ ಬೇಲೆ ಶುರುವಾಪುಣು ಅಂಚಾದು ನಂಗೆ ನಮ್ಮ ಈ ಸರ್ಕಾರದ್ದು ಎಂಚಿನ ಪೂರ ಸವಲತ್ತು ತಿಕ್ಕೊಂಡ ಅವು ನನಲ ಕೆಲವು ಪೂರ ಎಂಗೆಲ್ಲ ಐಟ್ ಬೇಡಿಕೆಂಡು ದೇವಸ್ಥಾನದ ಎಂಗೆಲ್ಲ ಸಭಾ
ಸಭಾಭವನ ಒಂಜಿ ನಿರ್ಮಾಣದ ನೆಟ್ಟುಲ್ಲ ಐಕ್ಲ ಈ ಮೊಗಲ ಸಂಪೂರ್ಣ ಸಹಕಾರ ತಿಕ್ಕುಡು ಮನ್ಪುನ ವಿಶ್ವಾಸಡು ಸಂತೋಷ್ ಕುಮಾರ್ ರೈಕ್ಲೇನೆ ಎಂಗಲ್ನ ಊರ್ದಕ್ಲ ಪರವಾದ ಎಂಗಲ ಸಮಿತಿದ ಪರವಾದ ಹಾರ್ದಿಕವಾದ ಈ ಸಭೆಗೆ ಯಾನ ಸ್ವಾಗತ ಮಲ್ತೊಂದಲ್ಲ. ಧರ್ಮಚಾವಡಿದ ಸುಧರ್ಮ ಸಭೆಟ್ ಬಿನ್ನೇರಾದಿತ್ತಿನಂಚಿನ ಸಂತೋಷ್ ಕುಮಾರ್ ರೈಕ್ಲೆಗೆ ಬ್ರಹ್ಮಕಲಶ ಸಮಿತಿದ ಉಪಾಧ್ಯಕ್ಷರೇನಂಚಿನ ನಿತಿನ್ ಗಟ್ಟಿಯಾಲು ಮಿತ್ತ ಚಾವಡಿಗೆ ಪೋದು ಬೆಪ್ಪದ ಸಾಲು ನೆಂಪದ ಕಾಣಿಕೆ ಕೊರದು ಗೌರವ ಮನ್ಪಡು. ಅಂಜನೆ ನನರಿ ಬಿನ್ನಿಂದ ಪನಿರಾಬುಜಿ ಎನ್ನ ಸಂಬಂಧಿ ಎನ್ನ ಒಡನಾಡಿ ಎನ್ನ ಆತ್ಮೀಯ ನಿಕ್ಲೆ ಬಿನ್ನೇರಾದಪ್ಪು ಎಂಕೆ ವಿಜ್ಜು ದಾನೆಂದು ಬಂಡ ಆಯೆ ಪ್ರತಿಯೊಂಜಿ ಒವ್ವೇ ಒಂಜಿ ನಮ್ಮ ಬೇಲೆ ಮಲ್ಪುಂಡಲ ಜಗ್ಗನ್ನ ಇರು ದುಂಬು ಪೋಲೆ ಒಯ್ಕಲ ಪೋಡಿ ಹೊಡ್ಚಿ ಯಾನ್ ಇರ್ನ ಬೆರಿ ಸಾಯದ ಉಲ್ಲ ಎಂದು ಪನ್ಪುನೊಂಜಿ ವ್ಯಕ್ತಿ ನಮ್ಮ ವಿಜೇಶ್ ನಾಯ್ಕೇರು ಒಂಜಿ ಮಿತ್ರತ್ವ ಅಂದ ಪನ್ಪುನಕ್ಕೆ ಉದಾಹರಣೆ ಎಂಜಿನ ಅಂದ್ ಬಂಡ ವಿಜೇಶ್ ನಾಯ್ಕೇರು ದಾನೆಂದು ಬಂಡ ಎಂಗಲ್ದ ಆನೆ ಹಿಡಿದು ಮುಟ್ಟ ಇತ್ತನ ಒಂಜಿ ಮಿತ್ರತ್ವದ ಇನಿಮುಟ್ಟಲ ಒರಿದಿಂಡು ಸುಮಾರು 10-20 ವರ್ಷದ ಮಿತ್ರತ್ವ ಆ ವಂಚನೆ ಒರಿದಿಂಡು ಪನೇರ ಎಂಕ್ ಬಾರಿ ಖುಷಿ ಆಗುಂಡು. ಯುವ ಸಂಘಟಕ್ಕೆ ಜಾಗರಣ ವೇದಿಕೆದ ಮಲ್ಲ ಜವಾಬ್ದಾರಿ ಸಂಪರ್ಕ ಪ್ರಮುಖ ಹಿಂದೂ ಜಾಗರಣ ವೇದಿಕೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಈ ಮಲ್ಲ ಜವಾಬ್ದಾರಿನಿಂದ ತಂದು ಮಾತ ಸಮಾಜದ ಬಂಧುಲೇನೆ ಅತ್ತಂಡ ಸಮಾಜದ ಜವಣಿಯರೇನೆ ಒಂಜೆ ನೆತ್ತ ನೆಕ್ಕ ಕನತದು ಅಕ್ಲೇನೆ ಎಡ್ಡೆ ಮಾರ್ಗದರ್ಶನ ಕೊರದು ಜವಣಿಯರು ಎಂಚಿನ ಎಡ್ಡೆ ಬೇಲೆ ಮಲ್ಪೇರ ಐಕ್ ಸಂಪೂರ್ಣ ತನ್ನ ಕಿಸೆಟ್ ಎಂಚಿನೊಂಡ ಐನು ದೆತ್ತದು ಕೊರದು ಆ ಜವಣಿಯಡ್ಡ ಎಡ್ಡೆಡ್ಡೆ ಬೇಲೆಯನ್ನು ಮಲ್ಪವನಂಚಿನ ಒಂಜಿ ತಾಕತ್ತಿತ್ತನಾರು ವಿಜೇಶ್ ನಾಯ್ಕರು ಉದ್ಯಮಿಯಾದ ಬರಿಟ್ ತನ್ನ ಕೋರೆದ ಬರಿಟ್ ಏತ್ ಪಾಪದಕ್ಲು ಉಲ್ಲೇರ ಅಕ್ಲನ ಮದಿಮೇನ ಗವಡು ಅತ್ತಂಡ ಅಕ್ಲನ ಒಂಜಿ ಇಲ್ಲು ಕಟ್ಟುನ ಗವಡು ಅಕ್ಲೆಗೆ ಸಂಪೂರ್ಣ ಸಾಧಾರಣ ಏತೆ ಕುರ್ದುಪ್ಪೆಂದು ಪಂಡ್ರೆ ಅಪ್ಪುಜಿ ಅಂಚೆನೆ ಒವ್ವೆ ಒಂಜಿ ಬ್ರಹ್ಮಕಲಶ ಆದಪಾಡು ಜೀರ್ಣೋದ್ಧಾರ ಆದಪಾಡು ಸುರುಕು ಫೋನ್ ಓಪನ್ ಎಂಜಿನ ಬಂಡ ವಿಜೇಶ್ ನಾಯ್ಕರೇ ಜಲ್ಲಿ ಕಡಪುಡ್ಲೆ ಇಜಿಂದ ಎಂಸೆಂಡ್ ಕಡಪುಡ್ಲೆ ಎಂದು ಅವು ಏತ್ ಕಡಪುಡುವೆ ಆಯ್ತಾ ಏತ್ ಕಾಸು ಕೊರಿಯರ ಐನ ಪ್ರಾಮಾಣಿಕವಾದ ದೆತೊಂದು ಇನಿಮುಟ್ಟ ಬಿಲ್ಲಿಂದು ದೆತನೊಂದು ಪೇ ಅಂಚಿನ ಪೂರ ಬ್ರಹ್ಮಕಲಶೋತ್ಸವ ಅದುಪು ಅಂಜನೆ ಜೀರ್ಣೋದ್ಧಾರ ಪ್ರತಿಯೊಂಜೆಟ್ಲ ಕೈ ಜೋಡಿಸಂಚನ ಒಂಜಿ ಯುವ ನೇತಾರೆ ವಿಜೇಶ್ ನಾಯ್ಕರು ಅರೆನೆ ಯಾನಿ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಅರೆಗೆ ಹಾರ್ದಿಕವಾದ ಸ್ವಾಗತ ಬಯಸೊಂದಿಲ್ಲ. ಧರ್ಮಚಾವಡಿದ ಸುಧರ್ಮ ಸಭೆಟ್ ಬಿನ್ನೇರಾದಿತ್ತಿನ ವಿಜೇಶ್ ನಾಯ್ಕ್ ನಾರ್ಯನಾಡಿಗುತ್ತು ಮೇರೆಗೆ ಬ್ರಹ್ಮಕಲಶ ಸಮಿತಿ ಪಿದಮಾಲೆ ಮುಲ್ತಾ ಪ್ರಧಾನ ಕಾರ್ಯದರ್ಶಿ ನೆಂಚಿನ ಮೋಹನ್ ದಾಸ್ ನಾಯ್ಕ್ ಮಿತ್ತ ಚಾವಡಿಗೆ ಪೋದು ಬೆಪ್ಪದ ಸಾಲು ನೆಂಪುದ ಕಣಿಕೆ ಕುರಿತು ಮಾನಾದಿಗೆ ಮನ್ಕೊಡು. ಅಂಜನೆ ನನೋರಿ ಬಿನ್ನೆ ಎನ್ನ ಹಿರಿಯರಾಯನ ಜಯರಾಮ್ ಶೆಟ್ರು ಕಂಬಳಪದವು ಉಪಾಧ್ಯಕ್ಷರು ಅಮ್ಮೆಂಬಳ ಸೇವಾ ಸಹಕಾರಿ ಸಂಘ ಮುಡಿಪು ಜಯನ್ನೇ ಬಾರಿ ಬಂಗೋಡು ವಿತ್ತದೆ ಆರ್ ಭಾಷೆ ನೋಡ್ಬೇಕ ಪನ್ನುವಿರ ಆರ್ನ ಆರ್ ಪೂರ ಪೋಂಡಲ ಆರ್ನ ಒಂಜಿ ಚರಿತ್ರೆ ಆರ್ ಬಂಡ್ರೆಂಡು ಪಾಪದಕ್ಲುಲ್ಲೆರ ಅತ್ತು ಎಂಚಿನ ಒಂಜಿ ದೇವಸ್ಥಾನದ ಬೇಲಾಪುಂಡ ದೈವಸ್ಥಾನದ ಬೇಲಾಪುಂಡ ಅತ್ತು ಎಂಚಿನ ಸಂಘಟನೆದ ಒಂಜಿ ಕಾರ್ಯಕ್ರಮ ಪುಂಡ ಐಕೆ ಬಾರಿ ಮಲ್ಲ ಮನಸ್ಸಡೆ ನಮ್ಮ ಎನ್ನಿನಿ ಆರು ಒಂತೆ ಕೊರ್ಪೇರಿಂದ ಪಂಡದ ಇಲ್ಲಡೆ ಪೋಂಡ ಐತ ಡಬ್ಬಲ್ ಕೊರ್ಪುನಂಚಿನ ಒಂಜಿ ಮನೋಭಾವನೆ ಇತ್ತಂಡ ಆ ಜಯನ್ನಿ ಆರ್ನಂಚನೆ ಆರ್ನ ಮಗಲ್ನ ಅಂಚನೆ ಬುಲೆಪ ಒಂದು ಬೈದಿರಾರು ಸುಜಿತ್ ಶೆಟ್ಟಿ ಕಂಬಳಪದ ಒಂದು ನಮ್ಮ ಊಯಂಜಿ ಕಾರ್ಯಕ್ರಮ ಮಲ್ಪುಂಡಲ್ಲ ಆಯನ ನಮ್ಮೊಟ್ಟಿಗೆ ಕಡಪುಡ್ದು ನಂಗೆ ಒಂಜಿ ಬಾರಿ ಒಂಜಿ ಬೆರುಸಾದ ಇತ್ತನಂಚಿನ ಜಯನ್ನಿ ಸಭೆಗೆ ಬೈದಿರಿ ಅರೆ ನಾನು ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ. ಧರ್ಮಚಾವಡಿದ ಸುಧರ್ಮ ಸಭೆ ಇತ್ತಿನ ಬಿನ್ನೇರು ಜಯರಾಮ್ ಶೆಟ್ಟಿ ಮೇರೆಗೆ ಬ್ರಹ್ಮಕಲಶ ಸಮಿತಿದ ಉಪಾಧ್ಯಕ್ಷರೆಂಚಿನ ನವೀನ್ ಶೆಟ್ಟಿ ಕೊಡಕಲ್ಲ ಮೇರೆ ಮಿತ್ತ ಚಾವಡಿಗೆ ಹೋದು ಬೆಪ್ಪದ ಸಾಲು ನೆಂಪದ ಕಾಣಿಕೆ ಕುರಿತು ಮಾನಾದಿಗೆ ಮನ್ಪಡು. ಅಂಜನೆ ಕುಡೂರಿ ಬಿನ್ನೆ ಶರಣ್ ಪಂಪೆಲ್ ನಿಜವಾದ ಯಾನ ಮೇರೆ ದಾಲ ಪನೋಡೊಂದಿಜ್ಜಿ ನಿಕ್ಲೆ ಮಾತರೆಗಳ ಗೊತ್ತಿತ್ತಿನ ವಿಷಯ ನಮ್ಮ ಈ ಭಾಗೋಡು ಜವನಿಯರು ಸಂಘಟನೆಗೆ ಬರ್ತದೆ ಸಂಘಟನೆ ಬುಲೆವಡಾಂಡ ನೆಕ್ಕೆ ಮೂಲ ಕಾರಣ ಶರಣ ಪಂಪಲಿಂದ ಪನಿಯರನ್ನು ಬಾರಿ ಇಚ್ಛೆ ಪಡೆಪೆ ಸಾಧಿ ತತ್ತದ ಬಿದಾಯ ಪೋನಾಗ ಆ ಜವನಿಯರೇನೆ
ತಿದ್ದಿದೆ ನಮ್ಮ ಸಂಘಟನೆದ ಉಲಾಯಿ ಕನತದೆ ಆ ಜವನಿಯರಿಗೆ ಯೋಗ್ಯ ಮಾರ್ಗದರ್ಶನ ಮಲ್ತದೆ. ನಮ್ಮ ಈ ಸಮಾಜದ ಈ ಭಾರತ ಮಾತೆನ ಸೇವೆನೆ ಎಂಚ ಮಲ್ಪುನಿಂದ ಆ ಜವನಿಯರಿಗೆ ಒಂಜಿ ನಾಯಕತ್ವದ ಗುಣಟು ತೋಜ್ಪಾದ ಕೊರ್ನಾರ್ ಬಂಡ ಶರಣ ಪಂಪಲ್ ಪಂಡ್ರೆ ಭಾರಿ ಇಷ್ಟಪಡೆಪೆ. ಅಂಚಿನ ಒಂಜಿ ನಾಯಕತ್ವ ಇತ್ತನ ಶರಣ್ ಪಂಪಲ್ನೆ ಈ ಹಿಂದೂ ಸಮಾಜ ಪಡೆತನ ಬಂಡ ನಮ್ಮ ಧರ್ಮದ ಭಾರಿ ಮಲ್ಲ ಭಾಗ್ಯ ಅಂತ ಬನ್ನಿರ ಇಷ್ಟಪಡೆಪೆ. ನಮ್ಮ ಹಿಂದೂ ಸಮಾಜಗೂ ಓಲು ಎಂಚಿನ ಪೆಟ್ಟು ಬತ್ತಂಡ ಒಂಜಿ ಪೆಟ್ಟಾಂಡಲ ತಕ್ಷಣ ಐಕೆ ಸ್ಪಂದಿಸದು ಆ ಜಾಗೆ ಬೋದು ಐಕೆ ಪ್ರತಿರೋಧ ಮಲ್ಪುನ ಬೇಲೆನೆ ಭಾರಿ ಶೋಗುಡು ಮಲ್ತೊಂದು ಬೈದರೆ ಈ ಶರಣ ಪಂಪಲ್ ಅಂಚನೆ ದೇವರಿಗೆ ಅರೆಗೆ ಸಂಪೂರ್ಣ ಅನುಗ್ರಹ ಮಲ್ತದು ಇಡೆಮುಟ್ಟ ಎತ್ತದಿರಲ್ಲ. ಅಂಜಿನ ಶರಣ್ ಪಂಪಲ್ ನಮ್ಮೊಟ್ಟಿಗೆ ಒಳ್ಳೆರಿ ನಮ್ಮ ಅರೆನೆ ಈ ಸಭೆಟ್ಟು ಊರ್ದಾಗ್ಲ ಪರವಾದ ನಮ್ಮ ಸಮಿತಿದ ಪರವಾದ ಆರ್ಥಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಧರ್ಮ ಚಾವಡಿದ ಸುಧರ್ಮ ಸಭೆಟ್ಟಿತ್ತು ನೆಂಚಿನ ಶರಣ್ ಪಂಪೈಲ್ ಮೇರೆಗೆ ಭರತ್ ನಾಯ್ಕ್ ಕುತ್ತಾರು ತೊಕ್ಕೊಟ್ಟು ಮಿತ್ತುಪೋದು ವಿಪ್ಪದ ಸಾಲು ನೆಂಪದ ಕಾಣಿಕೆ ಕೊರ್ದು ಮಾನದಿಗೆ ಮನ್ಪಡು ಅಂಜನೆ ಕುಡೋರಿ ಬಿನ್ನೆ ಎನ್ನ ಆತ್ಮೀಯ ಮಿತ್ರೆ ಜಿಲ್ಲಾ ಸಂಪರ್ಕ ಪ್ರಮುಖ ಹಿಂದೂ ಜಾಗರಣ ವೇದಿಕೆ ಪುತ್ತೂರು ಜಿಲ್ಲೆ ಎಲ್ಲಿ ಪ್ರಾಯಡೆ ಸಂಘಟನೆ ಮಲ್ತನಾರು ನರಸಿಂಹ ಮಾಣಿನ ಬಗ್ಗೆ ಎಲ್ಲ ಯಾನ್ ಪಂಡ ಶರಣ ಪಂಪೆಲ್ಲ ನರಸಿಂಹ ಮಾಣಿಲ ಒಂಜೆ ನಾಣ್ಯದ ರಡ್ಡು ಮೋನ ಇತ್ತು ಲೆಕ್ಕ. ಒಂಜಿ ಮೇಟ್ ಶರಣ ಪಂಪೆಲ್ಲ ಅಂಚಿನ ಸಂಘಟನೆ ಮಲ್ತೊಂದು ಬತ್ತಂಡ ಕುಡೊಂಜಿ ಮೇಟ್ ನರಸಿಂಹ ಮಾಣಿಲ ಅವೇ ರೀತಿಡು ಪೂರ ಜವನಿಯರೆಲ್ಲ ಒಟ್ಟು ಸೇರ್ಸದು. ನಮ್ಮ ಜಾಗರಣ ವೇದಿಕೆದ ವಾ ಜವನಿರುಳ್ಳಿರ ಆಗ್ಲಂಟು ಎಂಚಿನ ಒಡಕು ಇತ್ತಂಡಲ್ಲ ಆ ಜವನಿರನ್ ಪೂರ ಒಟ್ಟು ಸೇರ್ಸದು ಓಲು ನಮ್ಮ ಸಮಾಜಕ್ಕೂ ಎಂಚಿನ ಪೆಟ್ಟಾಪುಡ ಅವಳು ಅಕ್ಲೆಗೆ ಖಂಡಿಸದು ಮಾತ ಜವನಿರೆಲ್ಲ ಈ ಸಮಾಜದ ಒಂಜಿ ಎಡ್ಡೆ ವ್ಯಕ್ತಿ ಮಲ್ಪನಂಚಿನ ಒಂಜಿ ಪಾತ್ರ ಇತ್ತಂಡ ನಮ್ಮ ನರಸಿಂಹಮಾಣಿ ಮೇರೆಗೆ ಸಂದೋಡು ಅಂಚಿನ ಉನ್ನತ ನಾಯಕತ್ವದ ಗುಣ ಇತ್ತನ ನರಸಿಂಹಮಾಣಿ ಮೇರೆ ನಮ್ಮ ಈ ಸಭೆ ಟುಳ್ಳಿರಿ ಅರೆಲ್ಲಯಾನ ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಲ್ಲ. ಧರ್ಮ ಚೌಡದ ಸುಧರ್ಮ ಸಭೆ ಟಿತ್ತಿನಂಚಿನ ಬಿನ್ನೇರು ನರಸಿಂಹಮಾನಿ ಮೇರೆಗೆ ವೇಣುಗೋಪಾಲ್ ಶೆಟ್ಟಿ ಮಿತ್ತ ಚಾವಡಿಗೆ ಪೋದು ಮಾನಾದಿಗೆ ಮನ್ಪೋಡು ಬೆಪ್ಪದ ಸಾಲು ನೆಂಪದ ಕಾಣಿಕೆ ಕೊರದು ಅಂಜನೆ ನನೂರಿ ಬಿನ್ನೆ ಸಂದೀಪ್ ಗರೋಡಿ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಸಾರ್ವಜನಿಕ ಆರೋಗ್ಯ ಶಿಕ್ಷಣ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರಾದ ಪ್ರಸಕ್ತ ಕಾರ್ಯನಿರ್ವಹಿಸುವುದಿಲ್ಲ. ಒಂಜಿ ವಾರ್ಡ್ದ ಕಾರ್ಪೊರೇಟರ್ ಆದ ಆ ವಾರ್ಡ್ ಪ್ರತಿಯೊಂದು ಜನಕುಲ್ನ ಕಷ್ಟ ಸುಖಕ್ಕೂ ಎಂಚ ಸ್ಪಂದಿಸೋಡು ಪನ್ಪುನ ಭಾರಿ ಮಲ್ಲ ಮನಸ್ಸಿತ್ತನ ನಮ್ಮ ಸಂದೀಪ್ ಗರುಡಿ ನಮ್ಮ ಗರುಡಿ ಕ್ಷೇತ್ರದ ಸದಸ್ಯರ್ಲಾದ ಉಪ್ಪೋಡೊಂದು ಹೆಂಗೆ ಅನಿಸಿಕೆ ನಮ್ಮ ಕಿಶೋರ್ ನಾಯಕ್ ಬೇರೆ ಈ ಪಂಡದಿ ಕ್ಷೇತ್ರ ಬೈದೇರು ನಮ್ಮ ಓಲು ಇಂಚಿನ ದೇವಸ್ಥಾನ ಆದಪ್ಪು ಅತ್ತನ ಇಂಚಿನೇ ದೂಪು ಪೂರ ಐಟ್ ಮುಂಚೂಣಿಡುವಂಥದ್ದು ಆ ಬೇಲೆನ ಮಲ್ಪವನ ತಾಕತ್ ಇತ್ತನಾರೆ ನಮ್ಮ ಸಂದೀಪ್ ಗರುಡಿ ಬೇರೆ ಈ ನಮ್ಮ ಸಭೆಗೆ ಬೈದೇರಿ ಬೇರೆಲ್ಲ ಯಾನ ಆರ್ಥಿಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಧರ್ಮ ಚಾವಡಿದ ಸುಧರ್ಮ ಸಭೆ ಟಿತ್ತಿನಂಚಿನ ಬಿನ್ನೆ ಸಂದೀಪ್ ಗರುಡಿ ಮೇರೆಗೆ ಮನೋಜ್ ಗಟ್ಟಿ ತುಂಬಕೋಡಿ ಮಿತ್ತ ಚಾವಡಿಗೆ ಪೋದು ಬೆಪ್ಪದ ಸಾಲು ನೆಂಪದ ಕಾಣಿಕೆ ಕೊರದು ಮಾನಾದಿಗೆ ಮನ್ಪೋಡು ಅಂಜನೆ ನಾನೂರಿ ಬಿನ್ನೆ ಬ್ರಿಜೇಶ್ ಗರೋಡಿ ಅಧ್ಯಕ್ಷರೇ ಟೀಮ್ ಗರೋಡಿ ಮಂಗಳೂರು ಮೇರ್ಲ ವೇದಿಕೆಡುಲ್ಲೇರಿ ಮೇರೇನೆ ಕಂಗನಾಡಿ ಗರುಡಿದ ದೇವಸ್ಥಾನದ ಹೂವೆ ಒಂಜಿ ಬೇಲೆ ಎತ್ತಿನಲ್ಲ ಮುಂಚೂಣಿಡುವಂಥದ್ದು ಅಲ್ತ ಬೇಲೆ ಮಲ್ತದ್ದು ಆ ಕ್ಷೇತ್ರದ ಪೂರ ಜನಗಳನ್ನ ವಿಶ್ವಾಸದ ತಂದು ದೇವಸ್ಥಾನ ಅದಪ್ಪು ಹೂವೆ ಅದಪ್ಪು ಪ್ರತಿಯೊಂದು ಎಟ್ಲ ಮುಂಚೂಣಿಡುವಂಥದ್ದು ಬೇಲೆ ಮಲ್ಪನಂಜಿನೊಂಜಿ ಶಕ್ತಿ ಇತ್ತೇನ ಶ್ರೀ ಬ್ರಿಜೇಶ್ ಗರೋಡಿ ನಮ್ಮೊಟ್ಟಿಗೆಲ್ಲಿರಿ ಅರೆಲ್ಲ ಯಾನ ಆರ್ಥಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಲ್ಲ. ಧರ್ಮ ಚಾವಡಿದ ಸುಧರ್ಮ ಸಭೆಟ್ಟು ಬಿನ್ನೆರದಿತ್ತಿನ ಬ್ರಿಜೇಶ್ ಗರೋಡಿ ಮೇರೆಗೆ ಸತೀಶ್ ನಾಯ್ಕ್ ಪಡೀಲು ಮಿತ್ತ ಚಾವಡಿಗೆ ಪೋದು ಬೆಪ್ಪದ ಸಾಲು ನೆಂಪದ ಕಣಿಗೆ ಕೊರದು ಮಾನಾದಿಗೆ ಮನ್ಪೋಡು ಅಂಜನೆ ನಾನೋರ್ತಿ ಬಿನ್ನೆದಿ ಎಂಜಿನ ಮಂಡ ಈದು ಜನ ಆಂಜನಗಳನ್ನ ನೋಡ್ಬಿಟ್ಟು ಒಂಜಿ ಅಪ್ಪೆ ಬೋರ್ಡ್ಗೆ ಅವು ಸೌಭಾಗ್ಯನು ನಂಗೆ ಸುರೇಖಕ್ಕ ಒದಗದು ಕೊಡ್ತೇರಿ
ದಿಂಜ ದೂರದಾರತ್ತು ನಮ್ಮರೆ ಡಾಕ್ಟರ್ ವೃತ್ತಿನ ಮಲ್ತೊಂದುಲ್ಲೇರು ಭಾರಿ ಸಮಾಜ ಸೇವೆ ಅದಪ್ಪು ಅತ್ತಂಡ ನಮ್ಮ ಮಾಗಣ್ಯದ ದೇವರಾಯನ ಸೋಮನಾಥ ದೇವರನ ಬ್ರಹ್ಮಕಲಶೋತ್ಸವ ಸಮಿತಿ ಮಹಿಳಾ ಸಂಘದ ಅಧ್ಯಕ್ಷ ಅದು ಭಾರಿ ಶೋಕದ ಕಾರ್ಯನಿರ್ವಹಣೆ ಮಲ್ತನ ಒಂಜಿ ಕೀರ್ತಿ ಆ ಸುರೇಖಕ್ಕಗೊಂಡು ಆರು ಪ್ರತಿಯೊಂದು ವಿಷಯ ಇಟ್ಲ ಮಾತೆರೆಗಿಲ್ಲ ಒಂಜಿ ಬೋಡಾಪುನ ಒಂಜಿ ಮಹಿಳೆ ಅದು ಒಂಜಿ ಆದರ್ಶ ಮಹಿಳೆ ಅದು ನಮ್ಮ ಸಮಾಜದ ಉಳ್ಳೇರಿಂದ ಪಂಡ್ರೆ ಇಂಕ ಭಾರಿ ಇಷ್ಟ ಆಪುಂಡು ಅಂಚಿನ ಸುರೇಖಕ್ಕನೆ ಯಾನೆ ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಲ್ಲ ಧರ್ಮಚಾವಡಿದ ಸುಧರ್ಮ ಸಭೆಟಿನ ಬಿನ್ನೆದಿ ಸುರೇಖ ಡಾಕ್ಟರ್ಗೆ ಸುಪ್ರೀತಾ ಸತೀಶ್ ನಾಯ್ಕ ಮಿತ್ತ ಚವಡಿಗೆ ಹೋದು ಬೆಪ್ಪದ ಸಾಲು ನೆಂಪದ ಕಾನಿಗೆ ಕೊರ್ದು ಮಾನಾದಿಗೆ ಮನ್ಪಡು ಸೇರ್ದನ ಸಜ್ಜನ ಬಂಧುಲು ಶ್ರದ್ಧೆದ ಅಪ್ಪೆಲ್ಲು ಜೋಗುಲು ಮೊಗಲಿನ ಮಾತರೆಲ್ಲ ಈ ಸಭೆಗೆ ಹಾರ್ದಿಕವಾದ ಸ್ವಾಗತ ಮಲ್ತದೆ. ವೇದಿಕೆ ಎತ್ತಿನಂತ ಪರಮ ಪೂಜ್ಯ ಸ್ವಾಮಿಗಳ ಉಪಸ್ಥಿತಿ ನಾನನೇ ದಿನದ ಸುಧರ್ಮ ಲೇಸದ ಪಂಚನಿನತ ತುಡರಣ ಹರಳಾದ ಬೆಳಗಾದ ಕೊರದು ಭಗವಂತನ ಆ ಲೀಲೆ, ಆ ಭಗವಂತನ ಶಕ್ತಿಯ ಅನಾವರಣ ಯಾವಾಗ ಆಗುತ್ತಂತ ಕೇಳಿದರೆ ಈ ರೀತಿಯ ಕಾರ್ಯಕ್ರಮಗಳು, ಈ ರೀತಿಯ ಜೀರ್ಣೋದ್ಧಾರಗಳು ಪ್ರತಿಯೊಂದು ಕಡೆ ಬ್ರಹ್ಮ ಕಲಶೋತ್ಸವಗಳು ನಡೆದಾಗ ಆ ಭಗವಂತನ ಶಕ್ತಿಯ ಎಲ್ರಿಗೂ ನಮಗೆ ಗೊತ್ತಾಗುತ್ತೆ. ಬಹುಶಃ ಜಗತ್ತಲ್ಲಿ ದೇವರನ್ನು ನೋಡಲೇಬೇಕು ಅಂತ ಏನಾದರೂ ಒಂದು ಜಾಗ ಇದ್ದರೆ ಆ ಜಾಗ ಭಾರತ ಬಿಟ್ಟು ಬೇರೆ ಎಲ್ಲೂ ಕೂಡ ಸಿಗಲಿಕ್ಕೆ ಸಾಧ್ಯನೇ ಇಲ್ಲ. ಈ ದೇಶದಲ್ಲಿ ದೇವರನ್ನು ನೋಡಿದ್ದು ಮಾತ್ರ ಅಲ್ಲ, ನಾನು ದೇವರನ್ನು ತೋರಿಸಬಲ್ಲೆ ಎಂಬಂಥ ಮಹಾಪುರುಷರು ಹುಟ್ಟಿದಂಥ ಯಾವುದಾದ್ರೂ ದೇಶ ಇದ್ದರೆ ಅದು ಭಾರತ ಮಾತ್ರ. ಅಂಥ ಒಂದು ಪುಣ್ಯವಾದಂಥ ಈ ಮಣ್ಣಲ್ಲಿ ನಾವೆಲ್ಲರೂ ಇವತ್ತು ಇದ್ದೇವೆ. ನಮ್ಮೆಲ್ಲರ ಭಾಗ್ಯ ಅದು. ಅದರಲ್ಲೂ ಈ ದೇಶದಲ್ಲಿ ಹಿಂದೂಗಳಾಗಿ ನಾವು ಹುಟ್ಟಿದ್ದು ಅದು ಇನ್ನಷ್ಟು ಸೌಭಾಗ್ಯ ಅಂತೇಳಿ ನಾನು ಅಂದ್ಕೊಳ್ತೀನಿ. ಜಗತ್ತಿಗೆ ಮಾರ್ಗದರ್ಶನ ಮಾಡಿದಂಥ ಶ್ರೇಷ್ಠವಾದಂಥ ಧರ್ಮ, ಸಂಸ್ಕೃತಿ, ಪರಂಪರೆ ಇದು ನಮ್ಮ ಹಿಂದೂ ಸಮಾಜದ್ದು. ಹಾಗಾಗಿ ಧರ್ಮ, ಸಂಸ್ಕೃತಿ, ಪರಂಪರೆ ಇದ್ದ ಕಾರಣ ಇವತ್ತು ಎಲ್ಲ ಭಗವಂತನ ಕಾರ್ಯಗಳು ಇವತ್ತು ನಡೀತಾ ಇದೆ. ಹಾಗಾಗಿ ಆ ಧರ್ಮ, ಆ ಸಂಸ್ಕೃತಿ, ಆ ಪರಂಪರೆಯನ್ನು ಉಳಿಸುವಂಥ ಜವಾಬ್ದಾರಿ ಕೂಡ ನಮ್ಮ ಹಿಂದೂ ಸಮಾಜದ್ದು. ಈ ಹಿನ್ನೆಲೆಯಲ್ಲಿ ನಾವೆಲ್ಲರೂ ಪ್ರತಿಯೊಂದು ಹಿಂದೂ ಸಮಾಜದ ಕಾರ್ಯ ಇರ್ಬೋದು, ಅದು ಹಿಂದುತ್ವದ ಕೆಲಸ ಇರ್ಬೋದು, ಅಥವಾ ನಮ್ಮ ಹಿಂದೂ ಧರ್ಮದ ಕೆಲಸಗಳಿರ್ಬೋದು, ಯಾವುದೇ ಕಾರ್ಯಗಳಿದ್ರೂ ನಾವೆಲ್ಲರೂ ಹಿಂದೂ ಸಮಾಜ ಯಾವುದೇ ಜಾತಿಯನ್ನು ನೋಡದೆ, ಭೇದ ಭಾವವನ್ನು ಮಾಡದೆ ನಾವೆಲ್ಲರೂ ಒಟ್ಟಾಗಿ ಈ ಹಿಂದೂ ಸಮಾಜವನ್ನು ಉಳಿಸುವಂಥ ಒಂದು ಕಾರ್ಯ ಆಗಬೇಕಾಗಿದೆ. ಆ ಹಿನ್ನೆಲೆಯಲ್ಲಿ ಇವತ್ತು ಈ ಭಾಗದಲ್ಲಿ ಈ ಶ್ರೀ ಮಹಾಮಾಯಿ ದೇವಸ್ಥಾನ ಮುಂದಿನ ದಿವಸಗಳಲ್ಲಿ ನಮಗೆಲ್ಲರಿಗೂ ಒಂದು ದೊಡ್ಡದಾದಂಥ ಕ್ಷೇತ್ರ ಇದು ಆಗಲಿ, ಇಲ್ಲಿಯ ಹಿಂದೂ ಸಮಾಜಕ್ಕೆ ಆ ಶಕ್ತಿ ತುಂಬುವಂಥ ಒಂದು ಶಕ್ತಿ ಕೇಂದ್ರ ಇದು ಆಗಲಿ ಅಂತೇಳಿ ನಾನು ಆ ಭಗವಂತನಲ್ಲಿ ಪ್ರಾರ್ಥಿಸುತ್ತಾ, ನನಗೆ ಮಾತನಾಡಲು ಅವಕಾಶ ಕೊಟ್ಟದಕ್ಕೆ ವಂದಿಸುತ್ತಾ, ಕಿಶೋರ್ ಮಾತಾಡಬೇಕಾದ್ರೆ ಹೇಳಿದರು, ಜಗ್ಗಣ್ಣ ಕಿಶೋರ್ ಅವರು ನಮ್ಮ ಊರಿನವರೇ, ಭಾಳ ಚೆನ್ನಾಗಿ ಯಾವುದೇ ಒಂದು ಧಾರ್ಮಿಕ
ಕಾರ್ಯ ಇರ್ಬೋದು ಅಥವಾ ಯಾವುದೇ ಒಂದು ಸೇವಾ ಕಾರ್ಯ ಇರ್ಬೋದು, ಎಲ್ಲದಕ್ಕೂ ಒಟ್ಟಿಗೆ ಸೇರಿಕೊಂಡು ನಮ್ಮೊಟ್ಟಿಗೆ ಯಾವಾಗಲೂ ಇರ್ತಾರೆ. ಅಂಥವರ ಒಂದು ನೇತೃತ್ವದಲ್ಲಿ ಈ ದೇವಸ್ಥಾನದ ಕೆಲಸ ಆಗಿದೆ ಅಂತೇಳಿ ಜಗ್ಗಣ್ಣ ಹೇಳಿದರು. ತುಂಬ ಸಂತೋಷ ಆಗ್ತಾ ಇದೆ. ಏನೊಂಜಿ ಅಪ್ಪೆಂದು ಗುರುತಿಸಾದ ಏನನ್ನು ಲೆತ್ತದು ನಮ್ಮ ಇಲ್ಲದ ಮಗಲಂದು ಅಭಿನಂದನೆ ಮಂತನಕ್ಕೆ ಈ ಬ್ರಹ್ಮಕಲಶ ಸಮಿತಿದ ಮಾತ ಪದಾಧಿಕಾರಿಗಳು ವಂದನೆ ಮಂತೊಂದುಲ್ಲೆ. ಎಂಕೊಂಜಿ ಜೋಕ್ ನೆನಪಾಪುಂಡು. ಒಂದು ಸರ್ತಿ ಕಂಡನೆ ಬೊಡೆದಿಗೆ ಭಯಂಕರ ಗಲಾಟೆ ಅದು ಕಂಡನೆ ಬಂಡೆಗೆ ಯಾನ ಮಲ್ಲ ಎಂದು ಬುಡದಿ ಬಂಡಲ್ಗೆ ಈರದಾಯ್ತ ಇರೆಡ್ದು ದಾನೆ ಯಾನ ಕಮ್ಮಿ ಎಂದು ಅಂಚ ಲಾಸ್ಟಿಗೆ ಎಂಚಿನ ಮನ್ಪುನಿ ಏರು ಮಲ್ಲ ಎಂದು ನ್ಯಾಯ ಕೊರಿಯರ ಅವ್ಲು ಏರ್ಲ ಇಜ್ಜೇರ ಅಡ್ಡೆ ಜನ ಇತ್ತನಿ. ಲಾಸ್ಟಿಗೆ ಈ ನಿನ್ನ ಪಾಯಿಂಟ್ ಏನಪ್ಪ ಅನ್ಲ ಈ ಎಂಚ ವಿನ್ನಾಯಿನೆಂದು ಯಾನ್ ಪನ್ಪ ಎನ್ನ ಪಾಯಿಂಟ್ ಎಂದು ಒಂಚ ಕಂಡನಿ ಆ ಎಂಚ ಮಲ್ಲ ಎಂದು ಮಾತ ವರ್ಣನೆ ಮಂತಿಗೆ ಬುಡಿದಿ ಒಂಜೇ ಪಾಯಿಂಟ್ ಮಂಡಲ್ಗೆ ಮಾತ ಬುಡ್ಲೆ ಈರು ಫಸ್ಟ್ ಎನ್ನ ಇಲ್ಲಡೆ ತುಯ್ಯರೆ ಬಂದಾಗ ನಿಗ್ಲಿ ಏತು ಜನ ಬೈದಾರೆ ಏನನ್ ತುಯ್ಯರೆ ಇರ್ನ ಅಮ್ಮೇರಿತ್ತರು ಅಪ್ಪ ಇತ್ತರು ಸಮ್ಮಲ್ ಇತ್ತರು ಪಲ ಇತ್ತರು 10-15 ಜನ ಬೈದಾರೆ. ಯಾನ್ ಈರ್ನ ಇಲ್ಲಡೆ ಬಂದಾಗ ಯಾನ್ ಒತ್ತೇ ಬತ್ತೆ ಏರಿನಲ್ಲ ತೊಂದು ಬತ್ತೇನ ಅಂಚಾದ ಈರೆಂಚ ಮಲ್ಲ ಅಪ್ಪರು ಯಾನೇ ಮಲ್ಲ ಅಪ್ಪು ನೀಂದು ಅಂಚ ಇನಿ ವೇದಿಕೆಡು ಯಾನ್ ಒರ್ತಿ ಅಪ್ಪೆ ಎಂದು ವರ್ಣನೆ ಮಂತಂಡ್ಲ ಎಂಕಲ ಮಾತ ಅಪ್ಪೆನಕಲ ಪರವಾದ ಯಾನ್ ಒರ್ತಿ ಹೊಂತದ್ದು ನಿಖಿಲ ತುಂಬುಲ್ಲೆ ಎಂಕ ಜೀವನೋಡು ನಮಕ್ ಒಂಚಿ ಆಜಿ ಹೆಣ್ಮ ಜನ ನಮ್ಮ ಮಿತ್ರರು ಹೆಣ್ಮ ಜನ ನಮ್ಮ ಮಿತ್ರರುಲ್ಲರಿಗೆ ಅಕಲ್ ನಮ್ಮ ಜೀವನಡು ಒಂದತ್ತು ಒಂಜು ದಿನ ಬತ್ತ ಪೋವೊಂದಿಪ್ಪೇರು ಮೊದಲನೇದು ಬರುತ್ತಾ ಹೋಗುತ್ತಾ ಇರುವವರು ಇಬ್ಬರು ಪಂಡ ಹೊರ ಬರೊಂದಿಪ್ಪೇರು ಹೊರ ಪೋವೊಂದಿಪ್ಪೇರು ಅಂಚಿನ ನಮ್ಮ ಸಿರಿವಂತಿಕೆ ಬೊಕ್ಕ ಬಡತನ ಪನ್ಪುನ ರಡ್ಡು ಗೆಳೆಯರು. ಸಿರಿವಂತಿಕೆ ಒರಿ ನರಮನಿ ಪುಟುನಗಾಯೆ ಸಿರಿವಂತೆ ಅದು ಪುಟು ದಿಪ್ಪಾಯೆ ಬೊಕ್ಕ ಆಯನ ಶ್ರಮಟ್ಟ ಬೊಕ್ಕೊಂಜಿ ನೆಟ ಆಯ ಸಿರಿವಂತೆ ಆದಿಪ್ಪೆ ಅತ್ ಹೊರ ಪುಟ್ಟುನಗ ಸಿರಿವಂತೆ ಆದಿಪ್ಪೆ ಬೊಕ್ಕ ಆಯನದನ್ನು ಬುದ್ಧಿ ಅದು ಆಯೆ ಬಡತನಗ ಬತ್ತಿಪ್ಪೆ ಅಂಚಾದ ಸಿರಿವಂತ ಬೊಕ್ಕ ಬಡತನ ಪನ್ಪುನ ಅವು ಏಪಲ ಶಾಶ್ವತ ಅತ್ತು ಅವು ನಮ್ಮ ಜೀವನೋಡು ಬತ್ತದ ಪೋವೊಂದು ಇಪ್ಪುನ ರಡ್ಡು ನಮ್ಮ ದೋಸ್ತಿನಕಲಿಗೆ ಒಂಜಿ ಸರ್ತಿ ಕೈಲಾಸಡ್ ಬಾರಿ ಚರ್ಚೆ ಅಂಡಿಗೆ ಅಪ್ಪಗ ರಡ್ಡು ಜನ ಪಾರ್ವತಿಲ ಲಕ್ಷ್ಮಿಲ ಕೈಲಾಸಡ್ ಕುಲ್ಲೊಂದಿತ್ತೇರು ನಾರದೇರು ಬತ್ತದ ಕೇಂಡೇರಿಗೆ ದಾನೆ ರಡ್ಡು ಜನ ಒಟ್ಟಿಗೆ ಕುಲ್ಲೊಂದಾರೆ ಅಂದು ಲಕ್ಷ್ಮಿಗಿಲ ಪಾರ್ವತಿಗಿಲ ಬಾರಿ ಖುಷಿ ಅಂಡೆ ನಾರದೇರು ಪಾತೆರ ತಿಕ್ಕಿಯರತ್ತ ಅಂದು ದಾದ ಮಲ್ಪುನಿ ಬಂಡದು ಲಕ್ಷ್ಮಿ ಪಂಡೇರಿಗೆ ಈ ನಾರದರು ಊರಿಡೀ ತಿರುಗದು ಮಾತೆರ್ನ ಭವಿಷ್ಯನ ಪನ್ಪೇರು ನಮ್ಮ ಭವಿಷ್ಯನಕ್ಕೆ ಏನೇರ ಬಲ್ಲಿ ನಮ್ಮ ಏಪಲ ಅರೆಗೆ ತಿಕ್ಕುನೇ ಕಮ್ಮಿ ನನೈತೆ ತಿಕ್ಕನಾಗ ಒಂಜಿ ನಮ್ಮಲ ಒಂಜಿ ನಮ್ಮ ಕೈ ತೋಜಾದ ಒಂಜಿ ಭವಿಷ್ಯನ ತೆರೆಯೋನಗ ಅಂದು ರಡ್ಡು ಜನಲ ನಾರದೆರಡ ಪೋದು ಪಂಡೇರಿಗೆ ಎಡತ ಕೈ ಚಾಚಿದು ನಾರದೆರೆ ಮಾತೆರ್ನ ಊರುದ ತ್ರಿಲೋಕದ ಮಾತೆರ್ನಲ ಒಂಜಿ ಭವಿಷ್ಯನ ಪನ್ಪರ್ ಎಂಕಲ ಭವಿಷ್ಯನ ಒಂಜಿ ಪನ್ಲೆ ಎಂದು ನಾರದೇರು ತುಯ್ಯರಿಗೆ ತೂದು ಬಂಡೇರಿಗೆ ಅಪ್ಪನಕಲೆ ನಿಖಿಲೇನ ಯಾನ್ ಕೈ ತೂದು ಭವಿಷ್ಯ ಪನ್ಪೂಜಿ ಯಾನ್ ನಿಖಿಲ್ ನಡಪುನ ನಡಕೆನ ತೂದು ಯಾನ್ ನಿಖಿಲ್ನ ಭವಿಷ್ಯ ಪನ್ಪೆ ಎಂದು ಅಂಚಾದ ಫಸ್ಟ್ಗೆ ಲಕ್ಷ್ಮೀ ದೇವಿನ ಪಂಡೇರಿಗೆ ಅಪ್ಪೆ ಇರು ಒಂಜಿ 4 ಪಜ್ಜೆ ದುಂಬು ಪೋದು 4 ಪಜ್ಜೆ ಪಿರಬಲೆ ಅಪ್ಪಗ ಯಾನ್ ಇರ್ನ ಭವಿಷ್ಯನ ಪನ್ಪೆ ಎಂದು ಅಂಚನೆ ಲಕ್ಷ್ಮಿ 4 ಪಜ್ಜೆ ದುಂಬು ಪೋಯರಿಗೆ ತುಂಬು ಪೋದನಗ ನಾರದೇರ್ ಪಂಡೇರಿಗೆ ಅವಮ್ಮ ಬಾರಿ ಪೊರ್ಲು ತೋಜುವರು ಬುಕ್ಕ 4 ಪಜ್ಜೆ ಪಿರಬಲೆಗೆ ಎಂದು 4 ಪಜ್ಜೆ ಪಿರವು ಬಂದಾಗ ನಾರದೇರ್ ಪಂಡೇರಿಗೆ ಅಪ್ಪ ಇರು ನನ್ನ ಪಿರವು ಬರೋಡ್ಸಿ ಇಂದು ತಾಯಿ ಪಂಡ ಸಿರಿವಂತಗೆ ಏಪಲ ಬನ್ನಾಗ ನಂಗೆ ಭಾರಿ ಖುಷಿ ಆಪುಂಡು ನಂಗೆ ದುಡ್ಡು ಬನ್ನಾಗ ಭಾರಿ ಖುಷಿ ಆಪುಣು ಏತು ಖುಷಿ ಆಪುಣು ಬಣ್ಣ ಹಾಲೋಗರ ಸಿರಿತನವು ಬಂದಾಗ ಹಾಲೋಗರ ಉಂಡಂತೆ ಎಂದು ನಮಕೊಂಜಿ ಪೇರದ ನುಪ್ಪು ಕೊರಲೆಕ್ಕ ಖುಷಿ ಆಪುಂಡು ಬಯತು ಎಂಚಿನ ಬಂಗಾರ ಎಂಚಿನ ವಜ್ರ ಎಂಚಿನ ದುಡ್ಡು ಎಂಚಿನ ಕಾರ್ ಬಂಗ್ಲೆ ಪೂರ ಬರ್ಪುಂಡು ಅವೇ ಆ ಸಿರಿ ಬತ್ತದು ಪೆರ ತಿರ್ಗದು ಪೋಯಲಿಂದ ಅನಗ ಆಯನ ಅವಸ್ಥೆ ಎಂಚಿ ಇಪ್ಪುಂದು ನಮಗೂ ಗೊತ್ತುಂಡು ಬಡತನ ಆ ಸಿರಿತನ ಪೋದು ಆಯ ಒಂಜಿ ಬಡತನ ಬನ್ನಗ ಆಯನ ಪಕ್ಕೆಲುಬು ಸಾಲಗಾರ ಬತ್ತದು ಕೇನಗ ಆಯನ ಪಕ್ಕೆಲುಬುಗು ತೊರಿತಲೆಕ್ಕ ಆಪುಂಡು ಒಂದು ನಮಗ ಅದಕ್ಕೆಯಿಂದ ಅಂಚಿನ ಅವಸ್ಥೆ ಆಪುಂಡು ಅಂಚಾದ ನಮಕ್ ಬಡತನ ಬೊಕ್ಕ ಸಿರಿತನ ಪನ್ಪುನ ನಮ್ಮ ಜೀವನದ ರಡ್ಡು ಮುಖ್ಯವಾಯಿನ ಗೆಳೆಯರು
ಬೊಕ್ಕರಟ್ಟು ಗೆಳೆಯರುಲ್ಲರಿಗೆ ಅಕಲಿಗೆ ನಮ್ಮ ಕರೆಯದೆ ಬಂದವರು ಇಬ್ಬರು, ಕರೆದು ಬರುವವರು ಇಬ್ಬರು. ಒಂದು ಕರೆಯದೆ ಬರುವವರು ಇಬ್ಬರು ಪಂಡ ನಮ್ಮ ಅಕ್ಲೇನ್ ಲೆತ್ತು ಜಿಂಡ್ಲ ಅಕಲು ಬರ್ಪೇರು. ಒಂಜಿ ವಿದ್ಯೆ ಬೊಕ್ಕೊಂಜಿ ಕೀರ್ತಿ. ಒಂಜಿ ನರಮಾನಿ ಒರಿಯಾಗ ಪರಿಶ್ರಮ ಇತ್ತುಂಡ ಆಯಾಗ ವಿದ್ಯೆ ಅವು ಎಂಚಲ ಬರ್ಪುಂಡು. ಅಂಚಾದ ವಿದ್ಯೆ ಬತ್ತುಂಡ ಐತ ಒಟ್ಟಿಗೆ ಕೀರ್ತಿಲ ಆಯ್ನ ನಾಡೊಂದು ಬರ್ಪುಂಡು. ಅಂಚಾದ ನಮ್ಮ ಆಯ್ನು ಲೆತ್ತುಂಡ ವಿದ್ಯೆ ಎಂಕ್ ಬಲಾಂದ್ ಬಂಡ ಬರ್ಪೂಜಿ, ಕೀರ್ತಿ ಎಂಗ್ ಬಲಾಂದ್ ಬಂಡ ಬರ್ಪೂಜಿ. ఆయన ಪರಿಶ್ರಮ ಇತ್ತುಂಡ ಆಯ್ಗ ಐನ ಸಾಧನೆ ಮನ್ಪುನ ಆ ಛಲ ಇತ್ತುಂಡ ಅವೇನು ಸಾಧಿಸಾಯರ ಆಪುಂಡು. ಅವೇ ನಮ್ಮ ವಿದ್ಯೆ ಪಂಡ ಸರಸ್ವತಿ ದೇವರು. ಸರಸ್ವತಿ ದೇವರು ಬನ್ನಗ ಬಾರಿ ಬಂಗೋಡು ಬತ್ಲೆಕ್ಕ ತೋಜಿಯರಿಗೆ ನಾರದರಿಗೆ. ಸರಸ್ವತಿ ಬನ್ನಗ ನಮಕ್ ಗೊತ್ತಿಪ್ಪು ನಮ್ಮ ಒಂಜಿ ಪರೀಕ್ಷೆಡ್ ಒಂಜಿ ಪಾಸ್ ಆವಡುಂದಾಂಡ ಒಂಜಿ ಎಡ್ಡೆ ಮಾರ್ಕ್ ತೆಪ್ಪೊಡುಂದಾಂಡ ನಮ್ಮ ರಾತ್ರಿ ಪಗೇಲು ನಿದ್ರೆ ಇಜ್ಜಂದೆ ಒಣಸಿ ಇಜ್ಜಂದೆ ನಮ್ಮ ಕೊಲ್ಲುವ. ಅಂಚಾದ ಸರಸ್ವತಿ ನಡಪುನಗ ನಾರದರಿಗೆ ಬಾರಿ ಬಂಗೋಡು ನಡತೊಂದು ಬತ್ತ ಲೆಕ್ಕ ಅಂಟಿಗೆ ಅವೇ ತಿರ್ಗದು ಪೋನಗ ಭಾರಿ ಖುಷಿ ಇಟ್ಟು ಒಂಜಿ ವಿದ್ಯೆ ಬತ್ತದು ಒರಿ ನರಮಾನಿ ಒಂಜಿ ಮಿತ್ ಪೋನಗ ಆ ಖುಷಿ ಅವು ಏರೆಗ್ ಏತಾಪುಂಡು ನಮಕ್ ಗೊತ್ತಿತ್ನವೆ. ಒರಿ ವಿದ್ಯೆಡ್ ಕೀರ್ತಿಡ್ ಆಯ ಮಿತ್ತು ಪೋಯಿಂಡ ಆಯನ ಕೀರ್ತಿ ಎಲ್ಲಂಜಿ ಮಿತ್ತಾದ ಮಾತೆರ್ಲ ಆಯನ ಒಂಜಿ ಗುರುತಿ ಸಾವಲೆಕ್ಕ ಅನಗ ಅವು ಸರಸ್ವತಿ ನಮ್ಮಡ ಒರಿನಗ. ಅಂಚಾದ ಲಕ್ಷ್ಮೀಲ ಸರಸ್ವತಿಲ ಅಕಲ್ನ ನಡಕೇನ ತೂದು ನಾರದೇರು ಭವಿಷ್ಯ ಪಂಡೇರಿಗೆ. ಬೊಕ್ಕೊಂಜಿ ಕರೆದು ಬರುವವರು ಇಬ್ಬರು, ಕರೆದು ಬರುವವರು ಅಕಲ್ ನಮ್ಮ ಇನ್ವಿಟೇಷನ್ ಕೊರ್ದು ಒಂಜಿ ಗೆಸ್ಟ್ನ ಲೆಪ್ಪುಡಾಂಡ ನಮ್ಮ ಏಪಲ ಅಕಲೇನು ಒಂಜಿ ಲೆತ್ತದು ನುಮಲ್ಪು. ಅಂಚ ಅವು ಕೀರ್ತಿ ಬೊಕ್ಕ ಅಪಕೀರ್ತಿ. ನಮಕ್ ಒಂಜಿ ಎಡ್ಡೆ ಮಂತಿಡಲ ನಮಕ್ ಅವು ಎಡ್ಡೆ ಫಲನ ಕೊರ್ಪುಂಡು. ಬೊಕ್ಕೊಂಜಿ ಅಪಕೀರ್ತಿ ನಮ್ಮ ದಾದ ಅನ್ಯಾಯ ಮಲ್ತಂಡ ಅವು ಇಮಿಡಿಯೇಟ್ ನಮಕ್ ಐತ ರಿಸಲ್ಟ್ ತೋಜಾ ಉಂಡು. ಒವೇ ಒಂಜಿ ಎಡ್ಡೆ ಕೆಲಸ ಮನ್ಪುನಾಗ ನಮಕಿತ್ತೆ ಈ ಅಜಂತ ಎಲ್ಲೋರ ಅಂಚಿನ ಒಂಜಿ ಅವು ಒಂಜಿ ಶಾಶ್ವತವಾದ ಒರಿನ ಒಂಜಿ ನೆನಪುಲು ಅವು ನನಲ 10 ವರ್ಷ 20 ವರ್ಷ 30 ವರ್ಷ 1000 ವರ್ಷಲು ಕರಿಂಡಲ ನನಲ ಅವು ಅಲ್ಪನೆ ಒಂತುದುಂಡು. ಅವೇ ಅಪಕೀರ್ತಿ. ಒಂಜಿ ರಾವಣೆ ಮಲ್ಲ ಹರೇನ ಶಿವಭಕ್ತೆ ಆದಿತ್ಯ ಆಯನ ತಪ್ಪು ಪನ್ಪುನ ಒಂಜಿಲ ಇಜ್ಜಾಂಡ್ ಆಯ ಒಂಜೇ ತಪ್ಪು ಮಂತೆ ಪಂಡ ಸೀತಾದೇವಿನ ಒಂಜಿ ಒಯ್ತೊಂದು ಬತ್ತದು ಆಯನ ಅಶೋಕವನ್ನೊಟ್ಟು ಕೊಲ್ಲಾಯಿ ಆ ಒಂಜಿ ತಪ್ಪುಡ್ದಾದ ಆಯ ಆತ್ಮಲ್ಲ ಒಂಜಿ ಶಿವಭಕ್ತಿ ಆದಿತ್ತೆಂಡಲ್ಲ ಆತ್ಮಲ್ಲ ಬ್ರಹ್ಮಜ್ಞಾನಿ ಆದಿತ್ತೆಂಡಲ್ಲ ಆಯೆ ಅಪಕೀರ್ತಿ ಪಡೆಯೇ ಅವು ನಮ್ಮ ಲೆತ್ತದ ಬತ್ತನ ನನ್ನ ಲಾಸ್ಟ್ಗೆ ಬರ್ಪುನಕಲ್ ಅಕಲ್ ನಾವು ಕರೆಯದೇ ಬರ್ಬೋದು, ಕರೆದೂ ಬರ್ಬೋದು, ಮುಪ್ಪು ಬೊಕ್ಕ ಮರಣ. ನಮಕ್ ಒರಿಯನ ತಾರೆ ಕುಜಲ್ ಬಲ್ದಾಪುಂಡು ಕೂಲಿ ಪೋಪುಂಡು ಐನ್ ನಮ್ಮ ಉಂತಾಯರ್ನೆ ಆಪುಜಿ. ಅಂಚಾದ ಅವು ನಮ್ಮ ಲೆತ್ತಿಂಡ್ಲ ಬರ್ಪುಂಡು ಲೆತ್ತು ಜಿಂಡ್ಲ ಬರ್ಪುಂಡು ಬೊಕ್ಕೊಂಜಿ ಸಾವು ನರಮಾನಿ ಸಾವು ಏಪ ಬರ್ಪುಂಡು ಒಂದು ನಮಕ್ ಗೊತ್ತಿಜ್ಜಿ. ಅಂಚಾದ ನಮ್ಮ ಈ ಎನ್ಮ ಜನ ನಮ್ಮ ಜೀವನೋಡು ಬತ್ತು ಪೋಪುನಕಲೇನ ನೆನಪುಡು ಏಪಲ ದೀವೊಂದು ನಮ್ಮ ಏಪಲ ದೇವೇರ್ನ ಧ್ಯಾನಡಿತ್ತಂಡ ನಮಕ್ ಅವು ದೇವರು ಏಪಲ ನಮಕ್ ಶಕ್ತಿನ ಕೊರ್ದು ನಮಕ್ ಎಡ್ಡೆಪ್ಪನು ಮನ್ಪುವರಿಗೆ ಅಂಚಿನ ಎಡ್ಡೆಪ್ಪು ನಮಕ್ ಇನಿ ಮಾಂತ 3 ಸೇರ್ನಲ್ಕಲೆಗ್ ಅಪ್ಪೆ ಮಹಮ್ಮಾಯಿ ನಮಕ್ ಕೊರಡು ನಮ್ಮನ್ನ ಮಾತೆರ್ಲ ಏಪಲ್ ನಮ್ಮ ಮಾತೆರೆನ್ಲ ಆರು ಏಪಲ ಕಾತೊಂದಿಪ್ಪಡು. ಇನಿ ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮಗಳು ನಮ್ಮ ಮಾತೆರ್ಲ ಉಲ್ಲ. ಇನ್ನು ದುಂಬುಗಳ ಇಂಚಿನ ಕೆಲಸ ಕಾರ್ಯಗಳು ನಮ್ಮ ಮಾತೆರ್ನ ಸಾಕಾರಲ ನಡಪಡು ನನಕ್ ಮಹಮಾಯಿ ಅಪ್ಪೆ ನಂಕ್ ನನಲಾತ್ ಶಕ್ತಿನ ಕೊರಡು ಪನ್ನೊಂದು ಎಂಕ್ಲ ಈ ವೇದಿಕೆ ಉಂಟು 2 ಪಾತ್ರೆ ಅವಕಾಶ ಮಂತ್ ಕೊರ ನನಕ್ಲೆ ಮಾತೆರೆಗ್ಲ ಉಡಾಳದಿಂದ ಸೊಲ್ಮೆನ್ ಸಲ್ಲಿಸ ಅಂದು ಎನ್ನ ಪಾತ್ರೆ ಉಂತ. ಜೈ ಶ್ರೀರಾಮ್. ಬ್ರಹ್ಮ ಕಲಶೋತ್ಸವದ ಕಡೆತ ದಿನೋಟ್ ನಾವು ಮಾತ ಸೇರದ ಪನ್ಪುಣಂಜಿನ ಪಾತೆರ ಪಂಡೇರು ಅಂಡ ಈ ಬ್ರಹ್ಮ ಕಲಶೋತ್ಸವ ಆವೋಡ್ದಿತ್ತಿನ ಅಂಡ ಅವೇತ ದಿನ ಊರುದ ಬೇತೆ ಜಾಗಡ್ ಪೋದು ತಿರುಗೊಂದು ಸರ್ವಸ್ವಲ್ನ ತ್ಯಾಗ ಮಂತು ರಾತ್ರಿದ ನಿದ್ರೆ ಪಗೆಲ್ದ ಒಂಜಿ ಪೊರ್ತುನ ಮಧ್ಯಾಹ್ನ ಒಣಸು ಮಂತ್ ಇಪ್ಪೆರ್ಲ ಸಾಧ್ಯ ದಯಪಂಡ ಒಂಜಿ ಇಲ್ಲಿಗೆ ಪೋನಾಗ ಆ ನುಪ್ಪಲ ತಿಕ್ಕ ನಂಜಿನ ಸಂದರ್ಭ ಇಪ್ಪು ಉದ್ದೇಶ ಈತೆ ದಾದ ಪಂಡ ನಮ್ಮ ಗ್ರಾಮದ ಗುಡಿ ಆ ದೇವೇರ್ನ ದೇವಸ್ಥಾನ ಜೀರ್ಣೋದ್ಧಾರ ಅವಡು ಪಂಚಿನ ಏಕೈಕ ಮನಸ್ಸನ್ನು ದಿವೊಂದು ನಿತ್ಯ ನಿರಂತರವಾದ ಸೇವೆ ಮಲ್ತನಂಚಿನ ಮಾತ ಈ ಭಾಗದ
ಹಿಂದೂ ಸಮಾಜದ ಮಾತ ಆ ಭಕ್ತಾಭಿಮಾನಿ ಬಂಧುಲೆಗೆ ರಾತ್ರಿ ಪಗಲು ಈ ಬ್ರಹ್ಮಕಲಶೋತ್ಸವದ ಸೇವೆಡು ಕೈ ಜೋಡಿಸುವ ಒಂದು ನಿರಂತರವಾದ ಕೆಲಸ ಮಲ್ತನಂಚಿನ ಮಾತ ಮುಲ್ಪದ ಸ್ವಯಂ ಸೇವಕ ಬಂಧುಲೆಗೆ ಅನ್ ತುರುಕಾದು ಎನ್ನ ತರೆ ತಗ್ಗಾದು ಸೊಲ್ಮೆ ಸಂದಾಯಿತ ಮಲ್ತನ್ವೆ ದಾಯಪನ್ಪೆ ಪಂಡ ಉಲ್ಲವ ಶಿವಾಲಯ ಮಾಡುವರು ಪಂಡ ಇತ್ತನಕಲು ಶಿವಾಲಯ ಕಟ್ಟಿರ ಸಾಧ್ಯ ಉಂಡಿಗೆ ಪಂಡ ಕಾಸು ಉಂಡು ದಯ ಪಂಡ ಉವೇ ಒಂಜಿ ಜೀರ್ಣೋದ್ಧಾರದ ದೇವಸ್ಥಾನ ಆವಡ್ದಾನ ಸಂಪನ್ಮೂಲ ಯುಕ್ತನಂಚಿನ ವ್ಯಕ್ತಿ ನಿಜವಾದ ಬೋಡು ದಯ ಪಂಡ ಐನು ದುಂಬುಕೊಂಡು ಹೊಡೆದಿತ್ತು ನಮ್ಮ ಬೈತಿದ ಸ್ಥಿತಿ ಅಂಚ ಉಂಡು ಆಂಡ ಸಂಪನ್ಮೂಲ ಜಾಸ್ತಿ ಇತ್ತದು ಒಂಜಾತ ಸಮಾಜದ ಗುರುತಿಸುವವನ ವ್ಯಕ್ತಿಯಾದ ನೆನ್ನು ದುಮ್ಮುಕೊಣಪ್ಪನಂಚಿನ ವ್ಯಕ್ತಿ ನಕಲು ಈ ಕ್ಷೇತ್ರಡಿತ್ತು ಉಲ್ಲೇರು ಆಯ್ತಾ ಒಟ್ಟಿಗೆ ಕೆಲಸ ಮಲ್ಪುಣಂಚಿನ ಜನಕುಲ ಮನಸ್ಸು ಮುಖ್ಯಗೆ ಸರ್ವಸ್ವನ ತ್ಯಾಗ ಮಲ್ತದ ಮಾತರ ಸಮಯನ ಕೊರ್ದು ಕೆಲಸ ಮಲ್ಪುಣಂಚಿನ ಜನಕುಲ ಮನಸ್ಸು ಮುಖ್ಯ ಅಂಚಿತ್ತಿನ ಸಂಪನ್ಮೂಲ ಇತ್ತನಕಲ್ನ ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಕಲ್ನ ಒಟ್ಟಿಗೆ ಒಂಜಿ ಪತ್ತಪ್ಪೆ ಜೋಕುಲ್ನ ಆ ಬೇತೆ ಬೇತೆ ಮನಸ್ಸಿತ್ತಿಲ್ಲ ಆ ಮನಸ್ಸನ್ನು ಒಟ್ಟು ಮಲ್ತದ ಈ ಕೆಲಸದ ಜೀರ್ಣೋದ್ಧಾರ ನಿಖಲ ಕೆಲಸ ಮಲ್ತಾರ ಐಕೋಸ್ಕರ ಆ ನಿಖಲೆ ಸೊಲ್ಮ ಸಂದಾಯತ ಮಲ್ತದುಲ್ಲೆಂದು ಜಗ್ಗನ್ನೇ ಒಂಜಿ ವ್ಯಕ್ತಿನ ಉಲ್ಲೇಖ ಮಲ್ತೀರ ರಾಮನಾಯ್ಕೇರಂದು ಒಂಜಿ ವ್ಯಕ್ತಿ ಅಕಲೆಗೆ ಮಲ್ಲ ತಂತಿರ್ದಾರ ಆವಡ್ದಿಜ್ಜಿ ಭಾರಿಯಾತ ವೇದ ಗೊತ್ತು ಬೋಡ್ದಿಜ್ಜಿ ನಿಷ್ಠೆಡು ದೇವರನ ಭಕ್ತಿನ ಸುಗಿತೊಂದು ಬತ್ತಂಡ ಯಾನು ಆ ರೀತಿ ಆ ದೇವರಿಗೆ ಪೂಜೆ ಮಲ್ಪೇರ ಸಾಧ್ಯ ಉಂಡ ಪಂಡ ಶಬರಿನ ಕತೆ ಪಂಡೇರೆ ಕಡೆ ಅವೇ ರೀತಿ ಆ ರೀತಿ ನಂಗೆ ಆ ದೇವರಿಗೆ ಒಂಜಿ ಶಕ್ತಿನ ಕೊರ್ರೆ ಸಾಧ್ಯ ಉಂಡ ಅಂಚಿತನ ಪೂರ ಸಾನ್ನಿಧ್ಯ ಮೈ ಜೋಡಿಸ ಹೊಂದಿತ್ತಂದ ಐಕ್ ಸ್ಪಷ್ಟ ಉದಾಹರಣೆ ನಿದರ್ಶನ ರಾಮನಾಯ್ಕೆ ಇರಂದು ಖಂಡಿತವಾದ ಅಂದ ದಯ ಪಂಡ ಬೇತೆ ಬೇತೆ ಸಂದರ್ಭ ನಮ್ಮನ್ನು ತೋಂದಿಲ್ಲ ಎನ್ನ ಮಾಣಿದ ಗ್ರಾಮಡ್ಲ ಒಂಜಿ ಗೋಂದೋಲ್ ನಡಪುಡು ಅಲ್ಪ ಬಾಲು ನಾಯ್ಕೆ ಇರಂದಿತ್ತೀರ ಆರೆಗೆ 100 ವರ್ಷ ಕರಿನ ವರ್ಷ ತೀರ್ಪೋಯರು ಗೋಂದೋಲ ಅಪರಂಚಿನ ಸಂದರ್ಭಡ್ ಮಾತಾ ಗೋಂದೋಳ ನಲಿಕೆ ಅನಗ 6 ಬತ್ತದ 2 ಪಾತ್ರದ ಆರೆಗೆ ಉಂತೋನಿರ ತೀರುಜಿ ದಯಪಂಡ ಆರ್ನ ಮನಸ್ಸದ ಭಕ್ತಿ ಇತ್ತು ಐಕೋಸ್ಕರ ಹಿರಿಯಕ್ಲೆ ನಮ್ಮ ದುಂಬುದಿ ಓಡ್ ಮಾಡ್ಬಿಡ ನೆಕ್ ದಯಪಂಡ ಅಕ್ಲ ಮನಸ್ಸು ಇತ್ತಿನ ಭಕ್ತಿ ನಮಕ್ ಅವು ಪಟ್ಟದ ಬರ್ಪುಣಿಗೆ ಐಕೋಸ್ಕರ ಹಿರಿಯಕ್ಲೆ ದುಂಬುದಿ ಓಡು ಪನ್ಪೇರು ಆಯ್ತಾ ಒಟ್ಟಿಗೆ ಎನ್ ಒಂಜಿ ಎನ್ನ ಮನಸ್ಸದ ಪಾತ್ರದ ಎನ್ ಮುಕ್ತಾಯ ಮಲ್ಪೆ ಇನ್ನಿತ್ತ ದಿನಟ್ಟು ನಮ್ಮ ಬಾರ್ಯಾತ್ ಹಿಂದೂ ಧರ್ಮದ ಆಚರಣೆದ ಮುಖ ಪದ್ಧತಿದ ಮುಖಾಂತರ ಬಾರ್ಯಾತ್ ಎತ್ತರದ ಮಟ್ಟಗೂ ಪೋತ ಐತೆ ಶರಣ್ ಪಂಪೈಲಿ ಉಲ್ಲೇಖ ಮಲ್ತೇರು ಇಡೀ ಜಗತ್ತೇ ನಮ್ಮನ್ನು ತೂಪುನಂಚಿನ ಒಂಜಿ ಸೌಭಾಗ್ಯ ಬತ್ತದ 500 ವರ್ಷದ ಹೋರಾಟದ ಫಲವಾದ ರಾಮನ ಮಂದಿರ ನಿರ್ಮಾಣ ಆವೊಂದುಂಡು ಬೇತೆ ಬೇತೆ ಕ್ಷೇತ್ರಡು ದೇವಸ್ಥಾನ ಪೂರ ಜೀರ್ಣೋದ್ಧಾರ ಆವೊಂದುಂಡು ನೆಕ್ ಸ್ಪಷ್ಟ ನಿದರ್ಶನ ಪಿದಮಲೆ ಮೂಲ ಬಣ್ಣಗನೆ ಭಕ್ತಿ ಪುಟ್ಟು ದಯಪಂಡ ಯಾನಕ ಬಣ್ಣಗನೆ ಪಂಡೆ ಆ ತೋಟದ ಮಧ್ಯೋಡೆ ಒಂಜಿ ಆ ತೋಟನ ಕಡತು ಬಂದಾಗ ಉಲಾಯಿಡಿ ಪುಣಂಜಿನ ಕಂಡದ ಬರಿಟಿ ಪುಣಂಚಿನ ದೇವಸ್ಥಾನ ಮುಲ್ಪ ಸಾನ್ನಿಧ್ಯ ಉಂಡು ದೂರೋಡು ತೂನಗನೆ ಗೊತ್ತಾಪುಂಡು ಎತ್ತ ವರ್ಷದ ಪಿರಾಕದ ಸಾನ್ನಿಧ್ಯ ಅಂದು ಅಂಚಿತ್ತಿನ ಕ್ಷೇತ್ರ ಇನಿ ಜೀರ್ಣೋದ್ಧಾರ ಆತನು ನಮಕ್ ಮಾತೆರಗಲ ಜೀರ್ಣೋದ್ಧಾರ ಇನಿ ಆತನು ಬ್ರಹ್ಮಕಲಶ ಆತನು ಆನ ನಮ್ಮ ಪುಗೆಲ್ರು ಮಲ್ಲ ಜವಾಬ್ದಾರಿ ಉಂಡು ಬಂದುಲೆ ದಯಪಂಡ ನಮ್ಮ ತೂಪ ಬೇತೆ ಬೇತೆ ದೇವಸ್ಥಾನ ಅಂದೊಂಜಿ ಮನೆತನದ ಮನ್ನಡು ಪೂಜೆ ಮಲ್ತು ಬತ್ತನಂಚಿನ ಅಪ್ಪೆ ಮಮ್ಮಯ್ಯನ ದೇವಸ್ಥಾನ ಆಂಡ ಒಂಜಿ ವರ್ಗಕ್ಕೆ ಮಾತ್ರ ಆತ ನಮ್ಮ ಮಾತ್ರ ಹಿಂದೂ ಸಮಾಜನ ಒಟ್ಟು ಮಲ್ಪನಂಚಿನ ಜಾಗ ಇನಿ ಮೂಲ ಆತನು ಐಕೋಸ್ಕರ ನಮ್ಮ ಪುಗೆಯಲ್ಲಿ ಮಲ್ಲ ಜವಾಬ್ದಾರಿ ಉಂಡು ದಾದ ಬಂಡ ಬ್ರಹ್ಮಕಲಶ ಆಯಿ ನೆರೆದ ಬುಕ್ಕ ನಂಗೆ ಜವಾಬ್ದಾರಿ ಜಾಸ್ತಿ ಹೊರ ಬ್ರಹ್ಮಕಲಶ ಆಯಿ ನೆರೆದ ಬುಕ್ಕ ನನ್ನ ಬರ್ಪಣ ವರ್ಷದ ಆ ಬ್ರಹ್ಮಕಲಶೋತ್ಸವದ ಪೂಜೆಗೆ ಮಾತ್ರ ನಮ್ಮ ಸೇರ್ನ ಎತ್ತು ಪ್ರತಿನಿತ್ಯಲ ನಮ್ಮ ಈ ಭಾಗದ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರವಾದ ಹಿಂದೂ ಸಮಾಜದ ಮಾತ ವರ್ಗ ಜಾತಿ ಪಂಥನ ಬುಡ್ದು ನಾವು ಮಾತೆಲ್ಲ ಒಂಜಿ ಕುಟುಂಬ ಪದ್ಧತಿ ಕುಟುಂಬದ ಪನಪಂಚಿನ ದೃಷ್ಟಿಡ್ ದಿನದತ್ತೆಲ್ಲ ಬರ್ತದೆ ನಂಗೆ ಸಮಯ ಇಪ್ಪನಗ ಆ ಕ್ಷೇತ್ರದ ಬರ್ತದೆ ಅಪ್ಪೆಗೆ ತರೆ ತಗ್ಗಾವನಂಚಿನ ಕೆಲಸ ಮಲ್ಪಡು ಆಯ್ತಾ ಒಟ್ಟಿಗೆ ಬ್ರಹ್ಮಕಲಶ ಮುಗಿನೆಡ್ದುಕ್ಕ ಒಂಜಾತ್ ವಿಷಯ ನಂಗೆ ಕಲಾ ಬರ್ಪುಡು ಬೇತೆ ಬೇತೆ ವಿಷಯ ಯಾನ ಅಧ್ಯಕ್ಷ ಅವಡು ಯಾನ ಮಲ್ಲ ಜನ ಯಾನ ಅವು ಮಲ್ತದೆ ಯಾನ ಒಂದು ಮಲ್ತದೆ ಈ ರೀತಿಯ ಬರೋ ವ್ಯತ್ಯಾಸ ಬರ್ಪುಡು ಬುಕ್ಕ ಬ್ರಹ್ಮಕಲಶ ಆಯಿ ನಡೆದ ಬುಕ್ಕ ಅಲ್ಪ ರಾಜಕೀಯ ಎಲ್ಲ ಬರ್ಪುಂಡು ಬೇತೆ ಬೇತೆ ರೀತಿಯ ರಾಜಕೀಯ ಐಕೋಸ್ಕರ ಧಾರ್ಮಿಕ ಕ್ಷೇತ್ರಡು ನಾವು ಮಾತೆಲ್ಲ ಹಿಂದೂ ಧರ್ಮನ ಒಟ್ಟು ಮಲ್ಪನಂಚಿನ ಶ್ರದ್ಧಾ ಕೇಂದ್ರ ಅವೇ ಮನೆತನಗ ಸೇರ್ದಿಪ್ಪಾಡು ಅಂದ್ರೆ ಶ್ರದ್ಧಾ ಕೇಂದ್ರ ನಮ್ಮ ಮಾತೆರೆಗಳ ಸೇರ್ನಂಚಿನ ಕ್ಷೇತ್ರ ಅವು ಧಾರ್ಮಿಕ ಕ್ಷೇತ್ರ ನಮ್ಮುನಂಚಿನ ಕ್ಷೇತ್ರ ಐಕೋಸ್ಕರ ಆ ಒಂಜಿ ಮಲ್ಲ ಜವಾಬ್ದಾರಿ ನಮ್ಮ ಪುಗೆಲ್ಡುಂಡು ಆಯ್ತಾ ಒಟ್ಟಿಗೆ ಧಾರ್ಮಿಕ ಚಿಂತನೆದ ಒಟ್ಟಿಗೆ ನಾವು ಮಲ್ಪನಂಚಿನ ಸಂದರ್ಭಡು ಇತ್ತಿದ ಸೋಷಿಯಲ್ ಮೀಡಿಯಾಡು ನಮ್ಮ ಜಾತ್ ದೇವರನ ಬಗ್ಗೆ ದೈವಲ್ನ ಬಗ್ಗೆ ಬೇತೆ ಬೇತೆ ಸಂದರ್ಭಡು ಐನ್ ವ್ಯಂಗ್ಯ ಚಿತ್ರಣ ಮಲ್ಪನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲ ಒಂಜಿ ಉದಾಹರಣೆ ಕೊರ್ದು ಪನ್ಪೆ ಕಟೀಲ್ ದಪ್ಪೆನ ದುರ್ಗಾ ಪರಮೇಶ್ವರನ ದಿವ್ಯ ಸಾನ್ನಿಧ್ಯ ಪೊಳಲಿ ರಾಜರಾಜೇಶ್ವರಿನ ಅಪ್ಪನ ದಿವ್ಯ ಸಾನ್ನಿಧ್ಯ ಒಂಜಿ ಟೈಮ್ ನಂಗೆ ಹಿರಿಯಕಲೆ ಗೊತ್ತಿಪ್ಪು ಅಪ್ಪೆ ಪೊಳಲಿ ರಾಜರಾಜೇಶ್ವರಿನ ಫೋಟೋ ಉವೇ ಒಂಜಿ
ವಾಟ್ಸಪ್ ಫೇಸ್ಬುಕ್ ತುಯ್ಯರ ತಿಕ್ಕಂತೆ ಬಂಡ ಆತ ಭಕ್ತಿದ ಕಾರ್ಣಿಕೆತ್ತಿನ ಉಗ್ರ ಸ್ವರೂಪಿ ರಾಜರಾಜೇಶ್ವರಿ ಅಂದ್ರೆ ಇನಿ ನಮ್ಮ ದಾದ ಮಲ್ತಂದುಲ್ಲ ಬಂಡ ಯಾನ ಮೂಲ ಪನೇರ ಬಲ್ಯ ಗೊತ್ತಿಜ್ಜಿ ದಾದ ಮಲ್ತಂದುಲ್ಲ ಬಂಡ ಪೊಲಲಿ ರಾಜರಾಜೇಶ್ವರಿ ಅಪ್ಪೆಯ ಮಾತೆಯ ಇವತ್ತಿನ ಅಲಂಕಾರ ನೋಡಿ, ಕಟೀಲು ದುರ್ಗಾ ಪರಮೇಶ್ವರ ಇವತ್ತಿನ ಅಲಂಕಾರ ನೋಡಿ. ನಮ್ಮ ಸರ್ವ ಖಂಡಿತವಾದಲ್ಲ ಅಪ್ಪೆನ ಮೋನೆ ತೂಡು ಅಲಂಕಾರ ತೂಡು ಆನ ನಮ್ಮವು ಮಲ್ಪನ ಸರಿಯಾ ನಿನ್ನಮ್ಮ ಚಿಂತನೆ ಮಲ್ತದೆ ದಯಬಂಡ ಆ ಕ್ಷೇತ್ರದ ಸಾನ್ನಿಧ್ಯನು ಕಮ್ಮಿ ಮಲ್ಪೇರು ನಮ್ಮನೆ ಪ್ರಯತ್ನ ಮಲ್ತಂದಿಲ್ಲ. ಮುರಾಣಿ ಹೊರಗಜ್ಜೆ ನಮಗೆ ಅಪಹಾಚಾರ ಮಲ್ತೇರು. ಕುತ್ತಾರದ ಈ ಭಾಗಗಳು ಬೇತ ಧಾರ್ಮಿಕ ಕ್ಷೇತ್ರಗಳು ಡಬ್ಬಿಗೆ ಕಾಣಿಕೆ ಡಬ್ಬಿಗೆ ಬೇತ ರೀತಿಯ ಬೊರ್ಚಂದ್ರನ ಪಾಡ್ನಂಚಿನ ಬೊರ್ಚಂದ್ರನ ವ್ಯಕ್ತಿ ಮಲ್ಪುನಂಚಿನ ಮಲ್ತನಂಚಿನ ಪ್ರಯತ್ನ ಮಲ್ತಂದಿಲ್ಲ. ನಿನ್ನ ಹಿಂದೂ ಸಮಾಜ ವಿರೋಧಿಸಾದನು ಖಂಡಿಸಾದನು ಆನ ನೆಂಕ ಮಾತೆರೆಗಳು ನಮ್ಮ ಸಾಧಿ ತೋಜವನ್ನಲ್ಲ. ಇದಕ್ಕೋಸ್ಕರ ಧಾರ್ಮಿಕ ಕ್ಷೇತ್ರಗಳು ಇಂಚಿತ್ತಿನ ದೇವಸ್ಥಾನಗಳು ಆಪಣಂಚಿನ ಬ್ರಹ್ಮ ಕಲಶದ ಒಟ್ಟಿಗೆ ಆ ಧಾರ್ಮಿಕ ವಿಚಾರ ನಮ್ಮ ಮನಸ್ಸಿಗೆ ದಿಂಜವನಡು ಅಲ್ಪ ಧಕ್ಕೆ ಬರಂದ್ಲೇಕ ದಯಬಂಡ ಸಮುದ್ರ ಮತನ ಮಲ್ಪನಾಗ ಅಲ್ಪ ಅಮೃತ ತಿಕ್ಕದನೆ ವಿಶಲ ತಿಕ್ಕದ್ರೆ ಅಮೃತ ತಿಕ್ಕ ನಾನ ಸಮಾಜಕ್ಕೂ ದೇವತೆಗೆ ರಡ್ಡು ಕಡೆಟ್ಲಿತ್ತೇರಿ ದೇವತೆರಲ್ಲ ಮುಕುಲ್ಲ ರಕ್ಕಸೇರ್ಲ ಕಡೆಗೆ ರಕ್ಕಸರಿಗೆ ಬೋಪಣಂಚಿನ ಅಮೃತನು ದೇವತೆಲು ತಪ್ಪಾದ ದೇವತೆಗಳು ಸ್ವೀಕಾರ ಮಲ್ಪಲೆಗ ಮಲ್ತಾರೆ. ನಮ್ಮ ಉವೇ ಕೆಲಸ ಮಲ್ತಿಲ್ಲ ಉವೇ ವಿಚಾರಗಳು ನಮ್ಮ ದುಂಬು ಪಣಲ್ಲ ಇಡೀ ಸಮಾಜಗೂ ಎಡ್ಡೆ ಆವಡು ಸಮಾಜಗೂ ಅಮೃತ ತಿಕ್ಕೋಡು ಸಮಾಜ ಒಟ್ಟಾವಡು ಹಿಂದೂ ಸಮಾಜ ಒಟ್ಟಾವಡು ಪಿದಮಲಿತ ಇನಿತ ಈ ಸಾನ್ನಿಧ್ಯೋಡು ನನಾತ್ ಎಡ್ಡೆ ರೀತಿಯ ಕೆಲಸಗಾರಿ ನಡಪಡು ದುಂಬುದ ದಿನಟ್ಟು ಇಡೀ ಈ ಕುರ್ನಾಡದ ಭಾಗಗೂ ಪಿದಮಲೆ ಅಪ್ಪೆ ಮಾಮಾಯಿನ ಕ್ಷೇತ್ರ ಒಂಜಿ ನಂಗೆ ಮಾತ್ರೆಗಳ ಶ್ರದ್ಧಾ ಕೇಂದ್ರವಾದ ಬೊಲೆಯೋಡು ಪಂಪಣಂಜಿನ ಪಾತ್ರೆಯನ್ನು ಪಣ್ಣೊಂದು ಮುಲ್ಪದ ಜವನರಿಗೆ ನಾನು ಸೊಲ್ಮೆ ಸಂದಾಯರೆ ಇಷ್ಟಪಡಿಪೆ ದಯಪಂಡ ಕರಿನ ಒಂಜಿ ಐನಾಜಿ ತಿಂಗಳು ದುಂಬು ಇದು ಕೊರೋನಾ ಬತ್ತನಂಚಿನ ಸಂದರ್ಭಡು ಕುರ್ನಾಡ್ ಪ್ರಿನ್ಸ್ ರಾಜರಾಮ್ ಭಟ್ರನ ಅರಿನ ಸಂಪರ್ಕ ಮಲ್ತಾನ ಕುರ್ನಾಡ್ ಪ್ರಿನ್ಸ್ ಜವನೇರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸೇವಾ ಭಾರತೀಯ ನೇತೃತ್ವಡು ಬಿಸಿ ರೋಡ್ ಸುಮಾರು ಎರಡರ ತಿಂಗಳು ದಿನ ಇಡೀ ಸಮಾಜದ ಆ ಒಂದು ಕೊರೋನಾದ ಸಂದರ್ಭ ಸೇವೆ ಮಲ್ಪನಂಚಿನ ಸಂದರ್ಭಡು ಉಚಿತವಾದ 2 ತಿಂಗಳು ಕಾಲ ಮುಲ್ಪದ ಆಂಬುಲೆನ್ಸ್ ಕೊಡ್ತಾರೆ. ಐಕಾದ ಮುಲ್ಪದ ಜವನರಿಗೆ ಯಾರು ತರೆತ ಸೊಲ್ಮೇನ್ ಸಂದಾಯತ ಮಲ್ತನ್ವೆ ಅಂಜನೆ ಧಾರ್ಮಿಕ ಕ್ಷೇತ್ರ ಒರಿಪಣ ದಿಷ್ಟು ಒಂಜಿ ಪಾತ್ರ ನಿಕಲ್ಡ ಉಲ್ಲೇಖ ಮಲ್ತೇನ ಪಾತ್ರ ಮುಕ್ತಾಯ ಮಲ್ಪೆ ತುಳುನಾಡದ ಪುಣ್ಯದ ಮನ್ನಡು ನೆಲ ನಂಚಿನ ರಡ್ಡು ಪರ್ವತ ಶ್ರೇಣಿ ಒಂಜಿ ನರಾರಿ ಪರ್ವತ ಮುಖ ಕಾರಿಂಜ ಕ್ಷೇತ್ರ ರಡ್ಡು ಕ್ಷೇತ್ರ ಒಂಜಾತ ಅನಾಚಾರಗಳು ಅಪಚಾರಗಳು ನಡತೊಂದುಂಡು ನಂಗೆ ಗೊತ್ತುಂಡು ನಿನ್ನ ಬಗ್ಗೆ ಹೋರಾಟ ಮಲ್ತೊಂದಿಲ್ಲ ಒಟ್ಟಾವೊಂದಿಲ್ಲ ಪವಿತ್ರವೈನಂಚಿನ ಕಾರಿಂಜ ಕ್ಷೇತ್ರಡು ತುಳುನಾಡದ ತೂಯರ 4 ಯುಗೊಟ್ಲ ಪುದರನ ಪಡೆ ನಂಚಿನ ಕ್ಷೇತ್ರ ಕಾರಿಂಜ 4 ಯುಗೊಟ್ಲ ರಾಮಾಯಣ ಮಹಾಭಾರತ ಪೂರ ಕಾಲೊಡ್ಲ ಪೂಜೆ ಮಲ್ತನಂಚಿನ ಕ್ಷೇತ್ರ ಅಂಚಿತನ ಪುಣ್ಯದ ಕ್ಷೇತ್ರಡು ಅಪಚಾರ ಆವೊಂದುಂಡು ಕ್ಷೇತ್ರದ ಸಾನ್ನಿಧ್ಯಕ್ಕೂ ಧಕ್ಕೆ ಬರ್ಪಣಂಚಿನ ಕೆಲಸ ನಡತೊಂದುಂಡು ನೆತ್ತ ಪರವಾದ ಹಿಂದೂ ಜಾಗರಣ ವೇದಿಕೆ ಐತ ಒಟ್ಟಿಗೆ ಕ್ಷೇತ್ರ ಸಂರಕ್ಷಣಾ ಸಮಿತಿ ಪೂಜ್ಯ ಸ್ವಾಮೀಜಿ ನಕಲ್ನ ನೇತೃತ್ವಡು ಆ ಕ್ಷೇತ್ರ ಒರಿಪಣ ದಿಷ್ಟು ಹೋರಾಟ ಮಲ್ತೊಂದುಲ್ಲ. ಫೆಬ್ರವರಿ 25 ತಾರೀಕಿದಾನಿ ಕ್ಷೇತ್ರದ ಸಾನ್ನಿಧ್ಯ ಒರಿಪಣ ದಿಷ್ಟಿಡು ಶಿವಮಾಲಾ ಧಾರಣದ ಮೂಲಕ ಒಂಜಾತ ಆ ಕ್ಷೇತ್ರದ ಪವಿತ್ರತೆ ಒರಿಪಡು ಪಂಪಣಂಚಿನ ಸ್ವಾಮೀಜಿ ನಾಕಲ್ನ ಚಿಂತನೆದ ಮುಖಾಂತರ ಈ ಕೆಲಸವನ್ನು ಯೋಚನೆ ಮಲ್ತೊಂದಿಲ್ಲ. 25 ತಾರೀಕಿಡಿದು 5 ತಾರೀಕಿದಾನಿ 23 ದಿನ ಶಿವಮಾಲಾ ಧಾರಣೆ ಮಲ್ತದು ಋತೊಟ್ಟು ಕೊಲ್ಲದು ಮಾತ ಬಂದುಲ್ಲ ಆ ಶಿವಕ್ಷೇತ್ರದ ಸಾನ್ನಿಧ್ಯದ ಒರಿಪೇರ ನಿಖಲ್ ಕೈ ಜೋಡಿಸೋಡು ಪಣದ ನಿಖಲ್ದ ವಿನಂತಿ ಮಲ್ತೊಂದು ಅಪ್ಪನ ಕಾರ್ಣಿಕ ಇಂಚಿನ ವಿಶೇಷವಾದ ಈ ಭೂಮಿಡು ಈ ಮಣ್ಣಡು ಅಪ್ಪೆ ಇನಿಕೋಡೆಡಿ ಪುಣ್ಯತ್ತು ಯಥಾ ವರ್ಷದ ಶತಮಾನದಿಂಚ ಆಯ್ನ ಆರಾಧನೆ ಮಂತೊಂದು ಬತ್ತಿತ್ತದ ಅಪ್ಪೆ ಅವಳು ನೆಲೆ ಆದಿತ್ತು ನಾಡ ಅಪ್ಪನ ಮನಸ್ಸು ಒಂಜಿ ಜಾಗ ಅರೆಗೆ ಯೋಗ್ಯವಾಯ್ನ ಅಪ್ಪೆ ನೆಲೆಯಾದ ಉಂತೆರ ಒಂಜಿ ಜಾಗ 6 ನೆನತಿನಂಚಿನ ಜಾಗ ಆವೋಡು ನಾಡ ಒರಿ ವಿರೋಧ ಮನ್ಪಂದೆ ಆ ಜಾಗೆ ಬುಡಿಯರ ಸಾಧ್ಯ 6 ವಿರೋಧ ಮಂತದ ನಾನೇ ನಮ ವಿರೋಧ ಮನ್ಪುಣ್ಯತ್ತು ಅಪ್ಪನ ಸಂಕಲ್ಪ ಅಪ್ಪನ ಮನಸ್ಸು ಅಂಚೆ ಇತ್ತಿನ 6 ವಿರೋಧ ಮಂತರೆ ಅರೆಗೆ ಅತ್ಯಂತ ಗೌರವ ಕೊರಡು ಒಂಜಿ ವೇಳೆ ಅಕ್ಕಲು ಒಂಜಿ ಚೂರಲ್ಲ ವಿರೋಧ ಮಂತಿಜಿನ ಇನಿ ಈ ಭವ್ಯವಾಯ್ನ ಈ ಸುಂದರವಾಯ್ನ ಈ ತೊಂಜಿ ಶೋಕದ ದೇವಸ್ಥಾನ ನೀಲೇಶ್ವರದ ತಂತಿರ್ದಾರ್ನ ಆ ಕೈಟ್ ನಮ್ಮ ಪೂಜ್ಯನೀಯ ಸ್ವಾಮೀಜಿನ ಆ ಪಾದಸ್ಪರ್ಶ ಆಯ್ನಂಚಿನ ಈ ಪೊರ್ತುಡು ಲೋಕಾರ್ಪಣೆ ಸಾಧ್ಯತೆ ಉಂಡ ನೇನು ನಮ್ಮ ಆಲೋಚನೆ ಮನ್ಪೊಡು ಅವು ಆ ದೇವಸ್ಥಾನದ ಜಾಗ ಅಪ್ಪೆಗೆ ಸರಿಯತ್ತೆಂದು ತೋಜಿ ನಡೆದವರ ಯಥಾ ವರ್ಷದಿಂಚ ನಿತ್ಯ ನಿರಂತರವಾದ ಪಂಚಾಯತಿಗೆ ಬರ್ಪುನಿ ಪೋಪುನಿ ಆ ಮಾನಸಿಕ ಒತ್ತಡ ಆಂಡ ಜಾಗೆಜ್ಜಿ ಪಂಡದ ಅಷ್ಟಮಂಗಲ ಪ್ರಶ್ನೆ ದಿನಾಗ ಅಪ್ಪೆಗೆ ಬೋಡಿತ್ತಿನ ಜಾಗನೆ ತೋಜಿದು ಬತ್ತನಾನಲ್ಲ ಆ ಜಾಗೆ ಕೊರೋಲ್ಯ
ಅಪ್ಪಗ ಕೊರಿನಂಚಿನ ರಮೇಶನ್ನೇ ಆದಿಪ್ಪು ಬಾಲಕೃಷ್ಣನ್ನೇ ಆದಿಪ್ಪು ಒಂಜೊಂಜಿ ಕಂಗಡು 4 ಕಿಲ 5 ಕಿಲ ಆಜಾಜಿ ಕಿಲ ಆ ಬಜ್ಜೆ ಇತ್ತಿನ ಜಾಗೆನೆ ಒಂಜಿ ಮನುಷ್ಯಗೆ ಎರಗಲ್ಲ ಕೊರಿಯರ ಮನಸ್ಸು ಬರುವ ಒಂಜಿ ಇಲ್ಲ ಒಂಜಿ ಅಪ್ಪೆಗೆ 4 ಜೋಕುಲು ಇಪ್ಪನಾಗ ಪಾಲು ಪಟ್ಟ್ಯಾದು ಒಂಜಿ ಕಂಗದೈ ಬುಡಿಯರ ತಯಾರಜ್ಜಿ ಅಂದ ನಂಚಿನ ಈ ಕಲಿಯುಗೋಟು ಆ ಹತ್ತು ಬೊರ್ಲುದ ತೋಟನೆ ಅಪ್ಪೆಗೆ ಬರದು ಒಂಜಿ ಪಾತರಜ್ಜಿ ಅಂದೆ ದೇವಸ್ಥಾನಗೂ ಏತು ಜಾಗೆ ಬೋಡು ಆ ತಾರೆ ಕಡ್ಪುಲೆ ಕಂಗು ಕಡ್ಪುಲೆ ಮರ ಕಡ್ಪುಲೆ ಅಂದೆ ಆ ಪ್ರೇರಣೆ ಕೊಡ್ತೀನಿ ಅಪ್ಪೆ ಮಹಮ್ಮಾಯಿ ಒಂದು ಅಪ್ಪೆನ ಶಕ್ತಿ ಹೊರತು ಬೇತೆಯರನ ಶಕ್ತಿ ಆಯ್ತು ನಮ್ಮ ಆಲೋಚನೆ ಮನ್ಪಡು ಅಪ್ಪಗ ಆತ ಎಲ್ಲ ದೇವಸ್ಥಾನ ನೋಡು ಏಪಲ ಗೋಂದೋಳು ಏಪಲ ಪೂಜೆ ಇತ್ತನಲ್ಲ ಮಾನಸಿಕ ನೆಮ್ಮದಿ ಇಜ್ಜಿಂದ ಅಪ್ಪೆಗೆ ಸಮಾಧಾನ ಇಜ್ಜಂದೆ ಅಪ್ಪೆ 4 ಪುಡೆಟ್ಲ ತೋಟ ಗುಡ್ಡೆ ಇಪ್ಪನಾಗ ಮೂಲು ಮಾರ್ಗ ಇಜ್ಜಿ ಜಾಗೆ ಇಜ್ಜಿ ನೀರಿಜ್ಜಿ ವ್ಯವಸ್ಥೆ ಇಜ್ಜಿಂದ ನಿಕ್ಲೆ ಭಾರಿ ಮಂಡೆ ಬೆಚ್ಚ ಮಂತೊಂದಿತ್ತು ನನ್ನ ಅಪ್ಪೆನ ಪ್ರೇರಣೆ ಬೇತೆ ಸತ್ಯ ಬನ್ಪೇರು ಅವಳ ಆಂಡ ಈ ಕುರ್ನಾಡದ ಈ ಜಾಗೆಗೆ ನಡೆದು ಪೋಯರನ್ನೇ ಭಂಗ ಇತ್ತಂಡೆ ಯಾನೊಂಜೆ 18 ವರ್ಷದ ತುಂಬು ನಿತಿನನ್ನೇ ಕಿರಣನ್ನೇ ಮಂಜುನಾಥನ್ನೇ ಆ ಶಿವಶಂಕರ್ ಭಟ್ರು ಆ ನವೀನನ್ನ ನಕ್ಲೆ ಒಟ್ಟಿಗೆ ಹೊರ ನಡತ್ತು ಬರ್ಪುನಂಜಿನ ಪರಿಸ್ಥಿತಿ ತುನಗ ನಿತಿನ್ ಗಟ್ಟಿ ಬನ್ಪೇರಿ ಇಡೀ ಮಾರ್ಗ ಮನ್ಪೋಡ್ದಾಡ ಏರೇರ್ನ ಮಾರ್ಗ ಏರೇರ್ನ ಕಂಡ ಏರೇರ್ನ ತೋಟ ಜಾಗೆ ಬಿಡೋಡು ಆಂಡಲ ಅಪಗ ರಾಜಾರಾಮ್ ಭಟ್ರನ ಮುಂದಾಲತ್ತೋಡು 10 ಹಲವು ಇಲ್ಲದಕ್ಲೆನ ಆ ಇಲ್ಲಗ ಪೋಣಗ ಪುಲ್ಯಕಾಂಡ ಇಲ್ಲಗ ಪೋಣಗ ಪ್ರತಿ ವರಿಯಲ್ಲ ಎನ್ನ ಜಾಗೇನದ ತೊನ್ಲೆ ಎನ್ನ ಮಾರ್ಗ ಮನ್ಪುಲೆ ಪಣ್ಣಗ ಆ ಪಡ್ದು ಜಿಲ್ಲಾ ಪಂಚಾಯತ್ ನಮ್ಮ ಇಪ್ಪುನಾಗ ಭಾರಿ ಅನುದಾನ ಬರ್ಪು ಜಿನ್ನ ದೇವರ ದಯಟು ಸದಾನಂದ ಗೌಡ್ರು ಮುಖ್ಯಮಂತ್ರಿ ಆದಿಪ್ಪು ನಂಜನ ಪೊರ್ತಾದಿಪ್ಪು ಈಶ್ವರಪ್ಪೇರು ನಮ್ಮ ಮಿನಿಸ್ಟರ್ ಆದಿಪ್ಪು ನಂಜನ ಪೊರ್ತಾದಿಪ್ಪು ಮೋನಪ್ಪನ್ನೇ MLC ಆದಿಪ್ಪುನ ಪೊರ್ತಾದಿಪ್ಪು ಕೇಳ್ನಾಗ ಒಂತಂತೆ ಕೊಡದೆ ಇತ್ತೆ ಎಂಕ್ಲ ಗೊತ್ತಿಜಿ 7 ಲಕ್ಷ ಪಾಡ್ದನ ನಿತಿನನ್ನ ಇಲ್ಲದ ಇಡೆ ಮುಟ್ಟ ಕಾಲಿ JCB ಇಟಚಿಡು ಮಾರ್ಗ ಮನ್ಪೊಡ್ದನ 7 ಲಕ್ಷ ರೂಪಾಯಿ ಅಪಗಾನೆ ಶಿವಶಂಕರ ಭಟ್ರನ ಜಾಗೆ ಕೇನೇರ ಪೋನಾಗ ಚಾಲ ಕಾಪಿಲ ಓಲು ನೀರು ಕೇನೋಣ ಅವಳು ಪೇರು ಕೊಡ್ತಾನಂಚಿನ ಈ ಊರು ಎಂಗ್ಲಿ ಬಾಜಲಿಗೆ ನೀರು ಕೇನೊಂದು ಇಪ್ಪನ ಪಡ್ತರು ಅಲೆ ಕೊರ್ಪುನಿ ನೀರು ಪೇರು ಕೊರ್ಪುನಂಜನ ಈ ಊರದಾಗಲೇ ಭಾರಿ ಶೋಕದ ಮಾರ್ಗ ಮೋನನ್ನೇ ಬಣ್ಮುನಾರು ಹೊರಿತೇರೆ ಆರು ಬಂದು ಹೆಂಗ್ ಒಂತೆ ಜಾಗ ಎಪ್ಪುನಿ ನಿಗಲು ವೈಟೆ ಬೋಡ್ಲ ತೆತ್ತೊನ್ಲೆ ಆನ ನಿತಿನನ್ನ ಇಲ್ಲದ ಪಿರವು ರಾಜಾರ ಭಟ್ರನ ನೆಟ್ಟು ಮಾರ್ಗ ಅದಾನಗ ಒಂಜಿ ಸಾಯ್ಬೇರು ಪನ್ಪೇರು ಎನ್ನ ಜಾಗೇರ ಪೋಡ್ದಾನೆ ಕಾಸು ಕೊರೋಡು ಆನಪ್ಪ ಕಾಸ್ದ ಕಷ್ಟ ಇತ್ತು ನನ್ನ ದುವೆ ಭಟ್ರೆ ನಿತಿನನ್ನೇ ಕಿರಣನ್ನೇ ಬಾಕಿದಕ್ಲು ಮಾತೆಲ್ಲ ಒಟ್ಟು ಕೊಡುದು 10,000 15,000 ಕೊಡ್ತಾನ ನೆನೆಪುಂಡು ಇತ್ತೆಲ್ಲ ನೆನೆಪುಂಡು ಅವಳು ಡಾಮರ ಆನಾಗ ಭಾರಿ ಖುಷಿಟ್ ಭಾರಿ ಶೋಕದ ಡಾಮರ ಆಪುಂಡು 5 ಬಕ್ಕ ಜಿಲ್ಲಾ ಪಂಚಾಯತ್ ಅನುದಾನೋಡು ಕಾಂಕ್ರೀಟ್ ಆಪುಂಡು ಜಿಲ್ಲಾ ಪಂಚಾಯತ್ ಕಿಂಡಿ ಆಣೆಕಟ್ಟ ಆಪುಂಡು ಜಿಲ್ಲಾ ಪಂಚಾಯತ್ ಅನುದಾನೋಡು ಭಾರಿ ಶೋಕದ ಸಂಘ ಆಪುಂಡು ಒಂಜಿ ವೇಳೆ ಸಂಘ ಆಯರ ಸಾಧ್ಯ ಇಜ್ಜಿಂದ ಇನ್ನು ಈತು ಶೋಕದ ಮಾರ್ಗ ಆಯರ ಸಾಧ್ಯ ಉಂಡ ಸಂಘ ಆಯ್ಬಕ್ಕ ನಳಿನ್ ಕುಮಾರ್ ಕಟೀಲ್ನ ನೆಟ್ಟು 5 ಲಕ್ಷ ಅನುದಾನ ಬರ್ಪುಂಡು APMC ದಾಖಲೆ 4 ಲಕ್ಷ ರೂಪಾಯಿ ಅನುದಾನ ಕೊಂಡರ್ಪುಂಡು 5 ಬಕ್ಕ ಕೋಟ ಶ್ರೀನಿವಾಸ್ ಪೂಜಾರನ್ನ 5 ಲಕ್ಷ ರೂಪಾಯಿ ಅನುದಾನ ಬರ್ಪುಂಡು ಗ್ರಾಮ ಪಂಚಾಯತ್ ಆ ಉದ್ಯೋಗ ಖಾತರಿ 3,80,000 ರೂಪಾಯಿ ಕೊಂಡತ್ತು ಮನ್ಪೇರು ಆಯ್ತ ನಡುಟು ಈತು ಬರ್ಲುದ ಕಾಂಕ್ರೀಟ್ ಈತು ಶೋಕದ ಮಾರ್ಗ ಈತು ಶೋಕದ ಡಾಮರ್ ಸೇತುವೆ ಮನ್ಪೇರ ಕಾರಣ ಏರು ಬಂಡ ನಮದಾಲ ಮಂತದಿನ ಅಪ್ಪೆನ ಪ್ರೇರಣೆ ಒಂಜಿ ದಿನ ಮೂಳು ದೇವಸ್ಥಾನ ಆಪುಂಡು ಈ ದೇವಸ್ಥಾನದ ಬ್ರಹ್ಮ ಕಲಸಗು ದಾಳ ತೊಂದರೆ ಯಾರಲ್ಲಿ 5 ಬಕ್ಕ ಬಾಕಿದ ಪಾಟಿದಕ್ಲ ಒಂತೆ ಕಾಂಕ್ರೀಟ್ ಮಂತೇರು ದುಂಬು ಕಾಂಕ್ರೀಟ್ ಮಂತೇರು ಪಾಪ ಅಕ್ಲೆ ಗೊತ್ತುಂಡ ಗೊತ್ತಿಜ್ಜ ಆ ಪುಡೇಟ್ ಈ ಪುಡೇಟಪ್ಪ ಮಾರ್ಗ ಇತ್ತೀನಿ ಒಯ್ಟೆ ಮೂಲೂರು ಬರ್ತದೆ ಈ ಪುಡೇಟೆ ಜತ್ತದೆ ಆ ದುಂಬುದ ದೇವಸ್ಥಾನದ ಬರೋಡು ನಾನು ಜೀಪು 4 ವೀಲರ್ ಜೀಪು ಬರ್ತನ ಆ ಜವನೇರಿ ಅವಳು ಪೂಜೆ ಬಿಡ್ದು ದುನುಕೊಂದಿತ್ತು ನಂಜಿನ ದಿನ ಅಂಚ ಇತ್ತಂಡೆ ಅಪ್ಪಗ ನೆಟ್ಟೆ ಬೈದಿಚ್ಚಾರಿ ಈ ಪೊರ್ತರು ಈತು ಶೋಕದ ಅಭಿವೃದ್ಧಿ ಆಯರ ಕಾರಣ ಸಂತೋಷ್ ಕುಮಾರ್ ಅತ್ತೆ ಕಿರಣ್ ಗಟ್ಟಿ ನಿತಿನ್ ಗಟ್ಟಿ ಶಿವಶಂಕರ್ ಭಟ್ರ ಅತ್ತೆ ನಳಿನ್ ಕುಮಾರ್ ಕಟೀಲ್ ಇಜಿ ನನ್ನ APMC ಇಂದು ಅಪ್ಪೆನ ಆಶೀರ್ವಾದ ಅಪ್ಪೆಗೆ ಬೋಡಿತ್ತಂಡೆ ಸಂಘ ಪೂಜಿ ನನ್ನ ಈತು ಶೋಕ ಆಯರಂಡ ಮುರಣಿ ಪಂಡೇರ್ ಜಗದೀಶ್ ಆಳ್ವಾರ್ ಪಂಡೇರ್ ಮುರಣಿ ಮೇಡ ಪಂಡರು ಎರಡ ಪ್ರತಾಪಣ್ಣ ಈರು ಸಿಟಿ ಡಿಪ್ಪುನಾರೆ ಎಂಕ್ಲೆ ನಂಜು ಕುಗ್ರಾಮುಡು ಕಂಗ್ ತೋಟದ ನಡುಟು ಅಪ್ಪೆ ಮಹಮ್ಮಾಯಿ ಇರ್ನ ಕೊಂಗಣಿ ಪಾತರನಕ್ಲೆ ಇರ್ನಂಜು ಕೊಂಗಣಿ ಪಾತರ ಬಲೆಯನ್ನು ಬಣ್ಣಗ ಆರ ಅತ್ಯಂತ ಪ್ರೀತಿ ಬತ್ತದಾನಾಗ ಫಸ್ಟೇ ಪಂಡೇರ್ ಮೂಲು ಜಪ್ಪನಾಗ ಮಾರ್ಗ ಸರಿಜಿ ಎಲ್ಲನೇ ಕಾಂಕ್ರೀಟ್ ಮನ್ಪೋಡೊಂದು ಆನ ಉಮೇಶ್ ಅಂಡೆ ಪಂಡೇರಿ ಎಲ್ಲ ಕಾಂಕ್ರೀಟ್ ಮಂತನ್ ನಾಡ ಎಲ್ಲ ಎಂಕ್ಲೆ ಹೊರೆ ಕಾಣಿಕೆಗೆ ಬಂಗಾವು ಬ್ರಹ್ಮ ಕೆಲಸ ಮುಗಿ ಒಕ್ಕ ಮನ್ಪುಲೆ ಅಂದು ಇನ್ನು ಮಾತ ದೇವರನ ಶಕ್ತಿ ದೇವರನಂದು ಯಾನೆ ಹೆಂಗ್ ನಮ ಮಂತದಿನಿ ಪನ್ಪೂಜ ದೇವರ ಅಪ್ಪೆ ಮನ್ಪದಿನಿ ಪನ್ಪುಣಿ ಆನ ಅಪ್ಪೆನ ಕಾರ್ಣಿಕ ಏತುಂಡು ಪಂಡನಾಡ ಪಂಡೇರು
ಚಬಟಿಕಾರ ಸಮಾಜ ಒಂದು ಎಲ್ಲ ಆಂಡ ಆ ಚಬಟಿಕಾರ ಸಮಾಜದ ಆ ಹೃದಯ ವಿಶಾಲವಾಯಿನ ಹೃದಯ ಎಂಚ ಉಂಡು ಪಣ್ಣನಲ್ಲ ಹಠವಾದಿಲು ಛಲವಾದಿಲು ಶ್ರದ್ಧಡಿಪುನಗ್ಲು ಅಟ್ಟೊಟಾನಲ ಎಂಕ್ಲೆ ಅಪ್ಪೆನೆ ಗೋಂದೋಲು ಮಣ್ಪುಣಂಜಿನ ವಿಶೇಷವಾಯಿನ ಈ ಮಹಮ್ಮಾಯಿ ಅಪ್ಪೆನೆ ಎಂಕ್ಲು ಸರಿಯಾಯಿನ ಜಾಗೆಡು ಒಂಜಿ ನೆಲೆ ಉಂತ ಓಡ್ನ ಅಪ್ಪೆನ ಪ್ರೇರಣೆ ಊರ್ದಕ್ಲ ಬೋಡು ಅಕ್ಲನ ಪ್ರೇರಣೆ ಆ ನೀಲೇಶ್ವರ ತಂತಿರ್ದಾರ್ನ ಆ ಮಾರ್ಗದರ್ಶನ ಐತ ಒಟ್ಟಿಗೆ ಅಕ್ಲನ ಹಿರಿಯ ಗುರುಕುಲನ ಮಾರ್ಗದರ್ಶನ ಬೇತೆ ಬೇತೆ ಸ್ವಾಮೀಜಿನ ಮಾರ್ಗದರ್ಶನ ಜಾತಿ ಮತನು ಬೇತೆ ಮಾತೆರನ ಬಿಡುದು ಒಟ್ಟಾದು ಒಂಜಾದು ಒಂಜಪ್ಪೆ ಜೋಕ್ಲೆಲಕ ನರೇಂದ್ರ ಮೋದಿಜಿ ಒಂಜಿ ಪಣ್ಣೊಂದುಲ್ಲೇರಿ ಸಬ್ಕಾ ಸಾಥ್ ಸಬ್ಕಾ ವಿಕಾಸ್ ಸಬ್ಕಾ ವಿಶ್ವಾಸ್ ಸಬ್ಕಾ ಪ್ರಯಾಸ್ ಈ ದೇಶಕ್ಕೂ ತಿಗಿನಂಜಿನ ವಿಶೇಷವಾದ ಶಕ್ತಿ ಆ ಶಕ್ತಿದ ಲೆಕ್ಕನೆ ಈ ದೇವಸ್ಥಾನ ಇನಿ ಭಾರಿ ಶೋಕಡು ತೂಪು ನಕ್ಲೆಗೆ ತೂಪಿಲಕ ಅಪ್ಪೆ ಇನಿ ಉಲೈ ಆ ನೆಟ್ಟು ಕುಲ್ಲುದು ಪಿದೈ ತೂನಗ ನಂಗೆ ಐಕ್ ಬರ್ಪುನ ಎನರ್ಜಿ ಆ ಶಕ್ತಿ ಉಲೈ ಪೊಗ್ಗುನಗನೆ ಅಲ್ತ ಆ ಕೇಸರಿ ಪಾಡ್ದನ ಜವನೇರ್ನ ಮುಕೊಟು ಆ ಮೋನೆಡು ಒಂಜಿ ವಿಶೇಷವಾದ ಶಕ್ತಿ ಕಿಶೋರನ್ನ ಇರು ಭಾರಿ ದಿನೋಡು ಬೇಲೆ ಬಂತದ್ದು ಬಚ್ಚಿ ದಿಪ್ಪಾರು ಆಂಡ ಬಚ್ಚಿ ದಿತ್ತಿಂದಲ್ಲ ಆ ಜವನೇರ್ನ ಮೋನೆಡಿತ್ತಿನಂಚನ ಖುಷಿ ಐನು ತೂನಗ ಇರೆಗೆ ಯಾನು ಮಂತಿನ ಬೇಲೆ ಸಾರ್ಥಕ ಅಂದು ಇರ್ನ ಮನಸ್ಸು ರಾಪುಂಡು ಇನಿ ಉಮೇಶನ್ನ ಮೋನೆಡು ಆ ವಿಶೇಷವಾಯಿನ ತೆಲಿಕೆ ಇನಿ ಆ ರಾಮ್ ನಾಯ್ಕರ್ನ ಮೋನೆಡು ವಿಶೇಷವಾಯಿನ ತೆಲಿಕೆ ಮೂಲು ರಾತ್ರ ಪಗೆಲು ನಿತ್ಯ ನಿರಂತರವಾದ ಒಂಜಿ ವರ್ಷ ಬೇಲೆ ಮಂತಿನಂಚಿನ ಈ ಊರದ ಜವನೇರ ಬಗ್ಗೆ ರಡ್ಡು ಪಾತ್ಯಾರ ಪನಿಯರ್ ನೆಚ್ ದಾದ ಪಣ್ಣನಾಡ ಅವು ನಿಸ್ವಾರ್ಥವಾದ ಪಾಪ ಅಕ್ಲೆನ ಇಲ್ಲದ ಬಂಗಾದಿಪ್ಪು ಆರೋಗ್ಯದ ಸಮಸ್ಯೆ ಇದೆ ಆಂಡ ಪೊಂಜನಕ್ಲು ಜವನೇರು ಆಂಜನಕ್ಲು ಆ ಪ್ರಾಯದಕ್ಲು ರಾತ್ರ ಪಗೆಲು ಬರ್ಸ ದೊಂಬು ಪಂಡದು ಅಕ್ಕಲು ಮಂತುದಿನಂಚಿನ ಆ ಸೇವೆಗೆ ನಮದಾಲ ಪನಿಯರಜ್ಜಿ ಆಂಡ ಉಲೈಕೊಳ್ಳಿದಿನಂಚಿನ ಆ ಪಿದಮಳದ ಮಹಮ್ಮಯ್ಯಪ್ಪನ ಆಶೀರ್ವಾದ ಅಕ್ಲಿಗೆ ನೂದೇಕು ನಿಖಲು ಮುರ ನೀಡಿದ ಬಕ್ಕ ನಿತ್ಯ ನಿರಂತರವಾದ ಕೊರ್ಪಿನಂಜನ ಅನ್ನದಾನ ಅವು ಉಂಡದು ನಡತಂದು ಹೋದಾನಾಗ ಇನಿತ ಒಣಸ ಪೆದ ಮಲೆತ ಏತೊಂಜಿ ಶೋಕದ ಒಣಸೆ ಇನಿತ ಸಾಂಬಾರದ ಟೇಸ್ಟ್ ಎಂಚಿನ ಆ ಸಾವಿರ ಜನ ಉಂಡದು ಪೋನಾಗ ಅನ್ನ ಪ್ರಸಾದನು ಸ್ವೀಕಾರ ಅಂತ ಪೋನಾಗ ಅಕಲ ಪಂಪಿನಂಚಿನ ಆ ಪ್ರೀತಿದ ಪಾತೆರನೆ ನಿಕ್ಲಿಗೆ ಆಶೀರ್ವಾದ ಹೊರೆಕಾಣಿಕೆ ಈ ಕುಗ್ರಾಮಗಳ ಆತ್ಮಲ್ಲ ಹೊರೆಕಾಣಿಕೆ ಬರ್ಪುನಿ ಸಾವಿರ ಜನಗಳು ಬರ್ತದೆ ಆ ದೇವಿನ ಆಶೀರ್ವಾದ ತೊನ್ನಿ ಈತು ಶೋಕದ ಪೊರ್ಲುದ ವ್ಯವಸ್ಥೆ ವೇದಿಕೆ ಆ ಅಡಿಗೆದ ಕೋಣೆ ಆ ಉಗ್ರಾನ ಅಲ್ತ ವ್ಯವಸ್ಥೆ ಇನ್ನು ಮಾತ ಕಿಶೋರನ್ನೆಲ್ಲ ಕಣ ಕಟ್ಟದಿಪ್ಪಾಯರು ಇನ್ನು ಉಮೇಶನ್ನೆಲ್ಲ ಕಣ ಕಟ್ಟದಿಪ್ಪಾಯರು ಇಜಿನ ರಾಮ್ ನಾಯ್ಕರು ಪೂಜೆ ಮಾಡ್ಕೊಳಾರಲ್ಲ ಕಣ ಕಟ್ಟದಿಪ್ಪಾಯರು ಇಂಚಾನ್ ಕಣ ಕಟ್ಟುನಂಚಿನ ಅವಶ್ಯಕತೆ ಇಜ್ಜಿ ಅಪ್ಪೆ ಏಪ ಬೋಡು ಅಪ್ಪಗ ಅಪ್ಪೆ ಇನ್ನು ಮಲ್ಪೂರು ಪನ್ಪುನಕ್ಕೆ ನಿದರ್ಶನ ಆನಂದ ಹೆಚ್ಚಿನ ಇತ್ತಿನಲ್ಲ ಪರಮ ಪೂಜಾ ಸ್ವಾಮೀಜಿನ ಬಾಯಿಡ ಕೆಣಗ ಆಂಡ ನೆಕ್ ಬಡದು ನಿತ್ಯ ನಿರಂತರವಾದ ಬೆಂದಿನಂಚಿನ ನಿಕ್ಲೆಗೆ ದೇವಿರ ನಿಕ್ಲೆನ ಬಿಡ್ದು ಬಾಡ್ಯಾರು ಜಾಗೆ ಕೊರ್ತಿನಕ್ಲ ಆದಿಪ್ಪು ನಿಕ್ಲೆ ನಿತ್ಯ ನಿರಂತರವಾದ ಸೇವೆ ಮಂತಿನಕ್ಲ ಆದಿಪ್ಪು ನಿಕ್ಲೆ ಮನಸ್ಸದ ಉಡಲ್ದೊಲೈ ಉಂಡು ಎಂಕ್ಲನ ಕಷ್ಟ ಕಾರ್ಪಣ್ಯ ಪೂರ ಮಾಯಾಂಡು ಎಂಕ್ಲಿಗೆ ಇನಿಡಿದ ಬಕ್ಕ ಆ ಅಪ್ಪನ ಆಶೀರ್ವಾದರು ಎಂಕ್ಲಿಗೆ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಆರೋಗ್ಯ ಆ ಅಪ್ಪೆ ಕೊರ್ಪಲು ಪನ್ಪುಣ ನೂದು ವಿಶ್ವಾಸ ಇತ್ತು ನೆಡ್ಡವರ ಸಾವಿರ ಜನಗಳು ದೂರದ ನಿಕ್ಲನ ಕುಟುಂಬದ ದಿಪ್ಪು ಈ ಊರದ ಈ ಮಾಂಗಣದ ಈತ ಜನ ಬರ್ಪುಂದನಲ್ಲ ಆ ಅಪ್ಪೆ ನಿಕ್ಲೆ ಒಟ್ಟಿಗೆ ಉಳ್ಳೇರು ಅಪ್ಪನ ಆಶೀರ್ವಾದ ಉಂಡು ಪಣ್ಣ ಮಕಲಶ ಪನ್ನಗ ಆ ಕ್ಷೇತ್ರದ ಅಭಿವೃದ್ಧಿ ಅತ್ತಂದೆ ಆ ಊರದ ಅಭಿವೃದ್ಧಿದ ಮುಖಾಂತರ ಒವೇ ರೀತಿಯ ಗ್ರಾಮದ ಅಭಿವೃದ್ಧಿ ಅದನ್ನ ಸಾಂಸ್ಕೃತಿಕ ರೀತಿಯ ಅಭಿವೃದ್ಧಿ ಅದನ್ನ ಬೇತೆ ರೀತಿಯ ಅಭಿವೃದ್ಧಿಲೇಗೆ ಒಂಜಿ ಬ್ರಹ್ಮಕಲಶೋತ್ಸವ ಪ್ರೇರಣೆ ಆಪುಡು ಪನ್ನೊಂದು ಈ ಒಂಜಿ ಬ್ರಹ್ಮಕಲಶೋತ್ಸವಡು ಭಾಗವಹಿಸರೆ ಅವಕಾಶ ಮಂತುಕೊರನಂಚಿನ ಎಂಗಳ ಈ ಭಾಗದ ಧಾರ್ಮಿಕ ಮುಖಂಡರು ಅಂಚಿನ ಎಂಗಳ ಹಿರಿಯರ ಆಯ್ನಂಚಿನ ಕಿಶೋರನ್ನಾಗ ವಂದನೆ ಮಂತೊಂದು ಈ ಒಂಜಿ ಕಾರ್ಯಕ್ರಮಡು ಎಂಗಳಿಗೆ ಅವಕಾಶ ಮಂತುಕೊರನ ಈ ಸಮಿತಿದ ಮಾತಾ ಪದಾಧಿಕಾರಿಗಳಿಗೆ ವಂದನೆ ಮಂತೊಂದು ಅವಕಾಶ ವಂದಿಸುವಂದಿಲ್ಲ ಯಾನಿತ ಶಿಲಾನ್ಯಾಸಕ್ಲ ಬಂದಿದ್ದಿತ್ತೆ 4 ವರ್ಷದ ದುಂಬು ಈ ಜಾಗೇನ ಪೂರ ಗಮನದ ತೂದಿತ್ತೆ ಭಾರಿ ಬಂಗಡು ಈ ಸಂಸಾರ ಬೆಂತು ಮಂಚಿನಂಚಿದ ಕಾರ್ಯಕ್ರಮ ಅದು ಭಾರಿ ಮಲ್ಲ ದುಡ್ಡುದಕ್ಕಲು ಭಾರಿ ಆತು ಶ್ರೀಮಂತಿಕೆ ರೀತಿನಂಚಿನ ಸಂಸಾರತ್ ಸಾಧಾರಣ ಮಧ್ಯಮ ವರ್ಗದ ಕುಲಿತಿನಂಚಿನ ಸಂಸಾರ ಅಂಡ 4 ವರ್ಷಡು ಇಂಥದ ಕೆಲಸ ಅವಿರತವಾದ ಅಕಲಂಕಲ ಪರಿಶ್ರಮದ ಬೆಗರದ ಆ ಬೆಗರದೊಟ್ಟಿಗೆ ಆ ನೆತ್ತೇರಿನ ಆಜಾದ್ ಮಂತಿನಂಚಿನ ಬೆಗರಡು
ಅಪ್ಪೆವಲು ಸಾನ್ನಿಧ್ಯಪೂರ್ಣವಾದ ನೀ ಕಲೆ ಪೂರ್ತಿಯಾದ ಕಲಾ ಪ್ರೊಡುಮೇಡು 14 ಕಲೆತು ಜಿಂಜಿದು ಕುಲ್ದಿನಂಚಿನ ಗರ್ಭಗುಡಿಯವು ಅಂಚಿನ ಗರ್ಭಗುಡಿ ವಿರಾಜಮಾನನಾಯನಂಚಿನ ಅಪ್ಪೆನ ಕಾರ್ಣಿಕ ಬಕ ಅಪ್ಪೆನ ಮಹಿಮೆ ತೋಜಾರೆ ಈ ಚರಿತ್ರೆ ಮೂಲ ನಡತದ ಹೊರತು ಅಪ್ಪೆಗೆ ಬೋಡಾಂಡ ಅಪ್ಪೆನ ಕಾರ್ಯಕ್ಷೇತ್ರಡು ಅಪ್ಪೆನ ಸೇವೆಗೆ ಬೋಡಾಯಿನಂಚಿನ ಭಕ್ತರು ಅಪ್ಪೆಗೆ ಬೋಡಾಯಿನಂಚಿನ ಪ್ರೀತಿ ಅಪ್ಪೆಡ ಉಡಲಡು ದೀನಂಚಿನ ಪ್ರೀತಿದ ಶಕ್ತಿ ಇನಿ ಈ ಪರಿಸ್ಥಿತಿನ ಮೂಲ ನಿರ್ಮಾಣ ಮಂತಣ ನಮ್ಮ ಸುರುತಾದ ಅವೇನು ಅರ್ಥ ಮಂತ ನೋಡು ದುಂಬದ ಬುಡ್ಕವು ಪೂರ ಮರೆತು ಬುಡ್ಕವು ಓಲ ಬರ್ಷಿ ನಮಗೆ ಅಪ್ಪೆ ಕುಲ್ದಿನಂಚಿನ ಈ ಮಣ್ಣಡು ಅಪ್ಪೆಗೆ ಎತ್ತಿನಂಚಿನ ಸ್ಥಾನಮಾನ ಅಪ್ಪನೇನೇ ಸಾಮ್ರಾಜ್ಯಡು ನಮ್ಮ ಬಲತದಿನ ಕುಲು ನನ್ನ ಕಡೆಮುಟ್ಟ ಅಂತ್ಯಕಾಲ ಮುಟ್ಟಲು ಅಪ್ಪೆನ ಸೇವೆ ಮನ್ಪೇರೆ ನಮ್ಮ ಕಟಿಬದ್ಧ ರಾವುಡೆ ಹೊರತು ಬೇತೆ ಯೋಚನೆನೇ ಮನ್ಪೇರೆ ಬಲ್ಲಿ ನಾನು ನಿತ್ಯನೇ ಪನ್ಪೆ ದುಂಬ ಅವಂಜಿತ್ತಿನ ಮೂಲಿ ಅವು ಬರ್ಷಿ ದುಂಬು ಇತ್ತಿನ ವಿಷಯನೇ ಬರ್ಷಿ ನಮ್ಮ ಇತ್ತಿತ್ತೇನೇನು ಮಾತ್ರ ನಮ್ಮ ಯೋಚನೆ ಮನ್ಪುಗ ಈ ಸಾನ್ನಿಧ್ಯಡು ಈ ಪರಿಪೂರ್ಣತೆ ಅಪ್ಪ ಕಲೆ 14 ಕಲೆಟು ಜಿಂಜಿದು ಅಪ್ಪೆ ಮೂಲು ಬೆಳಗದಳೊಂದಿತ್ತಂಡ ಐಟೇ ನಮ್ಮ ದುಂಬುದಪುರ ನಡವಳಿಕೆಗಳು ಆಚರಣೆಗಳು ಆ ಎಂಚೆಂಚ ದುಂಬು ಆ ನಡವಳಿಕೆಯನ್ನು ತಂತ್ರಿಗಳು ಮಾರ್ಗದರ್ಶನ ಮನ್ಪರು ಅಂಚನೆ ನಡತೊಂದು ಅದನ್ನು ಪೊರ್ಲೂರು ನಿಕ್ಕಲು ನಡಪ ಒಂದು ಬಲೆ ಕುಡೊಂಜಿವೆ ನಮ್ಮ ಪನ್ಪ ಕರಿನ 2 ವರ್ಷಡು ಬೇತೆ ಬೇತೆ ರೀತಿಯ ಕೊರೋನಾದ ಪರಿಸ್ಥಿತಿಡು ಬರಿಯಾತ ಸಂಕಷ್ಟ ಅನುಭವಿಸೊಂದು ಇನ್ನಿತ ಸಂಕಷ್ಟದ ದಿನೊಟೇ ಒಂದು ಬ್ರಹ್ಮಕಲಶಲಾತನು ಆಯ್ತ ಕಾರ್ಯಕ್ರಮಗಳು ಭಾರಿ ಪೊರ್ಲುಡು ನಡತದನು 3ನೇ ಮುಟ್ಟ ನಿಕ್ಲೆಗೆ ಎಂಚಾಪುಣ ಬಂದ ಕಡೆ ಮುಟ್ಟಲ ನಿಕ್ಲೆಗೆ ಪ್ರಶ್ನಾತೀತವಾಯಿನಂಚಿನ ಪ್ರಶ್ನೆ ಪುಟೊಂದೇ ಇತ್ತು ಬೇತೆ ಬೇತೆ ಆಯಾಮಡು ಬೇತೆ ಬೇತೆ ರೀತಿಡು ಅವು ನಡತೊಂದಿತ್ತು ಆಂಡ ನಿಕ್ಲೆಗೆ ಅವಲ ಒಂಜಿ ಅಪ್ಪೆನ ಲೀಲೆನೆ ಆ ಒಂದಿನಂಚಿನ ಕಾರ್ಯನ ಅಪ್ಪೆ ಎಂಚೆಂಚ ಮನ್ಪಾವಲು ಪನ್ಪನೆಗೆ ನಿಖಿಲ್ನ ಸಮಾಜ ಇನಿ ಸಾಕ್ಷಿ ಆದುಂಡು ಅಂಚಿನ ಮಾಮಯ್ಯ ಅಪ್ಪೆನ ಭಕ್ತರಿಗೆ ನ ಶಕ್ತಿ ಎಂಚಿನ ಅಂದು ತೋಜವನಂಚಿನ ಪೆದಮೆಲದ ಈ ಮಣ್ಣು ಬಾರಿ ಮೈಮೇಡು ತೋಜದು ಬರೊಂದುಂಡು ಮಕ್ಕಳು ದೇವಸ್ಥಾನ ಕಟ್ಟನ ಪ್ರಾರಂಭಡು ಬತ್ತೇರಿ ವಿಷಯ ಪೂರ ಹಿಂಗೆ ತೆರಿಪಾಯರು ಕಿಶೋರಣ್ಣೆ ಪುಕ್ಕನ ಕೂಟ ಪೂರ ಬತ್ತಿದ್ದೇರು ಪೂರ ವಿಷಯ ತೆರಿಪಾಯರು ಯಾನ ಒಂಜಿ ಅಪ್ಪೆನ ಭಕ್ತಿ ಅಣ್ಣ ಇಂಕ್ಲ ಒಂಜಿ ಒಂದು ಸವಾಲಾದಿತ್ತು ಶಿಲಾನ್ಯಾಸಗರು ಬರ್ರೆಲ್ಲ ಪಂಡೇರಕು ಯಾನು ಬತ್ತು ತೂನಾಗ ಜಾಗಿಡು ಭಾರಿ ಬರ್ಸದ ಟೈಮ್ ಕೆಸರು ಪೂರ ಬಾಗಡಿತ್ತನಲ್ಲ ಆ ಶಿಲಾನ್ಯಾಸದ ಕಾರ್ಯಕ್ರಮನ ಭಾರಿ ಪೊರ್ಲುಡಾತಣ ಅಪಗಲ ಅಪ್ಪೆ ಅನ್ನ ಮೈಮೇನು ತೋಜಾದಲ್ಲ ಬಹುಶಃ ಕಾಂಡೆ ಭಾರಿ ಜೋರು ಬರ್ಸ ಅಲ್ಪ ಪೂರ ನೀರು ಏರ್ಕದು ಆಡ ಶಿಲಾನ್ಯಾಸದ ಸಂದರ್ಭಡು ಎರ್ಕಿನಂಚಿನ ನೀರಿಲ್ಲ ಆ ಸಂದರ್ಭಡು ಆಜಿತು ಪೋತು ಅಪ್ಪಗನೆ ನಿಂತೆ ಈ ಜಾಗೆ ಭಾರಿ ಮೈಮೇದ ಇಂದೆರಡು ಭಾರಿ ಶಕ್ತಿ ಉಂಟು ಅಂಚಾದ ಪುನಗೆ ಯಾನ್ ಪನ್ಪುನಿ ನಿಕುಲು ಭಾರಿ ಭಕ್ತಿಡು ಭಾರಿ ಪ್ರೀತಿಡು ಈ ಕ್ಷೇತ್ರ ಬುಲೆಪ ಅಂದುಲ್ಲಾರ ಅಂಚನೆ ಈ ಸಮಾಜದಕ್ಕೂ ಈ ಸಮಾಜದಕ್ಕೂ ಎಂಚೋಲ್ಲಾರ ನಿಕುಲು ಇಡೀ ಹಿಂದೂ ಸಮಾಜ ನಮ್ಮ ಪನ್ಪುನ ಪ್ರೀತಿಡು ಆ ಬಾಂಧವ್ಯನ ಒರಿತೊಂದು ಬೈದಿನಂಚಿನ ಮಣ್ಣು ಒಂದು ಅಪ್ಪೆಲ ಅಂಚೆನೆ ಮುಲ್ತ ಅಪ್ಪೆಲ ಅಂಚೆನೆ ಆ ಒಂಜಿ ಸ್ಫುಟ ಇನಿ ನಿಖಲ್ನ ಉಡಲ್ದುಲೈ ಅಪ್ಪೆ ಇತ್ತದು ಇಡೀ ಸುದೃಢವಾಯಿನಂಚಿನ ಹಿಂದೂ ಸಮಾಜನು ಒಟ್ಟು ಮಂತದ್ದು ಆ ಹಿಂದೂ ಸಮಾಜ ಒಂಜಿ ಪ್ರೇರೇಪಣೆ ಕೊರ್ಪುನಂಚಿನ ಶಕ್ತಿ ಪನ್ಪುನ ಮೈಮೇನು ಈ ಮಣ್ಣಡು ಅಪ್ಪೆ ತೋಜ ಒಂದು ಬೈತಾನೆ ಯಾಮ್ ಪನ್ಪುನಿಂದಿನ ಪೂರ ಕಡೆಟ್ಲ ಪನ್ಪೆ ಇನಿ ನಮ್ಮ ಇಡೀ ದೇಶದ ಬಗ್ಗೆ ನಮ್ಮ ಯೋಚನೆ ಮಾಡುವ ಪನ್ಪುಡ ಏನಂಚಿನ ಸಂದಿಗ್ಧ ಕಾಲಸ್ಥಿತಿಡು ನಮ್ಮಲ್ಲ ಒಂಜಿ ಕಡೆ ಮತಾಂತರದ ಆಕ್ರಮಣ ಒಂಜಿ ಕಡೆ ಡ್ರಗ್ಸ್ ಮಾಫಿಯಾದ ಜಾಲ ಒಂಜಿ ಕಡೆ ನಮ್ಮೋಲೈ ನಮ್ಮನ್ನು ಪುಡಪುನಂಚಿನ ರಾಜಕೀಯ ತಂತ್ರಗಾರಿಕೆ ಒಂದು ಪೂರ ಮೆರೆ ಒಂದು ಪುನ ಈ ಕಾಲಸ್ಥಿತಿಡು ನಮ್ಮ ಪೂರೆಲ್ಲ ಯೋಚನೆ ಮಾಡ್ಬೋದು ಇನ್ನು ಇಡೀ ಸುದೃಢವಾಯಿನಂಚಿನ ಹಿಂದೂ ಸಮಾಜ ನಮ್ಮ ಜಾತಿ ಪನ್ಪುನ ಸಂಘರ್ಷಡ್ಲ ಜಾತಿ ಬೋಡು ಆಚಾರ ಬೋಡು ವಿಚಾರಲ ಬೋಡು ಅಂಡ ಸುದೃಢವಾದ ನಮ್ಮ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರದ ಚೌಕಟ್ಟು ಬಕ ದೇಶದ ಬದ್ಧತೆಗೆ ತೊಡಕು ಬಂದಾಗ ಅತ್ತನ ಹಿಂದೂ ಸಮಾಜಕ್ಕೆ ಅನ್ಯಾಯ ಆನಾಗ ನಮ್ಮ ಪೂರ ಜಾತಿನ ಕಟ್ಟುಪಾಡನ್ನು ಬುಡ್ದು ನೀತಿದ ಕಟ್ಟುಪಾಡು ಈ ದೇಶನ ಸನಾತನವಾಯಿನಂಚಿನ ಹಿಂದೂ ಧರ್ಮದ ಸಂಸ್ಕೃತಿನ ಪರಂಪರೆನ ಒರಿಪುನಂಚಿನ ಜವಾಬ್ದಾರಿ ನಮಗೆ ಪೂರ ಭಾರಿ ಮುಖ್ಯವಾಯಿನಂಚಿನ ಇನ್ನು ಬೇತೆ ಬೇತೆ ಸಂಘರ್ಷಲು ನಮ್ಮ ದೇಶಡು ಬೇತೆ ಬೇತೆ ವ್ಯಾಪ್ತಿಡು ನಡತೊಂದುಂಡು ನಮಗೆ ಗೊತ್ತೇ ಆಪುಜಿ ನಮ್ಮ ದುಂಬು ಪನೊಂದಿತ್ತ ನಮ್ಮ ಕಾಶ್ಮೀರ ಅಂಚಿ ಜಮ್ಮು ಬೇತೆ ಬೇತೆ ಬಾಗೋಡನ್ ಪನ್ ಇತ್ತಿತ್ತೆ ನಮ್ಮ ಮುಟ್ಟಾಗ ನಮ್ಮ ಭಾರಿ ಜಾಗ್ರತೆ ಮನ್ಪೋಡು
ಮುಲಿತಿನ ಅಪ್ಪೆಲ್ಲೆಗೆ ಅಂಚಿನ ಮುಲಿತಿನಕ್ಲೆ ಪೂರಕ್ಲೆಗ್ಲ ಆಂಜೋಲೆಗ್ಲ ಅಂತೀರಿ ಪೋನಿ ನಿಕ್ಲ ಜೋಕ್ಲೇನು ಶಾಲೆಗೆ ಕಾಲೇಜಿಗೆ ಕಡಪುಡ್ನಾಗ ನಿಕ್ಲ ಪುಣ್ಣು ಜೋಕ್ಲೇನ ಅವಡು ಆಣು ಜೋಕ್ಲೇನ ಅವಡು ಭಾರಿ ಜಾಗ್ರತೆ ಮಂತದ್ದು ನಿಜವಾಯಿನಂಚಿನ ಸಂಪತ್ತು ನಿಕ್ಲ ಜೋಕುಲು ಆಸ್ತಿ ಬದುಕು ಭೂಮಿ ಬೊಕ್ಕ ನಿಖಲ್ನ ಕೀರ್ತಿ ನಿಖಲ್ ಮಂತಿನ ಸಾಧನೆ ಅತನ ನಿಖಲ್ ಸಾಧನೆದ ಫಲ ಎಲ್ಲ ಜಿಂಜಿದ ಬರ್ಪುನಿ ಜೋಕ್ಲೇನ ಭವಿಷ್ಯ ಅಂಚೆ ಅದು ಪುನಃ ಜೋಕ್ಲೇನು ಭಾರಿ ಆತು ಜಾಗ್ರತೆ ಮನ್ಪೋಡು ನಿಖಲು ವಿದ್ಯಾಕ್ಷೇತ್ರ ಕಡಪುಣ್ಣಾಗ ಅಲ್ಪ ಡ್ರಗ್ಸ್ ಮಾಫಿಯಾದ ಜಾಲ ಮತಾಂತರದ ಜಾಲಲು ಇನ್ನು ಅಲ್ಪ ಬುಲೆ ಒಂದುಂಡು ಐಕ ಕಡಿವಾಣ ಪಾಡವನಂಚಿನ ಪ್ರಯತ್ನ ನಮ್ಮ ಪೂರ ಹಿಂದೂ ಲಾಯಿನಕ್ಲು ಪೂರಕ್ಲ ಒಗ್ಗಟ್ಟಾದ ಮನ್ಪುನ ಅವಶ್ಯಕತೆ ಉಂಟು ಅಂಚೆನೆ ನಮ್ಮ ಶ್ರದ್ಧಾ ಕೇಂದ್ರಗಳು ಇನ್ನು ಶ್ರದ್ಧಾ ಕೇಂದ್ರದ ಬಗ್ಗೆಲ್ಲ ನಮ್ಮ ಭಾರಿ ಯೋಚನೆ ಮನ್ಪೋಡು ಹಿಂದೂ ಸಮಾಜದ ಒವೇ ದೇವಸ್ಥಾನ ಪಡು ಅವು ಸಮಾಜದ ದೇವಸ್ಥಾನ ಅಂಡಲ್ಲ ಅವು ಹಿಂದುತ್ವದ ಆಧಾರಡು ಹಿಂದುತ್ವದ ದೂರದೃಷ್ಟಿತ್ವಡು ಬುಲೆವಿನ ಭಾರಿ ಅಗತ್ಯತೆ ಉಂಟು ನಮ್ಮ 2ನೇ ದೇವಸ್ಥಾನ ಪಡು ಆ ಸಮಾಜದ ಆ ಸಮುದಾಯನ ದೇವಸ್ಥಾನ ಪಡು ಆ ಆರಾಧನಾ ಶ್ರದ್ಧಾ ಕೇಂದ್ರಲು ನಮ್ಮ ಪ್ರತಿ ಒಂಜಿ ಹಿಂದೂ ಸನಾತನವಾಯಿನಂಚಿನ ಹಿಂದೂ ಧರ್ಮದ ಆರಾಧನೆಗೆ ಆಚರಣೆಗೆ ಐತ ಮಹತ್ವ ತೆರುವಿನಂಚಿನ ಭಾರಿ ಅಗತ್ಯತೆ ಉಂಡು ಪನ್ಪುನೆ ಈ ಸಂದರ್ಭ ಪನ್ನೊಂದುಲೆ ಇನ್ನು ಈ ಒಂದು ದೇವಸ್ಥಾನ ಪನ್ನಂಡ ದೇವಸ್ಥಾನದ ಶಿಖರಡ್ದು ದೇವಸ್ಥಾನದ ಪಾದುಕೆ ಮಠ ಅವು ಇಡೀ ನಮ್ಮ ತರೆಡ್ದು ಉಂಗುಷ್ಟ ಮುಟ್ಟ ಇತ್ತಿನಂಚಿನ ಆ ಪಂಚಭೂತದ ಶಕ್ತಿಲು ಆ ದೇವಸ್ಥಾನದ ಶಿಖರಡ್ದು ಪಾದುಕೆ ಮುಟ್ಟ ಆ ಶಕ್ತಿಲು ಉಪ್ಪುನು ಶಿಖರಡುಪ್ಪುನಂಚಿನ ಆ ಕಲಶ ನಿಕ್ಲು ತೂದು ಪೆರೆ ಅವು ಪೂರ ಗಾಳಿ ಬರ್ಸ ದುಂಬು ಪೂರೆಲ್ಲ ದೆತೊಂಡು ನಿಜವಾಯಿನ ಶಕ್ತಿ ಪುನಿ ಕಲಶಡ್ ಇಡೀ ಕಲಶರ್ದು ಆ ಪ್ರಭಾವಲಯ ಬಿಂಬದ ಮಿತ್ತು ಬರುದು ಬಿಂಬದ ಪಾಣಿಪೀಠರ್ದು ಪಾದುಕೆ ಮುಟ್ಟ ಆ ದೇವಸ್ಥಾನಕ್ಕೆ ಚೈತನ್ಯ ಕುರ್ಪುನಂಚಿನ ಕೆಲಸ ಪ್ರಾರಂಭ ಅಪ್ಪುನಿ ಶಿಖರ ಮಧ್ಯೆ ಇಡಿತಿನ ಶಿಖರರ್ದ ಹತ್ರ ತಂತ್ರಲು ಪ್ರತಿಷ್ಠಾಪನೆ ಮನ್ಪುನಂಚಿನ ಪಾಣಿಪೀಠ ಇಡಿತಿನಂಚಿನ ಬಿಂಬಗ ಆ ಪ್ರಾಣ ಪ್ರತಿಷ್ಠೆ ಮನ್ಪುನಗ 50 ದೇವತೆಯನ್ನು ಆಹ್ವಾನ ಮಂತದ್ದು ಕಲಶ ಮಧ್ಯೆಡು ಐಕು ಕೊರ್ಪುನಂಚಿನ ಚೇತನ ತಂತ್ರಾಗಮನಡು ಒಂಜಿ ರೀತಿಯ ಅಂಡ ದಿನನಿತ್ಯ ದೇವತಾ ದರ್ಶನ ಮನ್ಪುನಂಚಿನ ಭಕ್ತಾದಿಲು ಆ ದೇವರನ್ನ ದರ್ಶನ ಮನ್ಪುನಗ ಶಿಖರಂತೂದು ದೇವಸ್ಥಾನದೊಲೈ ಪೊಗ್ಗುರು ಸುತ್ತು ಬತ್ತದು ಆ ಕೇಂದ್ರ ಬಿಂದು ಇತ್ತಿನಂಚಿನ ಬಿಂಬದ ದರ್ಶನ ಮನ್ಪುನಗ ನಿಖಲ್ ದೀನಂಚಿನ ಭಾವುಕ ಭಕ್ತಿ ಪರವಶತೆ ಸಮರ್ಪಣಾ ಭಾವದ ಧೀಮಂತಿಕೆ ಆ ಅಂತರಡಿತ್ತಿನಂಚಿನ ನಮ್ಮ ಆತ್ಮದ ಚೇತನಡಿತ್ತಿನಂಚಿನ ಪರಮಾತ್ಮನ ಶಕ್ತಿದ ಪಂಚಭೂತಾತ್ಮಿಕವಾಯಿನಂಚಿನ ಭೌತಿಕವಾಯಿನಂಚಿನ ಶಕ್ತಿ ಇತ್ತಿನಂಚಿನ ಆ ಪ್ರಭೆ ಆ ಬಿಂಬದ ಪ್ರಭೆ ತೊಟ್ಟಿಗೆ ಸೇರ್ನಾಗ ಅವಳು ಪ್ರಭಾವಲಯ ಎಂದು ಆಪುಣು ಅವು ಸಿದ್ಧಕ್ಷೇತ್ರ ಸಿದ್ಧಿಕ್ಷೇತ್ರ ಅನುಗ್ರಹ ಕ್ಷೇತ್ರ ಯಾರು ಸಾಧ್ಯ ಐಕಾದು ದೇವಸ್ಥಾನ ಪನ್ಪುನ ಏತು ಜನ ಭಕ್ತಾದಿಲು ಬತ್ತೇರ ಏತು ಭಗವಂತನ ದರ್ಶನ ಮಂತೇರ ಏತು ಪ್ರದಕ್ಷಿಣೆಲು ದಿನನಿತ್ಯ ಅಂಡ ಏತು ಪೂಜೆ ಪುರಸ್ಕಾರ ನಡತುನ ಆ ಪೂಜೆ ಪುರಸ್ಕಾರದೊಟ್ಟಿಗೆ ಏತು ಮನಸ್ಸು ಆ ಬಿಂಬದೊಟ್ಟಿಗೆ ಸೇರಿನ ಅವಳು ಶಕ್ತಿದ ಉದ್ದೀಪನ ಆಪುನಿ ನೆನೆಪುದಿಲ್ಲ ಅಂಚಾದು ಪುನಗ ಆಗಮಶಾಸ್ತ್ರದ ಆಚರಣೆಡು ಪ್ರತಿಷ್ಠಾಪನೆ ನಡುತ್ತಂಡಲ್ಲ ಐಕ ಬೊಕ್ಕ ಮುಕ್ಕಾಲು ಭಾಷೆ ಚೇತನ ಬರ್ಪುನಿ ಭಕ್ತಿಯರ್ನ ಭಕ್ತಿದ ಪ್ರಭೇತ ಪ್ರಭಾವಲಯದ ಸೃಷ್ಟಿ ಆಪಿನಿ ಅಂಚಾದು ಪುನಗ ನಮ್ಮ ಏಪಲು ನೆನೆಪುದಿಯೋಡು ಇನ್ನು ದೇವಸ್ಥಾನ ಕಟ್ಟಂಡ ಯಾರಂದು ದೇವಸ್ಥಾನ ಕಟ್ಟದಾಯಿ ಬೊಕ್ಕ ಐಟು ದಿನನಿತ್ಯ ಮುಲ್ಪದ ಪರಿಸರದಕ್ಲು ಪೂರ ಇತ್ತಿನಕ್ಲು ಕಾಣೆ ದೇವತಾ ದರ್ಶನ ಮನ್ಪುನಿ ಇಲ್ಲಡು ದೈಟು ಬುಲೈನಂಚಿನ ಆ ಪೂನು ಕಂತದ ದೇವರಿಗೆ ಸಮರ್ಪಣೆ ಮನ್ಪುನಿ ಅಭಿಷೇಕ ತೂಪಿನಿ ಒಂದು ಪೂರ ಆಯಾ ಭಾಗದ ಆರಾಧನೆಗೆ ಪ್ರೇರಕವಾದ ನಮ್ಮ ಈ ಆಚರಣೆని ಈ ಆರಾಧನೆಯನ್ನು ಮಂತೊಂದು ಬತ್ತಂಡ ಬೊಕ್ಕಲಾತು ಶಕ್ತಿ ಉದ್ದೀಪನ ಆಪುಣು ಇನಿ ಈ ಮಾಮಾಯಪ್ಪೆ ಒಂದು ಸುದೀರ್ಘವಾಯಿನಂಚಿನ ಆಚರಣೆ ನಮ್ಮ ಪಿರಾಕದ ಈ ದೈವಾರಾಧನೆಲು ಬೇತೆ ಆರಾಧನೆದ ಕಟ್ಟುಪಾಡು ನಮ್ಮಕ್ಕಲೇ ಮಂತೊಂದಿತ್ತೀನಿ ಐಕೆ ಬೇತೆ ಇಜ್ಜಾಣ ಇತ್ತವಿನ ಪ್ರತಿಷ್ಠೆ ಕಲಶಪುರ ಮಂತೊಂದಲ್ಲಿ ಅಂಡ ಒಂಜಿ ದೈವದ ಕೆಲಸಲ ಕಲಶ ಕಟ್ಟುನಿ ಹೋಮ ದೀಪುನಿ ನೇಮ ಮನ್ಪುನಿ ನೇಮ ಬಕ ನಿಯಮಡು ಈ ನಮ್ಮ ತುಳುನಾಡದ ದೈವಾರಾಧನೆ ಪುರ ನಡುತ್ತಂದಿತ್ತು ಇತ್ಯದ ಪ್ರಾಕಾರಲು ಈತ ಬೆತೆ ಪ್ರತಿಷ್ಠಾಪನೆ ಕಲಶಲು ನಡುತ್ತೊಂದುಂಡು ಎಡ್ಡೆನೆ ಪೂರನೆ ಆಂಡ ನಮ್ಮ ಪರಂಪರೆದ ಆರಾಧನೆಲ ಐತ ನೆಲತ ಆರಾಧನೆಲ ವ್ಯತ್ಯಾಸ ಅನಗ ಅವಲೊಂತೆ ವ್ಯತ್ಯಾಸಲು ಬರ್ರೆ ಸಾಧ್ಯತೆ ಉಂಡು ಇದೆಲ್ಲ ನಮ್ಮ ಗಮನದಿ ಒಂದು ನಿಕುಲು ಮನ್ಪುರಂಚಿನ ಆರಾಧನೆ ವಿಶೇಷವಾದ ನೀಲೇಶ್ವರ ಪದ್ಮನಾಭ ತಂತ್ರನ ಆರ್ನ
ನೇತೃತ್ವಡ್ ಇನಿ ಅಭಿಷೇಕ ಆತಳು ಕಲಶ ಅಭಿಷೇಕ ಎಲ್ಲ ನಡಪೆರುಂಡು ಅತ್ಯಂತ ಯಾಗೋಲು ಪುರಾಯರುಂಡು ನಾನೆಲ್ಲ ಸಂಪ್ರೋಕ್ಷಣೆ ಕಡಿಕ ಮಂತ್ರಾಕ್ಷತೆ ನಡಪೆರುಂಡು ಈ ಕಾರ್ಯಕ್ರಮಗಳು ಪೂರ ಔಚಿತ್ಯಪೂರ್ಣವಾದ ನೆರೆಪೂಡು ದಾಂಡ ನಿಖಲ್ನ ಭಕ್ತಿ ನಿಖಲ್ನ ಸಮರ್ಪಣೆ ಭಾವ ಭಾರಿ ಪೊರ್ಲುಡು ನಡತದನು ಯಾನು ಉಗ್ರಾಣಗೆ ಪೊನಗ ಪಂಡೇರು ಇಂಕ್ ರೀತಿ ನಿರೀಕ್ಷೆ ಮಂತಿದ್ದಾನೆ ಇದು ಈತೆತ್ತು ಇನ್ನು ಆತೇನಿ ರೆಡ್ ಪಾಲು ಮಾತ್ರ ನನ್ನ ಹೆಣ್ಮ ಪಾಲು ಅಪ್ಪೆ ನಿಕ್ಲ ಇಡೀ ಸಂಸಾರ ನಿಕ್ಲು ಏರೇರು ಏತೆತ್ತು ಸೇವೆ ಮಂತದಾರ ಅತನ ಏರೇರು ನಿಕ್ಲಿಗೆ ಸಾಕಾರ ಕೊಡ್ತಾರ ಏರೇರು ದಾನಿಲು ನಿಕ್ಲೆ ತಿಕ್ಕದೇರ ಅಕ್ಲೇನು ನನ್ನಲ್ಲ ಅಂಚೆನೆ ಬೆಳಗದು ವರ್ಷ ಮೂಲು ಮೈಮೇದ ಸಾನ್ನಿಧ್ಯ ಪುಟ್ಟಣಿಗೆ ಅಪ್ಪೆನ ಕಲೆಕಾರನಿಕೆಡು ಅಪ್ಪೆ ನಿಕ್ಲ ಇಲ್ಲೆಲ್ಲ ಜಿಂಜಾಯಲ್ಗೆ ಪನ್ಪುನ ಕೀರ್ತಿನ ನಡಪವನಂಚಿನ ಮಾತ್ಮೆ ಈ ಮಣ್ಣುಡು ಬಹುಶಃ ಈ ಪೆದುಮಲದ ಈ ಮಾಮಾಯ ಅಪ್ಪನ ಈ ಸನ್ನಿಧಾನಡು ನಮ್ಮ ಒಂಜೇ ನೆನಪುದಿಲೆ ಮತ್ಸರ ಪಡೆಚ್ಚಿ ಏರೆ ಅಡ್ಡೆ ಅವಳು ಇಡೀ ಹಿಂದೂ ಸಮಾಜದ ಮಲ್ಲ ದುರಂತ ಏನಿ ಮತ್ಸರ ನಮ್ಮ ಜನಕ್ಕಲೇ ನಮಗೆ ಎಡ್ಡೆ ಅಂಡ ಆಪುಜಿ ನಮ್ಮನಕ್ಕಲೇ ಒಂಜಿ ಅಧಿಕಾರ ಸ್ಥಾನಕ್ಕೆ ಎಡ್ಡೆಗೆ ಪೋಂಡ ಆಪುಜಿ ಅತನ ನಮ್ಮ ಜನಕ್ಕಲೇ ನಮ್ಮ ಸಂಘರ್ಷ ಮನ್ಪುನಿ ಒಂದು ಇನಿ ಆಪತ್ತದ ಸನ್ನಿವೇಶ ಆತನ ನಿಕ್ಲೆ ಪೂರ ಗೊತ್ತುಪ್ಪರೆ ಇಂಚುಗಾಯಿನಂಚಿನ ರಾಜಕೀಯ ವಿದ್ಯಾಮಾನ್ಯಡು ಬೇತೆ ಬೇತೆ ರೀತಿಯ ಪ್ರಭಾವಡು ಇನ್ನು ಬೇತೆ ಬೇತೆ ಷಡ್ತಂತ್ರಲು ನಡತೊಂದುಪ್ಪನ ಈ ಕಾಲಡು ನಮ್ಮ ಭಾರಿ ಯೋಚನೆ ಮನ್ಪೋಡು ನಮ್ಮ ಮಕ್ಳೇನು ಏರೆ ಎಡ್ಡೆ ಅಂಡಲ್ಲ ನಮ್ಮ ಸಂತೋಷ ಪಡೆಯೋಡು ನಮ್ಮ ಮಕ್ಕಳು ಏರು ಎಡ್ಡೆ ಅಂಡಲ್ಲ ಅತನ ಒವ್ವೇ ಅಧಿಕಾರಡು ಪಡೆದು ಒವ್ವೇ ಎಡ್ಡೆ ಕೆಲಸ ಮನ್ಪಡು ತೀರಂಡ ಅಕ್ಲೆಗೆ ಸಾಕಾರ ಮನ್ಪುಗ ಸ್ಫೂರ್ತಿ ಕೊರ್ಕ ಅಪವಾದ ಅಪಕೀರ್ತಿ ಅಪಮಾನ ಮನ್ಪುನ ಕೆಲಸ ಮನ್ಪಂದೆ ಎಡ್ಡೆ ಕೆಲಸ ಮನ್ಪುನಕ್ಕೆ ನಮ್ಮ ಹೆಪ್ಪಲ ಎಡ್ಡೆ ರೀತಿದ ಕೆಲಸ ಮನ್ಪರೆ ನಮ್ಮ ಪೂರ ಆ ಮಾಮಾಯಪ್ಪೆ ಅನುಗ್ರಹ ಮನ್ಪೊಡೊಂದು ಈ ಸಂದರ್ಭಡು ಕೇನೊಂದಿಲ್ಲ ಮಾಮಾಯಿ ಪನ್ಪುನ ಆಳು ಅಪ್ಪೆನ ಸ್ಥಾನ ಪನ್ನಡ ಜಗತ್ತಿಗೆ ಇನ್ನು ಒಂಜಿ ಅಪ್ಪೆನ ವೇದಿಕೆ ಎಡುಕುಲ್ದಾತಾರೆ ವಾ ಋಣನಾಂಡಲ ತೀರ್ಸಾರ ಸಾಧ್ಯ ಉಂಡು ಅಪ್ಪೆನ ಋಣ ತೀರ್ಯಾರ ಸಾಧ್ಯ ಇಚ್ಚಿ ಅಪ್ಪೆಗೆ ಈ ಜಗತ್ತಿಡು ಭಾರಿ ಎತ್ತರದ ಸ್ಥಾನ ನಮ್ಮ ಸನಾತನವಾದ ಹಿಂದೂ ಧರ್ಮ ಕೊಡ್ತಾರೆ ದಯಪಂಡ ಅಪ್ಪೆ ಒಂಬ ತಿಂಗಳು ಒಂಜಿ ಬಾಲೆನ ಗರ್ಭವತಿ ಆದ ಆ ಪ್ರಸೂತಿ ಆಯ್ನೇಟ ಅಪ್ಪೆ ಎಡೆಡ್ಡೆ ಕಾರ್ಯನ ತೂವೋಡು ಎಡ್ಡೆ ತರಂಗನ ಆಲಿಸೋಡು ಸಾತ್ವಿಕವಾಯಿನಂಚಿನ ಆಹಾರ ಸೇವನೆ ಮನ್ಪೋಡು ಆ ಉಲಿ ಇಲ್ಲದಲ್ಲ ಈ ಪ್ರೇಮ ಸಂಬಂಧವಾದ ಭಾವೈಕ್ಯತೆಡು ಆ ಗರ್ಭಡು ಬಲಿಪುನಂಚಿನ ಬಾಲೆನ ಪೋಷಣೆ ಮನ್ಪುನಂಚಿನ ಪ್ರಕ್ರಿಯೆಲು ಬರೀ ಅರ್ಥವತ್ತಾಯಿ ನಂಚಿನ ಅವಿನಿ ಬೇತೆ ಬೇತೆ ಆಯಾಮಡು ತತ್ತೊಂದುಪ್ಪುನಂಚಿನ ಈ ಕಾಲ ಪರಿಸ್ಥಿತಿಡು ಬೇತೆ ಬೇತೆ ರೀತಿಯ ದುರಿತಲು ಅಪಮೃತ್ಯುಲು ರಾಕ್ಷಸೀಯ ಪ್ರವೃತ್ತಿಲು ಇನಿ ವ್ಯಾಪಿಸಿನಂಚಿನ ಈ ಕಾಲಡು ನಮ್ಮ ದಿನನಿತ್ಯ ರಡ್ಡು ಪೊರ್ತು ಪ್ರತಿ ಇಲ್ಲಡು ದೇಶಗೋಸ್ಕರ ನಿಖಲು ಶಿವನಾಮ ಸ್ಮರಣೆ ಓಂ ನಮೋ ಭಗವತೆ ವಾಸುದೇವಾಯ ಶ್ರೀರಾಮ್ ಜೈ ರಾಮ್ ಒವ್ವೇ ನಿಖಲ ಅಪ್ಪೆ ಮಾಮಾಯಿನ ಸರ್ವಮಂಗಲ ಮಾಂಗಲ್ಯ ಶಿವೇ ಸರ್ವಾರ್ಥ ಸಾಧಿಕೆ ಇಂಚಿನ ಶೋತ್ರನ ಇಲ್ಲಡು ಪೂರೆಲ್ಲ ಒಟ್ಟಾದುಕೊಳ್ಳೋದು ರಟ್ಟು ಪೊರ್ತು ಆ ದೇವತಾ ನಾಮಸ್ಮರಣೆ ಮನ್ಪೋಡು ಅಂಚನೆ ಒಂಜಿ ಪೊರ್ತಾಣಲ ಒಟ್ಟಿಗೆ ಇಲ್ಲದ ಪೂರ ಕೊಲ್ದು ನಿಖಲು ಸಾಮೂಹಿಕವಾದ ಒಟ್ಟಿಗೆ ಕೊಲ್ಲುದು ಇಲ್ಲಡು ಏತು ಜನ ಇಲ್ಲದಲ್ಲ ಇಲ್ಲ ರಾತು ಜನ ಒಂಜಿ ಪೊರ್ತಾಣಲ್ಲ ಒಟ್ಟಿಗೆ ಎತ್ಕೊಳ್ಳೋದು ಆಹಾರ ಸೇವನೆ ಮನ್ಪುನಲ ಭಾರಿಯಾತ ಅವಶ್ಯಕತೆ ಉಂಡು ಹಿಂದೂ ಸನಾತನವಾಯಿನಂಚಿನ ಹಿಂದೂ ಧರ್ಮದ ಸೂಕ್ಷ್ಮ ಬದ್ಧತೆ ಭದ್ರತೆದ ಐಕ್ಯಮತ್ಯದ ಶಕ್ತಿಯೇ ಈ ಭೋಜನ ಇನ್ನೇನು ಪೂರ ನಮ್ಮ ಜೀವನ ಅಳವಡಿಸಿದ ಸಾರ್ಥಕತೆಯೊಟ್ಟಿಗೆ ಇನಿ ಈ ಪಿದಮಲದ ಶ್ರೀ ಮಾಮಾಯಿ ದೇವಸ್ಥಾನದ ಈ ಬ್ರಹ್ಮಕಲಶೋತ್ಸವ ಇಡೀ ಸಮಾಜಕ್ಕೆ ದೇಶಕ್ಕೆ ರಾಷ್ಟ್ರಕ್ಕೆ ಬತ್ತದು ಕೊರೋನಾ ಸಾಂಕ್ರಾಮಿಕ ರೋಗದ ಬರೆಸ್ತು ಸಂಕಷ್ಟನ ಅನುಭವಿಸಿನಂಚಿನ ಉದ್ಯಮ ಕ್ಷೇತ್ರ ವ್ಯವಹಾರ ಕ್ಷೇತ್ರ ಉದ್ಯೋಗ ಕ್ಷೇತ್ರ ಉದ್ಯೋಗನ ಕಳವನಂಚಿನಂಚಿನ ಏತೋ ಸಂಸಾರದಲ್ಲಿ ಸಂಕಷ್ಟಲೇರಿ ಮುಕ್ಲಿಗೆ ಪೂರ ಒವ್ವೇ ತೊಂದರೆ ಅವಂದೇ ಅಪ್ಪೆ ಸದಾ ರಕ್ಷಣೆ ಮನ್ಪಡು ದೇಶಕ್ಕೆ ಬರ್ಪನಂಚಿನ ಪೂರ ಗಂಡಾಂತರನ ದೂರ ಮನ್ಪಡು ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ರಾಜಕೀಯ ಕ್ಷೇತ್ರದ ನನಲಾತ ಪ್ರಬುದ್ಧತೆ ಕೋರ್ದು ಒಂದು ವಿಶ್ವಗುರುವಾಯಿನಂಚಿನ ಈ ದೇಶದ ಸಂಸ್ಕೃತಿ ಈ ದೇಶದ ಪರಂಪರೆ ಈ ದೇಶದ ಇತಿಹಾಸದ ಮಿತ್ತು ಅಪ್ಪೆ ಸದಾ ಅನುಗ್ರಹ ಮಂತದ್ದು ಎಡ್ಡೆ ಮನ್ಪಡಂದು ಪ್ರಾರ್ಥನೆ ಮಂತದ್ದು ಇತ್ತಿದ ಈ ಸಂಕಷ್ಟದ ದಿನೊಟ್ಟು ಇನ್ನು ಸಮಾಜ ಭಯಭೀತಿಡು ಪೋಡಿದು ಮಾನ ಮರ್ಯಾದೆಗೆ ಪೋಡಿದು ಬದುಕುನ ಕಾಲ ಆತಳು ಈ ಸಂಕಟದ ಪೂರ ಈ ದೇಶನ ಪಾರಮಂತದ್ದು ಪನ್ನುಡು ಒಂಜಿ ಹಿಂದಿ ಭಜನೆ ಒಂದು ಅಪ್ಪೆನ ಸ್ವರೂಪ ಎಂಚಿನ ಪನ್ಪನ ಅರ್ಥ ಇಂದೆಟುಂಡು ಪೂರಾ ಹೊರನಾಡ್ಲ ಅಪ್ಪೆ ಉಳ್ಳಲು ಅಲ್ಲಿ ಅಂತರ್ಗತವಾದುಳ್ಳಲು ಅಂತರ್ಮಯ ಆದಿ ಉಳ್ಳಲು ವಿಶ್ವ ಸ್ವರೂಪಿಣಿ ಆದುಳ್ಳಲು ವಿಶ್ವದ ವ್ಯಾಪಿ ಆದುಳ್ಳಲು ಪನ್ಪುನಂಚಿನ ಸಂದೇಶ ಕೃಪನಂಚಿನ ಬದನೆ
ರಕ್ಷಕರೋ ಜಗದಂಬಾ ಭವಾನಿ ರಕ್ಷಕರೋ ಜಗದಂಬಾ ಭವಾನಿ ರಕ್ಷಕರೋ ಜಗದಂಬಾ ಭವಾನಿ ನಿಶಿದಿನ ಗಾವೋ ಅಂಬಾ ಅಂಬಾ ನಿಶಿದಿನ ಗಾವೋ ಅಂಬಾ ಅಂಬಾ ರಕ್ಷಕರೋ ಜಗದಂಬಾ ಭವಾನಿ ರಕ್ಷಕರೋ ಜಗದಂಬಾ ಭವಾನಿ ವರ್ಣವಿವರ್ಣ ಮೇ ವಿರನೆ ವಾಣಿ ವರ್ಣವಿವರ್ಣ ಮೇ ವಿರನೆ ವಾಣಿ सौद भुवन में तो महारानी सौद भुवन में तो महारानी रक्षकरो जगदम्बा भवानी रक्षकरो जगदम्बा भवानी निशिदिन गावो अंबा अंबा निशिदिन गावो अंबा अंबा रक्षकरो जगदम्बा भवानी रक्षकरो जगदम्बा भवानी अंतर्मातो अंतर्यामी अंतर्मातो अंतर्यामी विश्वस्वरूपिणी विश्वसमानी विश्वस्वरूपिणी विश्वसमानी रक्षकरो जगदम्बा भवानी रक्षकरो जगदम्बा भवानी निशिदिन गावो अंबा अंबा निशिदिन गावो अंबा अंबा रक्षकरो जगदम्बा भवानी रक्षकरो जगदम्बा भवानी अंबा भवानी जगदम्बा भवानी अंबा भवानी जगदम्बा भवानी अंबा भवानी जगदम्बा भवानी अंबा भवानी जगदम्बा भवानी रक्षकरो जगदम्बा भवानी रक्षकरो जगदम्बा भवानी ಈ ಭಜನೆಡು ಈ ಪರಿಸರಗೆ ಬತ್ತಿನ ಪರಿಸ್ಥಿತಿಗೆ ಸರಿಯಾಯಿನಂಚಿನ ಅರ್ಥ ಕೊರ್ಪುನಂಚಿನ ಅಪ್ಪೆ ಎಂಚ ಏರು ಓಲು ಏಪ ಪನ್ಪುನ ಇಡೀ ಅರ್ಥ ಈ ಭಜನೆಡು ಉಂಡು ಅಂಚಾದ ಪುನಗ ಈ ಭಜನೆಡು ಅಪ್ಪೆ ಪನ್ಪುನ ಅಲ್ಲಿ ಜಗತ್ತದ ಅಪ್ಪೆ ಅದುಲ್ಲಲೆ ಪೂರಾ ವರ್ಣಡುಲ್ಲಲೆ ಪೂರ್ಣ ಜಾತಿ ದೊಲೈ ಉಳ್ಳಲು ಪೂರ ನೀತಿ ದೊಲೈ ಉಳ್ಳಲು ಪೂರ್ಣಕಲ್ನ ಬದುಕುದೊಲ ಇಲ್ಲಲು ಅಂತರ್ಯಾಮಯ ಅದುಲ್ಲಲೆ ಪೂರೆಲ್ಲ ಪನ್ಪುನ ಅಮ್ಮ ಅಮ್ಮ ಪನ್ಪುನ ರೆಡ್ಡು ಪದಟು ಉಳ್ಳಲು ಪನ್ಪುನಂಚಿನ ಈ ಪದದ ಅರ್ಥ ನಿಕ್ಲೆಗೆ ಪೂರ ಎಡ್ಡೆ ಅವಡೆ ದುಂಬುದ ವಿಚಾರನು ಪೂರ ಮದತು ಬಿಡ್ಲೆ ಅಪ್ಪನ ದಿವ್ಯ ಸಾನ್ನಿಧ್ಯ ಮೂಲ ಉಂಡಾತಳು ಆ ಉಂಡಾಯಿನ ಸಾನ್ನಿಧ್ಯಡು ಅಪ್ಪನ ಸಾಮ್ರಾಜ್ಯದ ಮಹಿಮೆ ನನಲಾತು ಈ ಮಣ್ಣಡು ಬೆಳಗಲುಂಡು ಇತಿಹಾಸನ ಸೃಷ್ಟಿ ಮನ್ಪೆರಂಚಿನ ಚರಿತ್ರೆ ನನ್ನ ನಡಪೆರಂಡು ಐಕೆ ಪೂರ ನಮ್ಮ ಪ್ರೇರಕ ಶಕ್ತಿಯಾಕ ಅಪ್ಪನ ಸೇವೆನ ಶ್ರದ್ಧಾ ಭಕ್ತಿಡು ಮಂತೊಂದು ಬಲೆ ಸಸಿತ್ಲಿದ ಭಗವತಿ ಅಪ್ಪೆನಲ ಅನುಗ್ರಹ ನಿಕ್ಲ ಇಡೀ ಕುಟುಂಬ ಗುಪ್ಪಡು ವಿಶ್ವಗ ಬರ್ಪುನಂಚಿನ ಪೂರ ಸಂಕಷ್ಟನ ಪರಿಹಾರ ಮಂತ ಕೊರಡು ಈ ಬ್ರಹ್ಮಕಲಶೋತ್ಸವ ಇದು ಪುರ್ಲಾವುಡುಂದಂಡ ಈ ಒಂಜಿ ವೇದಿಕೆಗೆ ಜಾಗ ಕೊರ್ನಂಚಿನ ಥೋಮಸ್ ಕುಟಿನ ಮೇರೆ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ಈ ದೇವಸ್ಥಾನಕ್ಕೆ ನಂಗೆ
ದೇವಸ್ಥಾನ ಕಟ್ಟೆರೆ ಜಾಗ ಕೊರ್ನ ಬಾಲಕೃಷ್ಣ ನಾಯ್ಕ್ ಪಿದಮಾಲೆ, ರಮೇಶ್ ನಾಯ್ಕ್ ಪಿದಮಾಲೆ ಅಂಚನೆ ಈ ದೇವಸ್ಥಾನಕ್ಕೆ 15 ವರ್ಷದಿಂದ ಗೋಂದೋಲ್ ಪೂಜೆ ದಪ್ಪಗ ನಂಗೆ ಅನ್ನದಾನ ನಿರಂತರದ ಕೊರ್ನ ಪುರುಷೋತ್ತಮ ನಾಯ್ಕ್ ಪಿದಮಾಲೆ ಅಂಚನೆ ವಿಶ್ವನಾಥ್ ನಾಯ್ಕ್ ಕಟ್ಟೆಮಾರ್ ಮಕ್ಕಳು ಮಿತ್ತ ಚಾವಡಿಗೆ ಬರ್ತದ ಈ ಮಾನಾದಿಗದ ಓಲಗೋಡು ಓಲಗಾವಡು ಪಂಡದು ವಿನಯ್ ತೊಂದಿಲ್ಲ ಅಲ್ಪ ಏತ್ ಅಗೆಲ ರೋಡ್ ಮಲ್ಪೇರ ಪುಣ್ಣಿಕ್ಲೆಗೆ ಆತ ಅಗೆಲ ರೋಡ್ ಮಲ್ತದ್ದು ದೇವಸ್ಥಾನಗಳ ಈ ಸಭಾಂಗಣಗಳ ಒಂಜಿ ಇತ್ತನ ಸಂಪರ್ಕನು ಕಲ್ಪಿಸವನಿಟ್ಟು ಮಾತ್ರವೈನ ಪಾತ್ರ ಒಪ್ಪನಿ ನಮ್ಮ ಥೋಮಸ್ ಪುರ್ಪುಲೇನಂದ ಪನ್ನೀರನ ಭಾರಿ ಇಚ್ಛೆ ಪಡೆಪೆ ಎಂಕಲ್ ವಾ ಟೈಮ್ಡು ಬೋರ್ದ ನೀರಾದಪ್ಪು ಅಜ್ಜಿನ ಕರೆಂಟದ ಒಂಜಿ ವಿಷಯ ಆದಪ್ಪು ಎಂಚಿನ ಪೋದು ಕೇಂಡಲ ನಿಕ್ಲಿಗೆ ಎಂಚಿನ ಬೋರ್ಡು ಐನ್ ಮಾತೆಲ್ಲ ನಂಗೆ ಬೋರ್ತನ ಸಮಯಡು ಕೊರ್ದು ನಮ್ಮ ಈ ಅಪ್ಪೆನ ಕೃಪೆಗೆ ಪಾತ್ರರತಿರು ಅಂಚಲ ನಂಗೆ ಭಾರಿ ಪ್ರೀತಿ ಪಾತ್ರರೈನಂಚಿತನ ಥೋಮಸ್ ಪುರ್ಪುಲೇನು ಈ ಸಮಯಡು ಗೌರವ ಮಲ್ಪರೆ ಎಂಗ್ಲಿಗೆ ಹೆಮ್ಮೆ ಒಂದುಂಡು ಆ ಅಪ್ಪೆ ಮಹಮ್ಮ ಏರೆಗೆ ಆಯುರಾರೋಗ್ಯ ಐಶ್ವರ್ಯ ಕೊರಡು ಬಂಡದ ಆ ಅಪ್ಪೆಡ ನಮ್ಮ ಪ್ರಾರ್ಥನೆ ಬಲ್ತೊಂದಿಲ್ಲ ಅಂಚನೆ ಕುಡರಿ ನಮ್ಮ ಪುರುಷೋತ್ತಮ ನಾಯ್ಕರು ಆರ್ಲಂಚನೆ ಈ ದೇವಸ್ಥಾನದ ಕುಟುಂಬಕ್ಕೂ ಸಂಬಂಧಪಟ್ಟನಾರೆ ದೇವಸ್ಥಾನದ ಒವ್ವೇ ಕಾರ್ಯ ಚಟುವಟಿಕೆ ಪಡು ದುಂಬುರ್ದಿಂಚಲ ಪರತ್ ದೇವಸ್ಥಾನೋಡು ಅವಳು ಬೋಡಪ್ಪನ ಪೂಜೆದ ಸಾಮಾನಾದಪ್ಪು ಅತ್ತಂಡ ಬಾಜಲ್ದ ವ್ಯವಸ್ಥೆ ಆದಪ್ಪು ಐನು ಮಾತ ನಂಗೆ ಆ ದೇವಸ್ಥಾನೋಡು ಒದಗಾದಿಸಕೊಡ್ದು ಅಂಚನೆ ಹೊಸ ದೇವಸ್ಥಾನ ಕಟ್ಟನಾಗಲ್ಲ ಕೆಲವು ವಿಧತ ಕಾರ್ಯನು ಈ ಕ್ಷೇತ್ರೋಡು ಮಲ್ತನಂಚಿನ ಪುರುಷೋತ್ತಮ ನಾಯ್ಕರು ಇನ್ನಿತ ಕಾಂಡದ ದೇವರಿಗೆ ಅತಿ ಪ್ರೀತಿಯಾಯಿನ ಹರಿಕೀರ್ತನೆಲ್ಲ ಆರ್ನಲೆಕ್ಕೊಡೆ ಆತಂಡು ಅಂಚಿನ ಒಂಜಿ ಎಡ್ಡೆ ಮನಸ್ಸದ ಪುರುಷೋತ್ತಮ ನಾಯ್ಕರಿನಿ ವೇದಿಕೆಡುಲ್ಲಿರು ಅರೇನು ಗೌರವ ಮಲ್ಪೆರೆ ನಂಗೆ ಭಾರಿ ಹೆಮ್ಮೆ ಒಂದುಂಟು ಅಂಚನೆ ಕುಡೂರಿ ರಮೇಶನ್ನೇ ಇಂದೇ ದೇವಸ್ಥಾನದ ಕುಟುಂಬದಾರ ಆಂಡಲ ನಮಗೆ ದೇವಸ್ಥಾನಕ್ಕೂ ಜಾಗದ ಕೊರತೆ ಪುನಗ ಕಂಗದ ಕರ್ತದ ಜಾಗೆ ಕೊರನೆಟ್ಟು ಒರಿ ಉಳ್ಳೇರೆ ಅರೇನ್ಲ ಅಂಜನೆ ದೇವಸ್ಥಾನದ ಆರು ಕಾಂಟ್ರಾಕ್ಟರ್ ಸಿವಿಲ್ ಕಾಂಟ್ರಾಕ್ಟರ್ ಅದು ಮಲ್ತೊಂದುಲ್ಲೇರು ಬೇಲೆ ಆರು ನಮ್ಮ ದೇವಸ್ಥಾನದ ಬೇಲೆ ಅದು ಪುನಗ ಐಟ್ ಕೆಲವು ಭೀಮ್ ಅದುಪು ಅತ್ತಂಡ ಐಟ್ ಮಲ್ಪುನ ಕಾಮಗಾರಿ ಅದುಪು ಪ್ರತಿಯೊಂದೆಲ್ಲ ಉಚಿತವಾದ ಆ ದೇವಸ್ಥಾನಕ್ಕೂ ಕೊಡುಗೆ ಕೊರದು ಆ ಅಪ್ಪೆನ ಸೇವೆನೆ ಎನ್ನ ಈ ಒಂಜಿ ಬೇಲೆ ಬಂಡದು ಪ್ರತಿಯೊಂದೆಲ್ಲ ಅವತ್ತಂದ ಇನಿ ನಮ್ಮ ಕುಲ್ದನ ವೇದಿಕೆ ಎಲ್ಲ ದೇವರನ್ನ ದಯವಿಟ್ಟು ಆರ್ನನೆ ನೆಟ್ಟು ಆತನೆಂದು ಪಂಡಿಯರನ್ನು ಬಾರಿ ಇಚ್ಛೆ ಬೆಡೆಪೆ ಆತ ಮಲ್ಲ ಮನಸ್ಸದ ರಮೇಶನ್ನೇ ಈ ಕುಟುಂಬಡು ಉಳ್ಳೇರು ಬಂಡ ಈ ದೇವರನ್ನ ಬೇಲೆ ಸಾಂಗವಾದ ನೆರವೇರುನೆ ಕಾರಣ ಸಂಪೂರ್ಣ ಬೆಂಬಲ ಉಂಡು ಅಂಚನೆ ಆರತ್ತಂದೆ ಆರ್ನ ಮೆಗ್ಗಿ ಜಗದೀಶ್ ಆದಪ್ಪು ಆರ್ನ ಇಲ್ಲದಾಗ ಪೂರ ಮೂಲು ರಾತ್ರಿ ಬಗೆಯಲ್ಲಿ ಬೆಂತೇರು ಅಕ್ಲೇನಲ್ಲ ಈ ಸಮಯ ಅಭಿನಂದನೆ ಮಲ್ತಾರೆ ಗೌರವ ಮಲ್ಪರೆ ಹಿಂಗೆ ಭಾರಿ ಖುಷಿ ಆವೊಂದುಂಡು ಕುಡೂರಿ ನಮ್ಮ ಕಂಗರ್ತ ಜಾಗೆ ಗೊರ್ನಾರು ಬಾಲಕೃಷ್ಣ ನಾಯ್ಕ್ ಮೇರ್ಲಂಜನೆ ಮೇರೆ ಎಂಕುಲು ಲೆತ್ತಂಡ ಅಂಚಿಲ ಬರ್ಬುಜೇರು ಇಂಚಿಲ ಬರ್ಬುಜೇರು ಭಾರಿ ಮೌನಡೆ ಒಂಜಿ ವಿಷಯ ಆರೆಗೆ ನಿಷ್ಕಲ್ಮಶ ವ್ಯಕ್ತಿ ಸಜ್ಜನ ಬಂದು ಎಂಚಿನವರ ಸ್ಟೇಜ್ ದಡೆ ಬಲೆ ಬಂಡಲ ಆರು ಬರ್ರಕ್ಕೇನೋ ಅದು ಇನ್ನು ದಾನ ಮುಖಲೆಲ್ಲ ಒತ್ತಾಯ ಮಲ್ತಿದ್ದಾರೆ ನೀಡಿ ಲೆತುಂಬೈದೇರು ಭಾರಿ ಎಡ್ಡೆ ಮನಸ್ಸುದಾರು ಒಯ್ಯಿನ ಕೇಂಡಲ ಇಜ್ಜಿಂದು ಬಂತುಜೇರು ನಮ್ಮ ದೇವಸ್ಥಾನಕ್ಕೂ ಕೊಡುಗೈ ದಾನಿ ಅಂಚನೆ ರೆಕಾರ್ಡ್ ಮಲ್ಪೇರೆ ಕೆಲವು ಖರ್ಚಾದನು ಐಲ್ನ ಆರೇ ಕೊಡ್ತೇರು ಬಂಡದು ಎಂಗೆ ಭಾರಿ ಖುಷಿ ಆದನು ಎಂಜಿನ ಬಂಡ ದೇವಸ್ಥಾನ ಕೊರನ ಜಾಗದ ಖರ್ಚಿನ ಯಾನೆ ಮಲ್ಪಂದು ಹೌದಲ್ಲ ಎಲ್ಲಿಯ ಸಂಖ್ಯೆತ್ ಮಲ್ಲ ಸಂಖ್ಯೆ ಖರ್ಚಿ ಆತನು ಆಂಡಲ ಐನು ಪೂರ ಆರು ಬರಿಸದು ಈ ಅಪ್ಪೆನ ಸೇವೆನೆ ಎನ್ನ ಸೇವೆ ಪನ್ಪುನ ಒಂಜಿ ದೃಷ್ಟಿಡು ಒಂಜಿ ದಿನ ಎಂಕ್ಲೆ ಕಂಗು ಬಜ್ಜೆ ಕಟ್ಟರೆಜ್ಜಾಂಡು ಬುಲ್ಪ ಉಡಂಡ ಬಜ್ಜೆಯಿಂದ ಎತ್ತದು ಮೂಲೆ ಅಂಬಣ್ಣಗ ತೋರಣ ಕಟ್ಟದಿಲ್ಲ ಆತಂಡು ಅಂಚಿನ ಒಂಜಿ ಬಾಲಕೃಷ್ಣ ನಾಯ್ಕರಿ ವೇದಿಕೆಡುಲ್ಲೇರು ಅರೇನು ಯಾನೆ ಗೌರವ ಮಲ್ಪೆರೆ ಭಾರಿ ಹೆಮ್ಮೆ ಪಡೆಪೆ ಅರೆಗೆ ಆ ಅಪ್ಪೆ ಆಯುರಾರೋಗ್ಯ ಐಶ್ವರ್ಯ ಕೊರ್ದು ನನಾತ್ ದಿನೋಲ ಮುಟ್ಟೋಡೆ ಇತ್ತಿನಾರು ದಿನೋಲ ಬತ್ತದು ದೇವಸ್ಥಾನೋಡು ಆ ಅಪ್ಪೆನ ಸೇವೆನ ಮಲ್ಪುನ ಸೌಭಾಗ್ಯರಿಗೆ ಕೊರಡು ಬಂಡದು ಯಾನ್ ಅರೇನು ಈ ಟೈಮಡು ಗೌರವಿಸ ಒಂದುಲ್ಲೆ ಅಂಚನೆ ನಾನೋರಿ ವಿಶ್ವನಾಥ್ ನಾಯ್ಕ್ ಬೇರೆ ದುಮ್ಮದ ಪರ ದೇವಸ್ಥಾನೋಡು ಒವ್ವೇ ಒಂಜಿ ಸಾಮಾನು ಎಂಚಿನೇ ಬೋರ್ಡರ್ ಪೂರ ಪರಿಕರಲ್ಲ ಕ್ಲಪ್ತ ಸಮಯಡು ಒದಗಿಸದು ಆ ಅಪ್ಪೆನ ಒಂಜಿ ಸೇವೆ ಆ ಪರ ಗುಡಿಟ್ಟು ಯಥಾ ಪ್ರಕಾರ ಭಾರಿ ಶೋಕೊಡು ನಡಪೆರೆ ಭಾರಿ ಕಾರಣಕರ್ತರ ಅಂಚಿನ ವಿಶ್ವನಾಥ್ ನಾಯ್ಕ್ ಈ ಸಭೆಟುಲ್ಲೇರು ಅಂಚನೆ ಹೊಸ ದೇವಸ್ಥಾನ ಉಡ್ಲ ಆರ್ನ ಏಪತ್ತುಂಟಲ್ಲ ದೇವಸ್ಥಾನೋಡು ಬೇಲೆನೇ ಮಲ್ತೊಂದುಲ್ಲೇರು ಬಣ್ಣಗ ಭಾರಿ ಶೋಕದ ಕರ ಸೇವೆ ಮಲ್ತದ ಆ ಅಪ್ಪೆನ ಕೃಪೆಗೆ ಪಾತ್ರರೈತರು ಅಂಚಿನ ವಿಶ್ವನಾಥ್ ನಾಯ್ಕಿರೇನು ಎಂಗ್ಲು ಈ ಸಭೆಟ್ಟು ಅಭಿನಂದನೆ ಮಲ್ಪರೆ ಹೆಮ್ಮೆ ಪಡೆಯುವುದಲ್ಲ ಯಾನೆ ರಾಮನಾಯ್ಕರ್ನ ಬಗೆಟಿ ಎಕಡೆ ಬಂಡೆ ಬೇರೆ ಎಂಗ್ಲ ಅರ್ಚಕರು ಶರಣನ್ನ ತೂನಗ ಭಾರಿ ಪ್ರಾಯದಾರು
ಆಂಡಲ ಎಂಗ್ಲು ಮುರನೆ ಆಡ ರಿಕ್ವೆಸ್ಟ್ ಪಂಡ ಎಂಗ್ಲು ಬೇತ ಏರೆಲ್ಲ ಮಲ್ಪ ನಾಯ್ಕೆರ ಇರಗೆ ಬಂಗ ಪುಂಡಂದು ಇಜ್ಜಿ ಯಾನ್ ಇತ್ತು ನಡೆ ಮುಟ್ಟ ಆ ಅಪ್ಪೇನೆ ಯಾನೇ ಸೇವೆ ಮಲ್ಪ ಎಂದು ಪಣ್ಣಾರು ಭಾರಿ ಮೃದು ಸ್ವಭಾವದಾರು ಆರ್ನ ಬಗ್ಗೆ ಎಕಡೆಯನ್ ಪಂತೆ ಜಾಸ್ತಿ ಪನಿಯರೆ ಪೋಪುಜಿ ಎಡ್ಡೆ ವ್ಯಕ್ತಿ ಮೇರ್ನ ಈ ಒಂಜಿ ಪೂಜೆದ ವ್ಯವಸ್ಥೆಡು ಅಪ್ಪೆನ ಈ ಕ್ಷೇತ್ರ ಬೆಳಗುಡು ಮನ್ಮ ವಿಶ್ವಾಸ ಹೆಂಗೆ ಉಂಡು ಅಂಚಿನ ರಾಮನಾಯ್ಕೆರೇನು ಇನಿ ನಮ್ಮ ಒಂಜಿ ಮೂಲು ಗೌರವ ಮಲ್ಪನ ನಮ್ಮ ಕರ್ತವ್ಯ ಅಂಚಾದ ಆ ರಾಮನಾಯ್ಕೆರು ಎಂಕುಲು ಕೊರ್ಪಿಚಿತ್ತಿನ ಈ ಎಲ್ಲ ಗೌರವವನ್ನು ಸಂಪೂರ್ಣ ಮನಸ್ಸು ಸ್ವೀಕಾರ ಮಲ್ತದೆ ಆ ಅಪ್ಪೆನ ದೂತೆ ಅದು ಎಂಕುಲು ಅರೆಗೆ ಸನ್ಮಾನ ಮಲ್ಪುನಿ ಆ ಸನ್ಮಾನನು ಅಪ್ಪೆನ ಪ್ರಸಾದಂದು ಸ್ವೀಕಾರ ಮಲ್ಪೋಡು ಬಂಡದು ಯಾನ ಆರಡ ವಿನಂತಿ ಮಲ್ತೊಂದಲ್ಲ ಕೈക്ക് ಕೈ ತಾಂಗಾದು ಬೆರಿക്ക് ಬೆರಿ ತಂಗಾದು ಈ ಅಪ್ಪೆನ ಸೇವೆ ಮಂತಿನಕ್ಕೆ ಸಾಲು ಪಾಡ್ದು ಸ್ಮರಣಿಕೆ ಕೊರ್ದು ಫಲಪುಷ್ಪ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಸ್ವಾಮೀಜಿಲು ಪಕ್ಕ ಬಿನ್ನೇರು ಮಸ್ತ್ ಖುಷಿಯ ಒಂದುಂಡು ಈ ಮಾಮಾಯಿ ವೇದಿಕೆಡು ಈತ ಪೊರ್ಲದ ಒಂಜಿ ಮಾನಾದಿಗೆ ಪಡೆಯೊಂಡ್ರೆಲ್ಲ ಒಂಜಿ ಭಾಗ್ಯ ಬೋಡು ಅಪ್ಪೆನ ಸೇವೆ ಸಲ್ಲಿಸವನ ಎಲ್ಲಿಯ ವಿಷಯ ಇತ್ತು ಅವೇತೋ ವರ್ಷೋರ್ದಿಂಚಿ ಸೇವೆ ಸಲ್ಲಿಸಾದು ಅಪ್ಪೆನ ಈ ಒಂಜಿ ಆಶೀರ್ವಾದನ ಪಡೆಯೊಂಚಿನ ಮಾನಾದಿಗೆ ಬ್ರಹ್ಮಕಲಶೋತ್ಸವ ಈ ಸಮಿತಿದ ನೆಟ್ಟು ಮಲ್ತದನು ಮಾನಾದಿಗೆ ಮಲ್ತಿನ ಬಿನ್ನೆರೆಗೆ ಅಂಚನೆ ಸ್ವಾಮೀಜಿಲೆಗೆ ಉಡಲ್ ನಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದಲ್ಲ ಬಂಧುಲೆ ನಮ್ಮ ದೇವಸ್ಥಾನದ ಮೊಕಲನ ಸಮುದಾಯ ತಂದೆ ಬರಿಟಿ ಪುಣ ಒಂಜಿ ಇಲ್ಲಿ ದೇವಕಿ ಕೊರಗಬೆಟ್ಟು ಮೇರೆ ಬರಿತೆಲ್ಲ ದೇವಸ್ಥಾನದ ಜೀರ್ಣೋದ್ಧಾರದ ಬೇಲೆದ ಸಮಯಡು ಒಂಜಿ ಬೇಲೆ ಇತ್ತಂಡಲ್ಲ ನಂಗೆ ಎಂಚಿನ ಅಗತ್ಯ ವಸ್ತು ಬೋಂಡಲ್ಲ ಬರಿತ ಇಲ್ಲಲ್ದಾಗ್ಲು ಕೂರ್ಪುನಿ ಭಾರಿ ಕಮ್ಮಿ ಒಲ್ಲ ಒಂಚಿನ ಗೆಂಡಲ ಒಂಜಿ ಚೆಂಬು ಗೆಂಡಲ ಎಂಕಿಲ್ಡಜ್ಜಿ ಒಂಜಿ ಕೊಟ್ಟು ಗೆಂಡಲ ಎಂಕಿಲ್ಡಜ್ಜಿ ಆಂಡ ದೇವಕ್ಕೆ ಅಂಚತ್ತು ನಮ್ಮ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿಗೆ ಎಂಚಿನ ಪರಿಕರ ಬೋಡ ಐನೆ ಕೂಡಲೇ ಆರ್ನಲ್ ಪೆಜ್ಜಿಂಡಲ್ಲ ಬರಿತಲ್ಬಾರ್ದು ಒಲ್ತಾಂಡಲ್ಲ ಕನತದು ಭಾರಿ ಶೋಕದ ಒಂಜಿ ಆ ಅಪ್ಪೆನ ಸೇವೆನ ಮಲ್ದೇರು ನಿಜವಾದ ಅಪ್ಪೆ ಅರೆಗೆ ಆ ಎಡ್ಡೆ ಅಪ್ಪನ ಭಾಗ್ಯನು ಕರುಣಿ ಸಾವಿರ ಪಂಪುಣ ಎಂಕ್ ಭಾರಿ ಮಲ್ಲ ವಿಶ್ವಾಸ ಉಂಟು ದಾನೆ ಪಂಡ ಅಪ್ಪೆನ ಬರಿಟೆ ಪುನ ಇಲ್ಲಿ ನಮ್ಮ ದೇವಕೆಕನಲ್ಲಿ ಆ ಇಲ್ಲಿ ಸಮೃದ್ಧಿಯಾದ ಬೆಳಗಡೆ ಆ ಅಪ್ಪೆನ ಆಶೀರ್ವಾದ ಇರೆಗೆ ಉಪ್ಪಡು ಪಂಡದು ಪನೊಂದು ಯಾನೆ ಎಲ್ಲಿ ಮಟ್ಟದ ಈ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂಡದೆ ಯಾನೆ ವಿನಂತಿ ಮಲ್ತೊಂದಲ್ಲ ವೀಕ್ಷಿತ ನಾಯಕ ಕೊರ್ತಿ ಪುಂಜು ನಮ್ಮ ರಾಮನಾಯ್ಕರ್ನ ಮರ್ಮಲ್ ಅರ್ಚಕರ್ನ ಏಪಲ ಬತ್ತನ ಪುಣ್ಣಲು ಇಲ್ಲದ ಬೇಲೆ ಮಲ್ಪುನಿ ಭಾರಿ ಕಮ್ಮಿ ಆಂಡ ವೀಕ್ಷಿತ ನಾಯಕನ ಒಂಜಿ ವಿಶೇಷ ದಾನೆಂದು ಪಂಡ ದೇವಸ್ಥಾನದ ಈತ್ ಕಾಮಗಾರಿ ಮಲ್ಪನಾಗ ಇತ್ತಿನ ಮಾತ ಬೇಲೆ ದಕ್ಲೆಗಿಲ್ಲ ಅಡಿಗೆ ಮಲ್ತದೆ ಒನಸು ಬಾರ್ದೇರ್ ಬಂಡ ಭಾರಿ ಮಲ್ಲ ಒಂಜಿ ಎಡ್ಡೆ ಸಂಗತಿ ಓಲಾಂಡಲ ಹೋಟೆಲ್ ಇರ್ದ ಕನತ್ತದ ನಮ್ಮ ಇತ್ತದ ಟೈಮ್ ಕೊರ್ಪುನಿ ಬೇಲೆ ದಕ್ಲೆಗೆ ಇಲ್ಲದ ಪಂಜನ ನಮ್ಮ ಇಲ್ಲದ ಬೇಲೆ ಹಾಪುಂಡಲ್ಲ ನಮ್ಮ ಇಲ್ಲದ ಪಂಜನಗಳು ಅಡಿಗೆ ಮಲ್ತದ್ದು ಬೇಲೆ ದಕ್ಲೆ ಪಾಡ್ಜೀರು ಸ್ವಾಮಿಲಿ ಎಂದು ಇತ್ತನೊಂದು ಪಂಡ ಓಲಾಂಡಲ ಹೋಟೆಲ್ದೆ ಫೋನ್ ವಲ್ತು ಪನ್ಪುನಿ ಹೋಟೆಲ್ದೆ ಬೊಕ್ಕ ಇತ್ತ ಪೂರ ಶುರುವಾತ ಇಲ್ಲಡೆ ಕನತ್ತದ ಆಯನೆ ಕೊರ್ಪೆ ಆಂಡ ಈ ದೇವಸ್ಥಾನದ ಬೇಲೆಯನ್ನ ಇಲ್ಲದ ಬೇಲೆನೆ ಪನ್ಪುನೊಂಜಿ ದೃಷ್ಟಿಡು ಆ ಬೈದನ ಮರ್ಮಲ್ ಮಲ್ತದೇರ್ನ ಬಂಡ ಭಾರಿ ಎಡ್ಡೆ ಬೇಲೆ ಅಂಚಿನ ವೀಕ್ಷಿತಕ್ಕನೆ ಇನಿ ಆರ್ನ ಪರವಾದ ಆರ್ನ ಖಂಡನ್ಯನೇ ನಮ್ಮ ಸನ್ಮಾನ ಮಲ್ಪ ಇನಿ ಒಂಜಿ ಗೌರವ ಮಲ್ಪರೆ ಹೆಮ್ಮೆ ಬೇಡಪ್ಪ ಅಂಚಿನ ವೀಕ್ಷಿತ ಅಕ್ಕಗೆ ನಮ್ಮ ಸಮಿತಿದ
ಬರೋದಿಲ್ಲ ನಿಜವಾದ ಅಪ್ಪೆಗಳು ಒಂಜಿ ಮನಸಾತನಿ ಎನ್ನ ಗೌರವನು ಆಲ್ನ ಕೈಟೇ ದೆತ್ತು ನೋಡು ಆಲ್ನ ಕಂಡನೆ ಎತ್ತು ಅಂಚಾದ ಆ ಒಂಜಿ ಸಮಯಗೂ ಒದಗದೆ ವೀಕ್ಷಿತಕ್ಕ ಇಡೆ ಬೈದೇರು ಅಂಚಿನ ವೀಕ್ಷಿತಕ್ಕಾಗಿ ಎಂಗ್ಲ ಸಮಿತಿದ ಪರವಾದ ಮನಪೂರ್ವಕವಾದ ಧನ್ಯವಾದ. ಆ ಅಪ್ಪೆ ಇರೆಗೆ ಬೆಳಗುನ ಎಡ್ಡ ಶಕ್ತಿನ ಕೊರಡು ಬಂಡದ ಆ ಅಪ್ಪೆಡ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಮೋಹನ್ ನಾಯ್ಕ್ ಕೋಕಲ ಭಾರಿ ಭಕ್ತಿ ಶ್ರದ್ಧೆಡು ಒಂಜಿ ಅಪ್ಪೆಗೆ ಅತ್ತೆ ನರಮನೆಯಾಗಿ ಬದುಕೊಡುಂದಾಂಡ ಐಕ್ ಬೋಡಾಯಿನಿ ನೀರು. ಆ ಅಪ್ಪೆನ ಒಂಜಿ ಸಾನ್ನಿಧ್ಯಡು ಭಾರಿ ಶೋಕದ ಒಂಜಿ ಗುಯಲ್ನೆ ನಿರ್ಮಾಣ ಮಲ್ದೇರು ಕೋಕಲ ಮೋಹನ್ ದಾಸ್ ನಾಯ್ಕ್ ಆರ್ನ ಬೊಡೆದಿ ಅಂಚನೆ ಜೋಕುಲು ಮಾತೆರ್ಲ ಸೇರ್ದು ಆ ಅಪ್ಪೆಗೆ ಅವಳು ಅಭಿಷೇಕ ಆದುಪ್ಪು ಆ ಅಪ್ಪೆನ ನಮ್ಮ ಪರ್ಪುನ ತೀರ್ಥ ಆದುಪ್ಪು ಆ ಅಂಚಿನ ಪವಿತ್ರವಾಯಿನ ಒಂಜಿ ನೀರನ್ನೇ ಆ ಅಪ್ಪೆಗೆ ಒದಗಾವಿಸಿನ ಅಂಚಿನ ಒಂಜಿ ಅವಕಾಶ ಆ ಮೋಹನ್ ದಾಸ್ ನಾಯ್ಕ್ ఒక ಆರ್ನ ಕುಟುಂಬದಕ್ಲೆ ತೆಗೆದು ಈ ಸೌಭಾಗ್ಯ ಮಾತೆರೆಲ್ಲ ತಿಕ್ಕುಜಿ ಮೋಹನ್ ದಾಸ್ ನಾಯ್ಕ್ ರೆಂಡ ಪಂಡೇರು ಅಪ್ಪೆಗೆ ಭಾರಿ ಇರ್ದ ಒಂಜಿ ಅವಿನಾಭಾವ ಸಂಬಂಧಪಡು ಅಂಚಾದ ಆ ನೀರ್ದ ಗೂಯಲು ಆತ್ ಖರ್ಚು ಮಲ್ತದಲ್ಲ ಆ ಅಪ್ಪೆನ ಕ್ಷೇತ್ರೋಡು ನಿರ್ಮಾಣ ಮಲ್ಪನ ಭಾಗ್ಯ ಇರೆಗೆ ಬೈದಂಡು ಈರ್ನ ಆ ಪುದರ್ ಏಪಲ ಈ ದೇವಸ್ಥಾನ ಶಾಶ್ವತ ಅದು ಉಪ್ಪೆರಂಡು ಏರ್ಲ ಪೊಗ್ಗುನಾಯಿ ಸುರುಗೆ ಎನ್ನಿ ಇಂದು ಗುಯಲಿ ಏರ್ನ ಅವಾಗ ಪುದರ್ ಬರ್ಪುನಿ ಮೋಹನ್ ದಾಸ್ ನಾಯ್ಕ್ ಏರ್ನ ಐಟ್ ನಂಗೆ ಆ ಗುಯಲ್ ಬರೆದು ದಾಲ ಆವಡೊಂದಿಜ್ಜಿ ಅವು ಆಟೋಮ್ಯಾಟಿಕ್ ಆದ ಅಪ್ಪೆ ಕರುಣಿಸವಿರು ನಿಖಲು ಅಪ್ಪೆ ಕೊರ್ತು ನಂಜನ ಸೇವೆನ ಅಪ್ಪೆ ಸಂಪೂರ್ಣ ಸ್ವೀಕಾರ ಮಲ್ದೇರ್ ಪಣ್ಣೊಂದು ಈರೆ ನೆಂಕಲೊಂಜಿ ಎಲ್ಲೇ ಮಟ್ಟದ ಗೌರವ ಮಲ್ತೊಂದಿಲ್ಲ ಆ ಗೌರವನು ಈರು ಸಂಪೂರ್ಣ ಮನಪೂರ್ವಕವಾದ ಸ್ವೀಕಾರ ಮಲ್ಪೊಡು ಬಂಡದು ಎಂಕಲು ಎಡ್ಡ ವಿನಂತಿ ಮಲ್ತೊಂದಿಲ್ಲ. ಅಂಜನೆ ನನವರಿ ಫೋಟೋಗ್ರಾಫರ್ ಪ್ರವೀಣ್ ಮುರನೀರ್ ದೊಕ್ಕ ಮೂಲು ಪೂರ ಎಂಚಿನ ಬೇಲಾಪುಂಡ ಅಯ್ಯನೆ ಕರೆಕ್ಟ್ ಫೋಟೋ ದೆತ್ತದು ನಮ್ಮ ಪೇಪರ್ ದಕ್ಲೆಗೆ ಅದಪ್ಪು ಮೀಡಿಯಾ ದಕ್ಲೆಗೆ ಅವಡು ಕ್ಲಪ್ತ ಸಮಯಗೂ ಕೊರ್ದು ಈ ದೇವಸ್ಥಾನದ ಒಂಜಿ ಕೀರ್ತಿ ಬೇತ ತಿಕ್ಕಿಡ್ಲ ಒಂಜಿ ಪಸರಿಸವನಂಚಿನ ಬೇಲೇನು ಮಲ್ತದಂಡ ಅವು ನಮ್ಮ ಫೋಟೋಗ್ರಾಫರ್ ಪ್ರವೀಣೇರು ಇಂದು ಪನ್ನೀರಿಂಗ್ ಭಾರಿ ಹೆಮ್ಮೆ ಆಪುಂಡು. ದಾನಿಂದ ಬಂಡ ಮೂಲು ಫೋಟೋಗ್ರಾಫರ್ ದೊಟ್ಟಿಗೆ ಎಂಚಿನ ಆಡಲ ಒಂಜಿ ನಂಗೆ ಚಾರ ಇಂಚಿನ ಬೋರ್ಡ್ ತಿನ್ನಲ್ಲ ಇನ್ನು ಪತ್ತದ ಕನತ್ತದು ಅಪ್ಪೆನ ಸೇವೆನ್ ಮಲ್ತೊಂದಿರು ನೀರು ಬೋಂಡ ನೀರು ವ್ಯವಸ್ಥೆ ಪೂರ ಮಲ್ತೊಂದು ಅಂಚಿನ ಪ್ರವೀಣೇರು ನಮ್ಮೊಟ್ಟಿಗೆಲ್ಲಿರು ಅರಣ್ಯಾನೆ ಈ ಸಭೆಯಡು ಗೌರವ ಮಲ್ಪೆರೆ ಹೆಮ್ಮೆ ಪಡೆಪೆ. ನಾನೋರಿ ಸದಾನಂದ ನಾಯ್ಕ್ ಗೌರವಾಧ್ಯಕ್ಷರು ನಮ್ಮ ಮಹಾಮಾಯಿ ಟ್ರಸ್ಟ್ದ ಗೌರವಾಧ್ಯಕ್ಷರು ಭಾರಿ ಮಿತಭಾಷಿ ಸೈಲೆಂಟ್ ಅದು ಮುರನೀರ್ದ ಪಕ್ಕ ನಮ್ಮೊಟ್ಟಿಗೆ ಬೇಲೆ ಮಲ್ತೊಂದುಲ್ಲೇರು ಓಲು ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಅಂಡ ಮಾತ್ರ ಆ ಬೇಲೆಗೆ ಕೈವಾಡ್ನೆ ತಂದೆ ಆರದು ಆ ಬೇಲೆಗೆಲ್ಲ ದುಂಬೋ ಪೂಜೆರು ಅವು ಒಂಜಿ ಚೂರು ಸರಿಯಾದ ಜಾಳ್ವೇರೆ ಐನು ನಮ್ಮ ಸರಿ ಮಲ್ಪಕನ ಅಂದು ನಂಗೆ ಪೂರ್ತಿ ಮಾರ್ಗದರ್ಶನ ಕೊಡ್ದು ಗೌರವಾಧ್ಯಕ್ಷರಾದ ಪ್ರತಿ ಒರಿಯಡಲ ಒಂಜಿ ಒಗ್ಗಟ್ಟು ಮಲ್ಪನ ಒಂಜಿ ಶಕ್ತಿ ಇತ್ತು ನಂಜನ ನಮ್ಮ ಸದಾನಂದ ನಾಯ್ಕರು ನಮ್ಮ ಈ ಇನ್ನಿತ ಸನ್ಮಾನಗೂ ಬೈದಿರು ಅರೆಗೆ ಆ ಅಪ್ಪೆ ನನಾತ್ ಎಡ್ಡೆ ಆಯುರಾರೋಗ್ಯ ಐಶ್ವರ್ಯ ಕೊರ್ದು ಈ ಚಪಟಿಗಾರ ಸಮುದಾಯದ ಸೇವೆಯನ್ನು ಮಲ್ಪನಂಚನ ಅಂಚನೆ ಮಹಮ್ಮಯ್ಯಪ್ಪನ ಸೇವೆಯನ್ನು ಮಲ್ಪನಂಚ ಸೌಭಾಗ್ಯವನ್ನು ಕೊರಡು ಬಂಡದು ಯಾನ ದೇವರ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ಸತೀಶ್ ನಾಯ್ಕ್ ಪಡೀಲ್ ಭಾರಿ ಎಡ್ಡೆಂದನಾರು ಭಾರಿ ಬಂಡ ಭಾರಿ ಅರೆಗೆ ಕೆಲವು ಜನ ಗೆಸ್ಟ್ಲೆ ನಂಗೆ ಕನತು ಕೊರ್ದು ಈ ಕ್ಷೇತ್ರಗೂ ಕೆಲವು ಕಾಸಲ್ನ ಬರ್ಪವನಂಜಿನ ಬೇಲೇನು ಮಲ್ತೇರು ಅವತ್ತಂದೆ ದೇವಸ್ಥಾನದ ಲೈಟಿಂಗ್ ಆದಪ್ಪು ಪ್ಲಂಬಿಂಗ್ ಆದಪ್ಪು ಎಲೆಕ್ಟ್ರಿಕಲ್ ಬೇಲೆದೆಲ್ಲ ಪೂರ ಸಾಮಗ್ರಿ ಸಹಿತ ಐನು ಭಾರಿ ಶೋಕುದ ಈನಿತ ಪ್ಲಂಬಿಂಗ್ ಇಂದು ಮೀನಿತುಂಡ ಓಲ್ಲೊಂಜಿ ಲೀಕೇಜ್ ಇಜ್ಜನ್ನ ದೇವಸ್ಥಾನದ ಬಂಡದ ಕೆಲವರ ಐನು ಅಡಿಗೆ ಇಂದು ಮಲ್ಪುಂಡು ಆರ್ನ ಇಲ್ಲದ ಬೇಲೆ ಎಂಚ ಮಲ್ದೇರ ಅವೇ ನಮ್ಮನೆ ನಮ್ಮ ಈ ಅಪ್ಪೆನ ಕ್ಷೇತ್ರೋಡಾರು ಸೇವೆ ಮಲ್ದೇರು ಆ ನನಾತ್ ಅಪ್ಪೆ ಆರು ಮಲ್ಪನ ಉದ್ಯೋಗಗೂ ಸಂಪೂರ್ಣ ಅನುಗ್ರಹ ಮಲ್ಪಡು ಬಂಡದು ನಮ್ಮ ಆ ದೇವರ ಪ್ರಾರ್ಥನೆ ಮಲ್ತಾರೆ ಒಂಜಿ ಎಲ್ಲೆ ಮಟ್ಟದ ಗೌರವ ಮಲ್ತೊಂದಿಲ್ಲ ಐನಾರು ಸಂತೋಷೋಡು ಸ್ವೀಕಾರ ಮಲ್ಪಡು ಬಂಡದು ವಿನಂತಿ ಮಲ್ತೊಂದಿಲ್ಲ. ಕೈಗೆ ಕೈ ತಾಂಗಾದು ಬೆರೆಗೆ ಬೆರೆ ತಾಂಗಾದು ಈ ಸೇವೆ ಸಲ್ಲಿಸೇನ ಭಗವದ್ಭಕ್ತರಿಗೆ ಮಾನಾದಿಗೆ ಮನ್ಪರಂಚಿನ ಪೊರ್ತು ಸ್ವಾಮೀಜಿಲ್ನ ಪುಣ್ಯದ ಕೈಟ್ ಶಾಲು ಪಾಡ್ದು ಸ್ಮರಣಿಕೆ ಫಲವಸ್ತ ಕೊರ್ದು ಗೌರವ ಮಲ್ಪರಂಚಿನ ಪೊರ್ತು ಅಪ್ಪೆ ಮಾಮಾಯಿ ನಿಗ್ಲೆಗೆ ಏಪಲ ಆಶೀರ್ವಾದ ಮಲ್ಪಾಡು ಇಂಚಿತ್ತಿನ ಸೇವೆ ಸಲ್ಲಿಸೇರೆ ನನಾತ ನಿಗ್ಲೆಗೆ ಆಪೆ ಅವಕಾಶ ಮಲ್ತು ಕೊರಡದ್ದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಎಂಕಲ್ ಕೊರ್ಪಿನಂಚಿನ ಎಲ್ಯ ಮಾನಾದಿಗೇನು ನಿಖಲು ಹುರ್ಲುಡು ಸ್ವೀಕಾರ ಮಲ್ಪಡು ಪಂಡದು ನಿಖಲೆಂಕಲು ಭಿನ್ನೈತ ಬಂದೋದಲ್ಲ. ದುಂಬತ್ತ ರಮಣಂದ ನಾಯ್ಕ ಮೂಲೂರು ಗಣೇಶಾಚಾರ್ಯ ಬೊಕ್ಕ ವಸಂತಾಚಾರ್ಯ ಬಾಕ್ರೆಬೈಲು ಅಂಚನೆ
ಮಾಮೈ ಫ್ರೆಂಡ್ಸ್ ಮೂಲೂರು ತಂಡದ ಗುರಿಕಾರ್ಮೆ ಮಾಮೈ ಮಹಿಳಾ ಮಂಡಳಿ ಹೆದಮಲೆದ ಗುರಿಕಾರ್ಮೆದಿ ಅಂಚನೆ KFC ತಂಡದ ಗುರಿಕಾರ್ಮೆ ಇಜೆಂಡ ಒಟ್ಟು ಗುರಿಕಾರ್ಮೆರು ಇದ್ದಂಡ ಮಿತ್ತ ಚಾವಡಿಗೆ ಹೋದು ಎಂಕಲ್ಲೊಂಜಿ ಮಾನಾದಿಗೆ ಪಡೆಯನ್ನು ಪಡೆದು ಭಿನ್ನೈತೊಂದಿಲ್ಲ ರಮಣಾಥ ನಾಯ್ಕ ಮೂಲೂರು ಗಣೇಶಾಚಾರ್ಯ ಬಕ್ಕ ವಸಂತಾಚಾರ್ಯ ಬಾಕ್ರೆಬೈಲು ಮಾಮಾಯಿ ಫ್ರೆಂಡ್ಸ್ ಮೂಲೂರು ಮಾಮಾಯಿ ಮಹಿಳಾ ಮಂಡಳಿ ಇದಮಾಲೆ KFC ಕೊರ್ನಾಡು ನೆತ್ತ ಗುರಿಕಾರ್ಮೆ ನೆತ್ತ ಚಾವಡಿಗೆ ಹೋದು ಎಂಕುಲೊಂಜಿ ಮಾನಾದಿಗೇನು ಪಡೆಯ ನೋಡು ಒಂಜಿ ಒವ್ವೆ ಒಂಜಿ ಬೇಲೆ ಒಡಂಡ ಐಟ್ ಅಪ್ಪೆನಕಲ್ನ ಒಂಜಿ ಕೈವಾಡ ಬೋರ್ಡ್ ಒಂದು ಬಂದು ಬೇರೆ ನಮ್ಮ ಈತು ಪೊರ್ಲುದ ದೇವಸ್ಥಾನ ಕಟ್ಟೊಡುಂದಂಡ ಮಹಾಮಾಯಿ ಮಹಿಳಾ ಸಂಘದಕ್ಕೆಲ್ಲ ಶ್ರಮ ಭಾರಿ ದಿಂಜ ಉಂಡು ಆ ಮಹಾಮಾಯಿ ಮಹಿಳಾ ಸಂಘದಕ್ಲೆಗೆ ಒಂಜಿ ಹೊಸ ಅನುಭವ ಯಾನು ತೂವೊಂದೊಲ್ಲೆ ಏತಲ ಬೇಲೆ ಮಲ್ಪೇರು ಒಂಜಿ ತಿಕಿಟ್ಟು ಕೂಡುವೇರು ಆಕಲ್ನ ಫೋಟೋ ಬುರ ದೆತ್ತೋನೇರು ಒಂಜಿ ದೇವಸ್ಥಾನದ ಎದುರು ಪಂಡ ಖುಷಿ ಆಗ್ಲಿಗೆ ಎಂಜಿನ ಪಂಡ ಎಂಕುಲೊಂಜಿ ಸೇವೆ ಮಲ್ತನ ದೇವಸ್ಥಾನ ಇನಿ ಈತು ಪೊರ್ಲು ತೋಜೊಂದುಂಡತ್ತ ನೆತ್ತ ಎದುರುಂತದ್ದು ಎಂಕುಲು ಫೋಟೋ ದೆಪ್ಪು ಅಂದೆ ಪಂಡ ಮನಪೂರ್ವಕವಾದ ಆ ದೇವಸ್ಥಾನೋಡು ಮಲ್ತನಂಜಿನ ಸೇವೆ ಎಂಚಿನಂದ ಅಕ್ಲೆಗೆ ಮನವರಿಗೆ ಆತನಿಂದ ಪನ್ನೀರ ಭಾರಿ ಇಷ್ಟಪಡೆಪೆ ಯಾನು ಏಪ ಪಂಡಗಲ ಲವಲವಿಕೆಡಿ ನಂಗೆ ಎಂಚಿನ ಸಾಮಾನು ಬೋಡ ಆ ಸಮಿತಿದ ಪೂರ ಪೊಂಜನಕುಲ್ಲ ಯಾನು ಕೇಂಡಿ ಸತ್ತಿಗೆ ನಂಗೆ ಮೂಲ ಒದಗಾದು ಕೊಡ್ತೇರಿ ಅಂಜನೆ ಓವು ಅಡಿಪುನಾದುಪು ಅತ್ತನ ಸ್ವಚ್ಛದಾದಪು ಪ್ರತಿಯೊಂಜನ ಭಾರಿ ಶೋಗುಡು ಮಲ್ತು ಕೊಡ್ತಾನಂಜನ ಆ ಮಾಮಾಯಿ ಮಹಿಳಾ ಫ್ರೆಂಡ್ಸ್ದ ಮಾತ ಸದಸ್ಯರಿಗೆಲ್ಲ ಎಂಕುಲು ಈ ಸಮಿತಿಯ ಪರವಾದ ಹೃತ್ಪೂರ್ವಕ ಅಭಿನಂದನೆ ಕೊಡ್ದು ಎಂಕುಲು ಕೊರ್ಪಣಂಚಿತ್ತಿನ ಈ ಎಲ್ಲಿಯ ಗೌರವವನ್ನು ಸ್ವೀಕಾರ ಮಲ್ತದ ಆ ಅಪ್ಪೆನ ಒಂಜಿ ಕೃಪೆಗೆ ಪಾತ್ರರಾವಡು ಪಂಡದ ವಿನಂತಿ ಮಲ್ತಂದಲ್ಲ ಅಂಜನೆ ಭಾರಿ ಸ್ಪಿರಿಟ್ದ ಜವನೀರ್ನ ಒಂಜಿ ತಂಡ ಮಹಾಮಾಯಿ ಫ್ರೆಂಡ್ಸ್ ಕ್ಲಬ್ ಒವ್ವೇ ಒಂಜಿ ವಿಷಯ ಆದುಪಡು ದೇವಸ್ಥಾನದ ಅಲಂಕಾರ ಆದುಪಡ ಕ್ಲೀನಿಂಗ್ ಆದುಪಡ ಅತ್ತಂಡ ಓಲಾಂಡಲ ಒಂಜಿ ಕಲ್ಲು ಅತ್ತಿನ ಪೊಯ್ಯ ಎಂಚಿನ ತುಂಬೆರೆತ್ತಂಡಲ್ಲ ಕ್ಲಬ್ದ ಸಮಯಗೂ ಬರ್ತದೆ ಆ ಬೇಲೆನು ಮಲ್ತದೆ ಆ ಕಟ್ಟಡದ ನಮ್ಮ ದೇವಸ್ಥಾನದ ಕಾಮಗಾರಿಡು ಒವ್ವರ ಶ್ರಮದನ ಉಂಡ ಕಂಗು ತುಂಬುನ ಆದುಪ್ಪು ಅತ್ತಂಡ ಒಂಜಿ ಗುಜ್ಜಿ ಪಲಾಯಿ ತುಂಬುನ ಆದುಪ್ಪು ಅತ್ತಂಡ ಒಲ್ತೊಲ್ತು ಮರ ನೇನು ಪೂರ ಒಂಜೆ ಪೆಟ್ರು ಲೋಡ್ ಮಲ್ದ ಎಡ್ಡೆಡ್ಡೆ ಜವನೀರು ಭಾರಿ ಸ್ಪೀಡ್ ತೀರ್ಜಿಂಡಲ್ಲ ಆ ಪುಗೇಲ್ ಕೊರ್ದು ಆ ಅಪ್ಪೇನ ಸೇವೆನ ಮಲ್ದೇರಿ ಆಂಡಲ ಅಕಲ್ನ ಒವ್ವೇ ಒಂಜಿ ಅಂಗಾಂಗೋಗು ತೊಡಕು ಬೈಜಿ ದಾನೆಂದು ಪಂಡ ಓ ಅಪ್ಪೆನ ಆ ಮಹಾಮಾಯಿನ ಒಂಜಿ ಮಹಿಮೇಲೆ ಪಂಡ್ರೆ ಇಷ್ಟ ಆಪುಂಡು ಅಂಚಿನ ಆ ಮಹಾಮಾಯಿ ಫ್ರೆಂಡ್ಸ್ದ ಟೀಮುನು ಎಂಕುಲು ಇನಿ ಗೌರವ ಮಲ್ಪೆರೆ ಭಾರಿ ಖುಷಿ ಪಡೆಪ ಅಂಚಿನ ಮಹಿಳಾ ಆ ಮಾಮಾಯಿ ಫ್ರೆಂಡ್ಸ್ ಕ್ಲಬ್ಗೂ ಆ ದೇವಿರು ಆಯುರಾರೋಗ್ಯ ಐಶ್ವರ್ಯ ಕೊಡದು ನನಾಥ ಜವನೀರನ ಈ ಕ್ಷೇತ್ರೋಡು ಸೇವೆ ಮಲ್ಪನ ಭಾಗ್ಯನ ಕೊರಡು ಪಂಡದ ಆಪ್ಪೆಡ ಎಂದ ಪ್ರಾರ್ಥನೆ ಆಪನ ಅಡುಗೆದ ಜವಾಬ್ದಾರಿನ ವಹಿಸೊಂದುನಾರು ಭಾರಿ ಶ್ರದ್ಧೆಡು ಭಾರಿ ರುಚಿಕರವಾಯಿನ ಅಡುಗೆದ ಒಂಜಿ ತೆನಸನ್ನು ಮಲ್ಪುನ ರಮಣನ್ ನಾಯ್ಕರು ಈ ನಮ್ಮ ಹೊಸ ದೇವಸ್ಥಾನ ಅನ್ನಕಲ್ಲ ಮೂಲ ಬತ್ತದ ಅಡಿಗೆದ ಒಂಜಿ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಅಂಚಿನ ಮಲ್ಲ ಮನಸ್ಸದ ರಮಣಂದ ನಾಯ್ಕರೇನು ನಮ್ಮ ಈ ಸಮಯಡು ಗೌರವ ಮಲ್ಪೆರೆ ಹೆಮ್ಮೆ ಪಡೆಪ ಅಂಚಿನ ರಮಣಂದ ನಾಯ್ಕರಿಗೆ ಆ ಅಪ್ಪೆ ಅಷ್ಟೈಶ್ವರ್ಯ ಸೌಭಾಗ್ಯನ ಕೊರಡು ಬಂಡದ ಪ್ರಾರ್ಥನೆ ಮಲ್ತೊಂದಲ್ಲ ಅಂಚನೆ ನನ್ನ ರಡ್ಡು ಜನ ಕೋಟಿ ಜನ ಇರ್ಲಿಕ್ಕ ನಮ್ಮ ಈ ಸಭೆಟ್ ಕುಲ್ದೇರು ದಾನೆಂದು ಬಂಡ ಗಣೇಶಾಚಾರ್ಯಲ ವಸಂತಾಚಾರ್ಯ ಒಂಜಿ ದೇವಸ್ಥಾನದ ಕೆತ್ತನೆ ಎಂಚಂಡೊಂದು ನಮ್ಮ ದೇವಸ್ಥಾನವನ್ನು ತೂದು ತಿರಿಯುಡು ದಾನೆಂದು ಬಂಡ ಎಂಕಲ್ನ ಇಲ್ಲಲ್ದ ಬೇಲೆ ಅಪ್ಪೆನ ಸೇವೆ ಪಣಪನ ದೃಷ್ಟಿಡು ಜಾಸ್ತಿ ಫಲಾಪೇಕ್ಷೆ ಪಡೆಯಂದೆ
ಜಾಸ್ತಿ ಮಾತಾ ಹೆಚ್ಚಿನ ತೆಗಿಟ್ಟು ದೇವಸ್ಥಾನದ ಬೇಲೆ ಮಲ್ಪನಾಗ ದೇವಸ್ಥಾನದ ಬೇಲೆ ದಾಖಲು ಆ ದೇವಸ್ಥಾನದ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಸಮಿತಿ ದಾಖಲಿನ ಸಾಧಾರಣ ಇಂದು ಮಲ್ಪೇರು ಆಂಡ ಐಕಿ ದಾಲ ಇಂದು ಮಲ್ಪಂದೆ ಭಾರಿ ಕಡಿಮೆ ವೆಚ್ಚಡು ಎಂಗ್ಲಿಗೆ ಈ ದೇವಸ್ಥಾನದ ಭಾರಿ ಶೋಕದ ಬತ್ತನ ಜನಕುಲು ಈ ಬೇಲೆ ಏರು ಮಲ್ತನಿಂದ ಕೇರು ನಡೆಮಟ್ಟದೊಂಜಿ ಬೇಲೆನ ಮಲ್ತು ಕೊಡ್ತೇರು ಬಂಡ ಈ ರಡ್ಡೆ ಗಣೇಶಾಚಾರ್ಯ ಪಕ್ಕ ವಸಂತಾಚಾರ್ಯ ಪಂಡ್ರೆ ಎಂಗ್ಲೆ ಭಾರಿ ಹೆಮ್ಮೆ ಪುಡು ಅಂಚಿನ ಮೊಕಲ್ನ ಕೈಟ್ ಮೂಡುದು ಬತ್ತನ ದೇವಸ್ಥಾನ ಅಂಚನೆ ನನ್ನ ಮಿತ್ತಿಗಳ ಮೊಕಲ್ನ ಕೈಟ್ ಎಡ್ಡೆ ಕೆತ್ತನದ ಕೆಲಸನ ಮಲ್ಪುನಂಚಿನ ಶಕ್ತಿನ ಆ ಅಪ್ಪೆ ಒದಗಾದ ಕೊರಡು ಬಂಡದು ಎಂಗುಲು ಕೊರ್ಪುನಂಚಿತ್ತಿನ ಈ ಎಲ್ಲಿಯ ಗೌರವನು ಅಕ್ಲು ಸ್ವೀಕಾರ ಮಲ್ಪೋಡು ಬಂಡದು ಅಕ್ಲ ವಿನಂತಿ ಮಲ್ತೊಂದಲ್ಲ ನಾನೋರಿ ನಿತಿನನ್ನೇ ಎನ್ನ ಭಾರಿ ಆತ್ಮೀಯ ಮಿತ್ರೆ ಆರು ಎಂಚಿನ ಆಂಡಲ ಏನನ್ನು ಇಟ್ಲೊಂಜಿ ಬುರ್ದುವಾಡು ಜೇರ್ಕೊಂಡು ಇಂಕೊಂಜಿ ವಿಶ್ವಾಸ ಓಲು ಇತ್ತನಲ್ಲ ಇಂಕ ನಿತಿನನ್ನ ಹರಿಯಾದುಪ್ಪು ಯೋಜಿಂಡ ಕ್ಯಾಬ್ಸಿದ ವಿಜಯ ಆದುಪ್ಪು ಪ್ರತಿ ವರಿಯಲ್ಲ ಅಪ್ಪಿ ಆದುಪ್ಪು ಅಂಜನೆ ಪೂರ ಪ್ರತಿ ಒಂಜಿ ಜವಣೆ ಇರಲ್ಲ ಓಲು ಎಂಚಿನ ನಂಗೆ ಒಂಜಿ ಬಂಗಾಂಡಲ ಬೆರಿಸಾಯದು ಉಂಟು ನಕಲು ಕಿಶೋರಣ್ಣ ಮುಕ್ಲೆ ನಮ್ಮದು ಓಲು ವಾ ಕೆಲಸಗಳ ಕೈಪಾಡಲಿ ಮನ್ಪುನ ವಿಶ್ವಾಸ ಎಂಕಿನಿ ಮಹಮ್ಮಾಯಿನ ಕ್ಷೇತ್ರೋಡು ಭಾರಿ ವಿಶ್ವಾಸೋಡೆ ಪನದುಲ್ಲೆ ಮೊಕಲು ಮಲ್ತನ ಸೇವೆ ವಾಟ್ ಸಮಯಡ್ಲ ಯಾನೆ ಒಂಜಿ ಪನ್ಪೆ ನೆತ್ತ ಕುಟುಂಬದಾಗಲು ಸಹ ಈತ ಪ್ರಯತ್ನ ವೈದ್ಯರಿ ಈ ದೇವಸ್ಥಾನಕ್ಕೂ ಎಂಗುಲು ಎಂಚಿನ ಬುಟ್ಟಿ ಜಾಕರಿತ್ತನಲ್ಲ ಮೊಕಲ್ಡ ಪನ್ಪುನಿ ನಂಗೆ ಏರ್ಲ ಮೊಕಲು ತಿಕ್ಕೊಂದಿಜ್ಜಾಂಡು ಅಂಚ ಎಂಗ್ಲನೇ ದೇವಸ್ಥಾನ ಎಂಗ್ಲ ಇಲ್ಲಲ್ದನೇ ದೇವಸ್ಥಾನ ಪಂಡದು ರಾತ್ರಿ ಬಗೆಯಲ್ಲಿ ಮೂಲು ಶ್ರಮದಾನ ಮಲ್ತದು ಈ ದೇವಸ್ಥಾನ ಈತು ಪೊರ್ಲ ಓಡಂಡ ಈ ಸಮಿತಿದ ಏತ್ ಕೊಡುಗೆಂಡ ಅತೇ ಕೊಡುಗೆ ಕುರ್ನಾಡು ಫ್ರೆಂಡ್ಸ್ ಕ್ಲಬ್ದ ಉಂಡು ಮನೆಯರ ಎಂಗೆ ಭಾರಿ ಹೆಮ್ಮೆ ಒಂದುಂಡು ಈ ನಮ್ಮನಂಚಿನ ಮಹಮ್ಮಾಯಿ ಅಪ್ಪೆ ನೆಟ್ ಬೆಂತನ ಮಾತ ಜವನಿರೆಲ್ಲ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ತದೆ ಈ ಕ್ಷೇತ್ರೋಡು ಬರ್ತದೆ ನನಾತ ಸೇವೆ ಮಲ್ಪನ ಸೌಭಾಗ್ಯನು ಆ ಕುರ್ನಾಡು ಫ್ರೆಂಡ್ಸ್ ಕ್ಲಬ್ಗ ಆ ಅಪ್ಪೆ ಒದಗಾವಡು ಪಂಡದ್ಯಾನೆ ಆ ಅಪ್ಪೆಡ ಪ್ರಾರ್ಥನೆ ಮಲ್ತೊಂದಲ್ಲ ಬೆನ್ನುಬೇಲೆ ಮಲ್ತಿನ ಈ ಸೇವೆಯರಿಗೆ ಮಾನಾದಿಗೆ ಮನ್ಪುನಂಚಿನ ಕೊರ್ತು ಶಾಲು ಪಾಡ್ದು ಫಲಪುಷ್ಪ ಕೊರ್ದು ಸ್ಮರಣಿಕೆ ಕೊರ್ದು ಮಾನಾದಿಗೆ ಬಜರಂಗ ದಳ ಈಶ್ವರ ಪರಿಷತ್ ಮುಡಿಪು ವೀರಾಂಜನೇಯ ಫ್ರೆಂಡ್ಸ್ ಕ್ಲಬ್ ಮಿತ್ತಕೋಡಿ ಸೋಮನಾಥೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ತೆಕ್ಕುಂಜ ದತ್ತಾತ್ರೇಯ ಯಕ್ಷಗಾನ ಭಜನ ಮಂಡಳಿ ಕುರ್ನಾಡು ನೆತ್ತ ಸದಸ್ಯರು ಇಜಿಂದ ಅಧ್ಯಕ್ಷರು ಇದರಿಂದ ವೇದಿಕೆ ಬರಡು ಅಂಚನೆ ಬ್ರಹ್ಮ ಕಲಶೋತ್ಸವದ ಈ ಒಂಜಿ ಹೊರ್ತುಡು ನಂಕ್ ಅಡಿಗೆದ ವ್ಯವಸ್ಥೆ ಮಲ್ತು ಕೊರ್ದು ನಂಚಿನ ಪರಮೇಶ್ವರ ಒಲ್ಲ ಮೇರ್ಲ ಈ ಒಂಜಿ ಮಾನಾದಿಗೆನೆ ಪಡೆಯವ ನೋಡು ಪಾಡ್ದೆ ಫಲಪುಷ್ಪ ಕೊರ್ದು ಸ್ಮರಣಿಕೆ ಕೊರ್ದು ಮಾನಾದಿಗೆ ಕೈಕ್ ಕೈ ತಂಗಾದು ಬೆರಿಕ್ ಬೆರಿ ತಂಗಾದು ಬೆನ್ನು ಬೇಲೆ ಬೆನ್ನಿನ ಅಪ್ಪನ ಸೇವೆ ಮಂತಿನಕ್ಕೆ ಈ ಒಂಜಿ ಮಾನಾದಿಗೆನೆ ಕೊರೊಂದುಲ್ಲ ನಿಗ್ಲೆಗ್ ನನಾತ್ ಇಂಚಿನ ಸೇವೆ ಮಲ್ಪೆರೆ ಆ ಅಪ್ಪೆ ಒದಗಾವಡ ಪಂಡದು ಈ ಪೊರ್ತುಡು ನಿಗ್ಲೆಗ್ ಇಲ್ಲೇ ಒಂಜಿ ಮಾನಾದಿಗೆ ಆರು ಏತ್ ಎಡ್ಡ ಜನ ವಾ ರೀತಿಡ್ ಆರು ಕುಡ್ಲಡೆ ಆರ್ನ ವ್ಯವಹಾರ ಮಲ್ತೊಂದುಲ್ಲೇರಿ ನೇನು ಪೂರ ಆರ್ನ ಒಳಾರ್ತನು ತಿಳಿನಕಲು ತೆರಿನಕಲು
ಅರೆಗೆ ಏರ್ಲ ವಿರುದ್ಧ ಒಂಜಿ ಪೋಪುನ ಸಂಗತಿ ಇಜ್ಜಿ ದಾನೆಂದು ಬಂಡ ನಮ್ಮ ಈ ಊರಿನ ಉರ್ದು ಪಿದಾಯ್ದ ಈತ್ ಜನ ದಾನಿ ನಕ್ಲೆಲ್ಲ ಇಡೀ ಎಲ್ಲ ತೊಂಬತ್ತದು ಹಾಕಲ್ನ ಕೈಟ್ ಈ ದೇವಸ್ಥಾನಗೂ ಬೋಡಾಪನ ನೇನು ಪೂರ ಕೊರ್ಪಾದು ಈ ಎಲ್ಲಿಯ ಗುಡಿಯಾಪನ ದೇವಸ್ಥಾನನು ಇನಿ ಈತ್ ಶೋಕದ ಒಂಜಿ ದೇವಸ್ಥಾನ ಮಲ್ತದು ಅರ್ಪಣೆ ಮಲ್ತೇರ್ ಬಂಡ ಅರೆಗೆ ದೈವಾನುಗ್ರಹ ಆ ದೇವಿನ ಅನುಗ್ರಹ ಏತುಂಡೊಂದು ನೇನು ತೂದು ನಮ್ಮ ಮರಪೋಡು ಹಾರೆ ಸುರುಕು ಎಂಡ ಪನ್ನೀರ್ ಎತ್ತಂಡು ಜಗನ್ನ ಕಾಸು ಬರುವ ಕಾಸು ಸುಮಾರು ಪಾಡ್ದೆ ಸಾಲ ಉಂಡು ನಿಜವಾದರಿಗೆ ಅನುಭವ ಇದ್ದ ಪನ್ಪೆನೇನು ಖಾಲಿ ನಮ್ಮ ಹೊರೆ ಕಾಣಿಕೆದ ಒಂಜಿ ಸಭೆಯನ್ನು ತೂಯಿನಿಡ್ದು ಬಕ್ಕ ಇನಿ ಮುಟ್ಟಾರು ಕಾಸದ ಪ್ರಶ್ನೆ ಬಾತಿರೀಜೇರು ಜಗ್ಗನ್ನ ಹೊರೆ ಕಾಣಿಕೆ ಯಾನೆ ಎನ್ನಿದಿತ್ತೆ ಒಂಜಿ ರಡ್ಡು ಪಿಕಪ್ ಮೂಜಿ ಪಿಕಪ್ ಬರು ಒಂಜಿ ಎಲ್ಲಿ ಮಟ್ಟದ ಒಂಜಿ 100 ಜನ ಒಟ್ಟು ಬರುಂದು ಆಂಡ ಸುಮಾರು 2,000 ಜನ ಹೊರೆ ಕಾಣಿಕೆ ಇತ್ತೇರು ಬಂದಾಗ ಕಿಶೋರಣ್ಣನ ಧೈರ್ಯ ಓಡೆ ಮುಟ್ಟ ಎತ್ತದನದ ಬಂಡ ಆ ಸಾಲ ಅಂಚನೆ ಒರಿಂಡಲವು ಈ ಕ್ಷೇತ್ರಗೂ ಮಾತ ಭಗವದ್ಭಕ್ತರೆಲ್ಲ ಬರ್ತದೆ ಈ ಅಪ್ಪನ ದರ್ಶನ ಪಡೆದು ಈ ಮುಲ್ತ ಒಂಜಿ ಅನ್ನ ಸಂತರ್ಪಣೆದ ವನಸನ್ನು ಉಂಡುದು ಬೋಡು ಪನ್ಪನ ವಿಷಯನ ಬಿಡ್ದು ಬೇತೆ ಒಂಜಿ ವಿಷಯನ ಎಂಡಾರು ಇನಿಮುಟ್ಟ ಬಂತಿಜೇರು ಕಿಶೋರನ್ನೇ ನಿಜವಾದ ಪಂಡ ಇಡೇ ಬರ್ಪುನ ಭಕ್ತರೆಂತ ಉದಾಹರಣೆಗಾರಿಗೆ ಮಂಜಿ ದಿಂಜಿನ ಪಂಡ ಅಪ್ಪೆ ಸಂತೃಪ್ತಿ ಆತಳಂದು ಆರ್ನ ಮನಸ್ಸು ಬೈದನ್ನು ಐದು ಪಕ್ಕ ಆರು ಏತು ಸಾಲ ಉಂಡ ಐತ ಬಗ್ಗೆ ಒಂಜೇ ಚಕಾರ ಸುದ್ದಿದೆ ಇಜ್ಜೇರಿ ಎಂಜಿನ ಪಂಡ ಈ ದೇವಸ್ಥಾನಕ್ಕೂ ಜನ ಬರೋಡು ಈ ಅಪ್ಪೆನ ಕೃಪೆಗೆ ಪಾತ್ರರವಡು ಅಂಚಿನ ದೃಷ್ಟಿನಿ ದೀದು ನಿಜವಾದ ನಿಖಲ್ನ ಚಪಟಿಗಾರ ಸಮುದಾಯಗೂ ಆರೊಂಜಿ ಮುತ್ತೊಂದು ಪಣಿಯರೇನು ಭಾರಿ ಇಷ್ಟಪಡೆಪೆ ನಿಖಲು ಎಡ್ಡೆ ಮನಸ್ಸುಡಾರೇನು ಸ್ವೀಕಾರ ಮಲ್ತದೆ ಈ ದೇವಸ್ಥಾನದ ಚಟುವಟಿಕೆ ನಿಖಲ್ ಮಲ್ತಾರಂದಂಡ ನಿಖುಲ್ಲ ಎಡ್ಡಾಪರು ಊರ್ಲ ಎಡ್ಡಾಪರು ನಮ್ಮ ಮಾತೆರ್ಲ ಎಡ್ಡಾಪರು ಪನ್ಪುಣಿ ಭಾವನೆದ ದೃಷ್ಟಿ ಅನ್ಪನೊಂದಿಲ್ಲ ಹಿಂದೂ ಜಾಗರಣ ವೇದಿಕೆ ಮುಡಿಪು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಕೇಸರಿ ಘಟಕ ಮುಡಿಪು ಅಂಬಿಕಾ ಸೇವಾ ಸಂಸ್ಥೆ ಕಲೈ ಪೊಲಾಲಿ ಚೈತನ್ಯ ಯುವಕ ಮಂಡಲ ಧರ್ಮನಗರ ಓಂ ಶಕ್ತಿ ಪ್ರಿನ್ಸ್ ಭಟ್ರಬೈಲ್ ಪಾಂಡುರಂಗ ಭಜನಾ ಮಂಡಳಿ ಮುದುಂಗಾರು ಕಟ್ಟೆ ಪಾದಲ್ಪಾಡಿ ಪ್ರಿನ್ಸ್ ಪಾದಲ್ಪಾಡಿ ಪ್ರಿನ್ಸ್ ಪಾದಲ್ಪಾಡಿ ಕಟ್ಟೆ ಪ್ರಿನ್ಸ್ ಮುಡಿಪು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮುಡಿಪು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಕುರ್ನಾಡು ಮಂಡಲ ಶ್ರೀ ಅರಸು ಕುರಿಯಾಡಿ ತಾಯಿ ಸೇವಾ ಸಮಿತಿ ಮಜಿ ಬೋಲ್ಯಾರು ಮಹಾಮಾಯಿ ಸೇವಾ ಸಮಿತಿ ಮಜಿ ಬೋಲ್ಯಾರು ಪೊಯ್ಯ ಪ್ರಿನ್ಸ್ ಬೋಲ್ಯಾರು ಲಕ್ಷ್ಮೀ ನರಸಿಂಹ ಸೇವಾ ಸಮಿತಿ ಕುಂಟಾಲಗಿರಿ SPYS ದುರ್ಗಾಕಾಳಿ ಶಾಖೆ ಕಂಬಲ ಪದವು ಸೋಮನಾಥೇಶ್ವರ ಪ್ರಿನ್ಸ್ ಕುಂಜ ಕುರ್ನಾಡು ಹಾದಿಮಾಯೆ ನಾಗಬ್ರಹ್ಮ ಸೇವಾ ಸಮಿತಿ 12 ಮುಡಿ ಗುರುದೇವ ಸೇವಾ ಬಲಗ ಬೋಲ್ಯಾರು ಮುಡಿಪಿನಾರ್ ಸೇವಾ ಸಮಿತಿ ಮುಡಿಪು ಮೂಲಾಪುರ ಪರಮೇಶ್ವರ ಸೇವಾ ಸಮಿತಿ ಮೂಲೂರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಕುರ್ನಾಡು ಓಂ ಗಣೇಶ್ ಯುವಕ ಮಂಡಲ ಪಾನೇಲ ಶಾಂತಿನಗರ ಪೊಲಲಿ ಪ್ರಿನ್ಸ್ ಶ್ರೀರಾಮ ಭಜನಾ ಮಂಡಳಿ ಕೋಟೆಕನಿ ಸಜಿಪಬಡು ಸ್ಫೂರ್ತಿ ಯುವಕ ಮಂಡಲ ಗುಂಡ್ಯ ಉಗ್ರಂ ಮುಡಿಪು ಅಮೆಂಬಲ ಯುವಕ ಮಂಡಲ ಪಡೀಲೆ ಉದಯ ಬಲಗ ಬೋಲ್ಯಾರು ವೀರಕೇಸರಿ ಮಜಿ ಅನುಗ್ರಹ ಚೇಲೂರು ಯುವ ಬಲಗ ಬೋಲ್ಯಾರೆ ಶ್ರೀರಾಮ ಭಜನಾ ಮಂಡಳಿ ಒಡಕಿನಗಟ್ಟೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಮಿತಿ ದೆದ್ದು ಬೋಲ್ಯಾರೆ ಬಾರಿಂಜ ಪ್ರಿನ್ಸ್ ಬದಗ ಬೆಲ್ಲೂರು ಪ್ರಿನ್ಸ್ ಕೇಪುಲಡ್ಕ ಪ್ರಿನ್ಸ್ ಬಡಗ ಬೆಲ್ಲೂರು ರಘುರಾಮ ಭಜನಾ ಮಂಡಳಿ ಕರೋಪಾಡಿ ಮಿತ್ತನಡ್ಕ ದುರ್ಗಕಾಳಿ ಸೇವಾ ಸಮಿತಿ ಕಂಬಲ ಪದವು ಸನ್ಮುಖ ಸುಬ್ರಹ್ಮಣ್ಯ ಭಜನಾ ಮಂಡಳಿ ಸಜಿಪ ಶ್ರೀಕೃಷ್ಣ ಭಜನಾ ಮಂಡಳಿ ಸುದರ್ಶನ ನಗರ ಪಜೀರು ಮಹಾಮಾಯಿ ಸ್ವಸಹಾಯ ಸಂಘ ಪಿದಮಲೆ ದುರ್ಗಾ ಪರಮೇಶ್ವರಿ ಸ್ವಸಹಾಯ ಸಂಘ ಪಿದಮಲೆ ಜಾಗೃತಿ ಸ್ವಸಹಾಯ ಸಂಘ ಕಿನ್ನಾಜ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಾಜ ಸುಧಾರಕರ ಸಂಘ ಮಂಗಳೂರು ಚಪ್ಟೇಗರ್ ಮಹಿಳಾ ಮಂಡಳಿ ಮಂಗಳೂರು ಚಪ್ಟೇಗರ್ ಸಾರಸ್ವತ ಸಮಾಜ ಸುಧಾಕರ ಸಂಘ ಉಡುಪಿ ಹರಿಭಕ್ತ ಬೃಂದ ಅರೆಕಲ
ಅಂಚನೆ ಈ ಕಾರ್ಯಕ್ರಮ ಈತು ಪೂರ್ಲಾವಡಾಂಡ ಈತು ದುಂಬತ್ತಾದ ಒರಿಯಾಗ ತೆರೆಯೋಡಾಂಡ ಐಕೊಂಜಿ ನಿರೂಪಕರ ಅಂದು ಮುಖ್ಯ ಮುರಾಣಿ ದಿಂಚಿ ಸುರೈನ ಈ ಕಾರ್ಯಕ್ರಮ ಈತ ಕೈತಾಲ್ದು ಪಿರಂಜಿ ಊರು ದಡೆ ಆ ದೂರಗ ಕೆಬಿನ್ ಆಟೋಡಾಂಡ ಹೈಟ್ ಅಷ್ಟಬಷ್ಟವಾದ ಆ ನಿರೂಪಣೆ ಮಲ್ತಿ ನಂಚಿನ ವಿಜಯ್ ಕುಮಾರ್ ಶೆಟ್ಟಿ ಕುರ್ನಾಡ್ ದಯಮಲ್ತದ್ದು ವೇದಿಕೆದ ಮಿತ್ತ ಚಾವಡಿ ಉಪೋಡೊಂದಕ್ಕೆ ಏನೊಂದಿಲ್ಲ ಬಾರಿ ಪೊರ್ಲುದಂಜಿ ನಿರೂಪಣೆ ಮಲ್ತದ್ದು ಅಪ್ಪೆ ಭಾಷೆ ನಂಚಿನ ತುಳು ಭಾಷೆಡ್ ಮುರಂದಿಂಚಿ ನಿರೂಪಣೆ ಮಲ್ತದ್ದು ಅಂಚನೆ ಒರೆ ಕಾಣಿಕೆದ ದುಂಬುದ ದಿನ ತನ್ನ ವಾಹನಡು ಪೋಡು ಇತ್ತಿನ ಊರುಗೂ ಈ ಊರದ ಸ್ಪಷ್ಟನೆ ತೆರಿಪದು ಮಾತೆರೆಗಳ ಒಂಜಿ ಕೆಬಿ ಮುಟ್ಟ ನಡೆಂಚಿ ಮಲ್ತಿನಂಚಿನ ವಿಜಯ್ ಕುಮಾರ್ ಶೆಟ್ಟಿ ಅಂಚನೆ ಐತೊಟ್ಟಿಗೆ ತುಳು ಭಾಷೆಡ್ ಬಾರಿ ಪೊರ್ಲುಡೆ ಮುರಂದೊಕ್ಕ ನಮ್ಮೊಟ್ಟಿಗೆ ಪಿರಂಜಿ ನಿರೂಪಣೆ ಮಲ್ತೀರಿ ಬಾಲಕೃಷ್ಣ ಸುವರ್ಣ ಬೋಲ್ಯಾರ್ ಬಾರಿ ಪೊರ್ಲು ನಿರೂಪಣೆ ಮಲ್ತದೆ ಈ ಕಾರ್ಯಕ್ರಮ ಯಶಸ್ವಿಯಾರ ಎಂಬೆರ್ನಲ ಒಂಜಿ ಸಹಾಯ ಮಸ್ಸುಂಡು ಬಾಲಕೃಷ್ಣ ಸುವರ್ಣ ಬೋಲ್ಯಾರ್ ಮುರಾನಿಂಚಿ ಬತ್ತದ ನಮ್ಮೊಟ್ಟಿಗೆ ನಮ್ಮನೆ ಊರು ನಮ್ಮನೆ ದೇವಸ್ಥಾನ ಬಂದು ನಮ್ಮೊಟ್ಟಿಗೆ ಕೈ ಜೋಡಿಸದು ಬಾರಿ ಪೊರ್ಲದ ಒಂಜಿ ನಿರೂಪಣೆ ಮಲ್ತೀರಿ ಅಂಚನೆ ಯೋಗೀಶ್ ನಾಯ್ಕ್ ಮಂಗಳೂರು ಮೇರ್ಲಾ ಎಂಗ್ಲೆ ಮುಲ್ ದಾದಾನ ಸಮಸ್ಯೆ ಇತ್ತನ ಗುರ್ತೆ ಜನ ಪರಿಚಯ ಜಿನ್ನ ಎಂಗ್ಲೆ ತೀರ್ಪದ ಅಕ್ಲ ಪರಿಚಯ ಮಲ್ತದ ಮಿತ್ತು ಬೋತೇರೆ ಮೇರೆಗ್ಲ ಒಂದೇನೆ ಮಲ್ತಂದುಲ್ಲ ಅಂಚನೆ ನನ್ನ ದುಂಬಾತಾದ ಸಭಾಧ್ಯಕ್ಷ ಪ್ರವೀಣ್ ಕುರ್ನಾಡ್ ಎಂಗಳೊಟ್ಟಿಗೆ ಈತ್ನೆಟ ನಿರೂಪಣೆ ಮಲ್ತಿನ ಪ್ರವೀಣ್ ಕುರ್ನಾಡ್ ಮೇರ್ಲಾ ಒಂಜಿ ನೆಂಪದ ಕಾಣಿಕೆನೆ ನೋಡು ಅಂಚನೆ ಸಭಾಧ್ಯಕ್ಷರನ್ನ ಪಾತೆರ ತುಂಬು ಎಲ್ಲಿ ಒಂಜಿ ಬದಲಾವಣೆ ಜಗ್ಗನ್ನೆ ಒಂಜಿ ಪಾತೆರ ಪಂಡೆ ಇನಿಕ್ತಿ ಪಂಡ ಅವು ಜಗದೀಶ್ ಅಲ್ವಾ ಕೋಯತ್ತ ಬಯಲು ನಿಜವಾದಲ್ಲ ಮಸ್ತ್ ಖುಷಿ ಆಗೊಂಡು ಜಗ್ಗನ್ನೆ ತುಯರೆ ಇಂಚಿತ್ರ ನಂಡಲ ಮೇರ್ನ ಒಡನಾಟ ಮಾತೆರ್ನ ಒಟ್ಟಿಗೆ ಲಪ್ಪನು ಓಲು ಪೊಂಡಲ ಜಗದೀಶ್ ಅಲ್ಲ ಕೋಯತ್ತ ಬಯಲು ಮೇರ್ನ ಗುರ್ತ ಇಜ್ಜಂದಿನ ಹೆಜ್ಜಿ ಇತ್ತೆ ಒಂಚೂರು ಆರೋಗ್ಯದ ನೆಟ್ ಮೇರೆ ಪಿರಬೂರ್ದೇರು ಅತ್ತಂದೆ ಮೇರೆ ಫಸ್ಟ್ಗೆ ಪಂಡೇರು ಅಪ್ಪೆ ಏನನೆ ನನ ಆತ ಮಿತ್ತು ಪಾಡ್ದೇರ್ ಪಂಡದು ನಿಜವಾದಲ ಇರೇನು ಯಾಪಲ ಕೈ ಬಿಡ್ಯಾರು ಎಂಗುಲ್ಕೊರ್ ನಂಚಿನ ಈ ಮಾನಾದಿಗೇನು ಇರು ಖುಷಿಟ್ಟು ಪಡೆದು ಚಪಟಿಕಾರ ಸಮುದಾಯದಾಗ್ಲೇ ಕಂಚಿಗೆ ಮಾತೆರೆಗ್ಲ ಸೊಲ್ಮೆ ಸಂದೇಶ ಮಂತೊಂದು ಈ ಒಂಜಿ ಮಾನಾದಿಗೇನು ಮಲ್ತೊಂದೊಲಿರಿ ಸೊಲ್ಮೇಲು ಇನಿ ಬ್ರಹ್ಮಗೊಲ್ಸ ಆಯ್ನ ಮಾಮಾಯ ಅಪ್ಪೆನೆ ಅಡಬೂರು ಒಂದು ಪಕ್ಕ ವೇದಿಕೆ ಇತ್ತಿನ ಮಾತಾ ಗಣ್ಯರು ಪಕ್ಕ ಎದುರು ಇತ್ತಿನ ಎನ್ನ ಬಂಧುಗಳೇ ಮಾತೆಲ್ಲ ಬಂಧುವನ್ನು ಬಂದ್ರೆ ಆಪುಜಿ ದಯಪಂಡ ಇತ್ತೆ ಪೂರ ಇರಲ ಎನ್ನ ಇಲ್ಲದಕ್ಲು ಆತೀರ್ ಯಾನ್ ಕುಡ್ಡದಕ್ಲು ಬತ್ತದ ಅಂಡಲ್ಲ ಮೂಲು ಎನ್ನ ಪೂರ ಇರಲ ಇಲ್ಲದಕ್ಲು ಆದು ಎನ್ನ ಈ ವಿಷಯ ನೀವು ದೇವಸ್ಥಾನ ಕಟ್ಟರೆ ಪೋನಾಗ 12/12/2020 ಯಾನು ಸುರೂತ ಸರ್ತಿ ನಮ್ಮ ಪೂಜ್ಯ ಸ್ವಾಮೀಜಿಲ್ಲ ಮನೆಗೆ ಹೋದಿತ್ತೆ ಸುರೂತ ಪ್ರಸಾದ ಆಡದೆತ್ತೊನ್ನಿ ಯಾನ್ ಅಪಗ ಸುರೂತ ಪ್ರಸಾದ ಎನ್ನ ಕಿಸಿಟ್ಟು 10,000 ರೂಪಾಯಿ ಇತ್ತಿನ ಈ ದೇವಸ್ಥಾನ ಕಟ್ಟಡ ಬಂದಾಗ ಆತ ಇತ್ತಿನ ಕಾಸು ಯಾನ್ ಆಡ ಪಂಡೆ ಸ್ವಾಮೀಜಿಲೇಡ ಸ್ವಾಮೀಜಿ ಇದೊಂದು ದೇವಸ್ಥಾನ ಹಾಕ್ಬೇಕಂತ ಉಂಟು ಆಗ್ಬೋದಾ ಇಲ್ವಾ ಅಂತ ಗೊತ್ತಿಲ್ಲ ಸ್ವಾಮೀಜಿ ಅವರೇ ಇಲ್ಲ ನೀನು ಮುಂದಕ್ಕೆ ಹೋಗು ನಾನು ನಿನಗೆ ಪ್ರಸಾದ ಕೊಡ್ತೇನೆ ಪಂಡಿತ್ 6 ಪ್ರಸಾದ ಕೊರಿಯರಿ ಎಂಗ್ಳು ಹಂತವಾದ ಶುರು ಮಲ್ತದ ಎಂಗ್ಳು ಜನವರಿ 14 2021 ಶುರು ಮಲ್ತಿನ ಮಾರ್ಕಿಂಗ್ ಮಲ್ತದ ಬೇಲೆನ್ ಶುರು ಮಲ್ತದ ಸಾಧಾರಣ ಏಪ್ರಿಲ್ 15 2021 ಆನಾಗ ಎಂಕಲ್ಲ ಸಾಧಾರಣ ಮುಕ್ಕಾಲ್ ಒಂದು 80-75% ಬೇಲೆ ಆತದೆ 75% ಬೇಲೆ ಆದಾನಾಗ ಏಪ್ರಿಲ್ 26 2021 ಲಾಕ್ಡೌನ್ ಆಗ ಎಂಗ್ಳು ಪಟ್ಟುನ ಇನ್ವಿಟೇಷನ್ ಪೂರ ಊರಿಡಿ ಪಟ್ಟದ ಮಾತ ಎಂಕಲ್ ಆತಡು ಆಯ್ತಾ ಬಕ್ಕ ಯಾನು ಕೂಡ ಸ್ವಾಮೀಜಿಲ ಪೋಯ ಸ್ವಾಮೀಜಿ ಹೀಗೆ ಆಗಿದೆ 26ರಿಂದ ನಮಗೆ ಲಾಕ್ಡೌನ್ ಆಗಿದೆ ಏನು ಮಾಡ್ಲಿಕ್ಕೆ ಆಗೋದಿಲ್ಲ ಇಲ್ಲ ನೀನು ಸ್ವಲ್ಪ ಸಮಯ ತಾಳ್ಮೆಯಲ್ಲಿ ಇರು ಪಣ್ಣದು ರಡ್ಡನೇ ಪ್ರಸಾದ ಕೊರಿಯರ್ ರಡ್ಡನೇ ಪ್ರಸಾದ ಕೊರ್ದು ಯಾನ್ ಮನಿ ಪದ್ದ ಕೂಲ್ಯ ಓಲಾತಿಜು ಅಕ್ಟೋಬರ್ ಬಕ್ಕ ಇನ್ನು ಆಗಸ್ಟ್ ಸಾಧಾರಣ ಕೂಡ ಎಂಕ್ಲು ಮಾತಾಡಲ್ಲ ಪಾತಿರ್ದು ಎಂಕಲ ಸಮಿತಿ ದಕ್ಕಲ್ಡ ಗ್ರಾಮ ದಕ್ಕಲ್ಡ ಸಮಾಜ ದಕ್ಕಲ್ಡ ಪಾತಿರ್ದು ಕೂಡ ಎಂಕ್ಲು ಲಕ್ಯ ಕೂಡ ಲಕ್ಕದ ಎಂಕ್ಲು ಬೇಲೆ ಶುರು ಮಲ್ಪನಾಗ ಬಾವಂಜಿ ವಿಷಯ ಪಂಡ ಮಾತ ಸರ್ಕಾರದಕ್ಲು ಪಂಡರು ನನ್ನ ಮೂಜನೆ ಅಲ್ಲೇ ಬರೋಂದುಂಟು ಬಂಡು ಕುಡಾ ಪೋಡಿಯ ಮಲ್ಪುನ ಬೊಡ್ಚ ಪಂಡದು ಎದುರು ಪೋಪುನ ಬೊಡ್ಚ ಅಂತ ಆಂಡ ಮಾಮ ಎಪ್ಪಡ ಪ್ರಾರ್ಥನೆ ಮಲ್ತದ್ದು ಎಂಕ್ಲು ಮಾತೆಲ್ಲ ಸೇರ್ದು ಎಂಕ್ಲು ಎದುರು ಪೋಯ್ನೇಟು ಎಂಕ್ಲು ಮುರಾನಿ ಎನ್ನನಾಗನೆ ಲಾಕ್ಡೌನ್ ಉಪ್ಪುನ ರಾತ್ರಿ ಉಪ್ಪುನ ಕರ್ಫ್ಯೂಲ ದೆತ್ತೇರಿ ಲಾಕ್ಡೌನ್ಲ ದೆತ್ತೇರಿ ಎಂಕ್ಲಿಗೆ ಓಲೈತೆ ಲಾಕ್ಡೌನ್ ಕರ್ಫ್ಯೂ ಬಂದ್ಪುನ ವಾ ನಮ್ಮನೆದೆಲ್ಲ ಪೋಡಿಗೆ ಇಜ್ಜಿ
ಈ ಮಾಮಯ್ಯಪ್ಪೆ ಪೂರ ಕೊರೋನಾನೇ ದೂರದಿದ್ದು ಎನ್ನನ್ನು ಕುಲ್ಲವಿತ್ತೆ ಎನ್ನ ಕೊರೋನಾ ಓಲ ಬರಂದು ಎಂಕಲ್ಲ ಸಂಕಷ್ಟಕ್ಕೆ ಓಲ ಮಾತಿರ್ಲ ಎನ್ನಿಕ್ಲ ಒಟ್ಟಿಗೆ ಉಲ್ಲೇರ್ ಪಂಡದು ಅವೇ ಇನಿ ಸ್ವಾಮೀಜಿನ ಮೂಜನ ಪ್ರಸಾದ ದೆತೊನ್ನಿ ಇನಿ ಅವಜಿ ತಾರೀಖ್ ತೂಲೆ 12/12/2020 ಯಾನು ಸುರೂತ ಪ್ರಸಾದ ದೆತೊನ್ನ ಆಯ್ತು ಸುರೂತ ಒಂದು ದೆತ್ತಿನ 1/1/2020 ನಮ್ಮ ಕೂಡಿಸಾಂಡ 2022 ಆಂಡ್ ಇನಿ ತಾರೀಖು 2/2/2022 ಇನಿ ಬ್ರಹ್ಮಕಲಶದ ದಿನ ಎಂಕುಲೇನು ಸೆಟ್ ಮಲ್ತಿದ್ದೇರಿ ಆ ತಾರೀಖಲ ಇಂದೊಂದು ವಿಚಿತ್ರವಾದ ಆಯ್ನ ದೇವಸ್ಥಾನ ಪಂಡೆಡ ಇಂದೊಂಜಿ ಭಾರಿ ಶಕ್ತಿದ ದೇವಸ್ಥಾನ ಬಟ್ ಯಾನು ಬನ್ನಾಗ 10,000 ರೂಪಾಯಿ 19 ಇನ್ಕುಲು ಸಮಾಜೋಡು ಸೇರಿದು ಬಾತಿರ್ಲ ಗ್ರಾಮದಕ್ಕಳು ಎಂಕ್ ಎದುರು ಬನ್ನಾಗ ಸಮಾಜದಕ್ಕಳು ಅಂತ ಜನ ತಿಕ್ಕೇರಿ ಸಮಾಜದಕ್ಕಳು ಅಂತ ಜನ ತಿಕ್ಕೇಗ ಯಾನು ಬಂಡೆ ಎಂಕ್ಲಿಡ್ದು ಆವ ಹಿಂದೇನು ಡಿಗ್ರಿ ಇತ್ತು ಮಲ್ಲ ದೇವಸ್ಥಾನ 1.5 ಕೋಟಿ ಆವು ಮುಟ್ಟ ಕೈತಾಲ್ ಮುಟ್ಟ ಮರತ ಬೇಲೆ ಹಿಂದೂ ಆವಾಡು ಮಾತಾವಾಡು ಬಂದಾಗ ಬಾರಿ ಒಂಜಿ ಆಲೋಚನೆ ಇಡಿತ್ತ ಆಲೋಚನೆ ಇಡುಪನ ಪೂರ ಗ್ರಾಮದಕ್ಕಳು ಎಂಕುಲು ಉಲ್ಲ ಈರೆದುರು ಪೋಲಿ ಎಂಕ್ಲು ಸಮಾಧಾನ ಮಲ್ಪ ಈ ಬೇಲೆಗೆ ಎಂಕುಲು ಈ ಬೇಲೆ ಪನ್ಪಾರು ಎಂಕ್ಲು ರೆಡಿ ಉಲ್ಲ ರಾತ್ರಿ ಪಗೆಲು ಜನವರಿ 14 ಸೇರ್ದಿನ ಏಪ್ರಿಲ್ 15 ಮುಟ್ಟ ಈ ದೇವಸ್ಥಾನಕ್ಕೂ ಮಾತ್ರ ಸಮಾಧಾನದಕ್ಕಳು ಬಾತೆಲ್ಲ ರಾತ್ರಿ ಪಗೆಲು ಬೆಂತೀರಿ ಆಯ್ತು ಓಲ ಏರ್ಲ ಇಜ್ಜಿಂದ ಪನ್ಪುಣ ಪೊಂಜೋಕ್ಲಾವಡ್ ಆಂಜೋಕ್ಲಾವಡ್ ಜೋಕ್ಲಾವಡ್ ಪೂರೇರ್ನ ಬರ್ತದೆ ರಾತ್ರಿ ಪಗೆಲಿ ಸೇದ್ದು ಈ ಮೂಜಿ ತಿಂಗಳು ಆಯ್ನ ದೇವಸ್ಥಾನ ಏಪ್ರಿಲ್ 15 ಆಂಡ ಒಂತೆ ಸಮಯ ಕೊರೋನಾ ಅಭಾವದ ಉಂತುದಿನ ದೇವಸ್ಥಾನ ಇನಿ ಎಂಕಲು 2/2/2022 ಎಂಕಲು ಮಲ್ತದೆ ಇನಿ ಯಾರು ಸಂತೋಷನೇ ಪನ್ಲೇಕ ಇನಿ ತೂದೆ ಬಂಜಿ ಜಿಂದಿದಿಂಡು ಮಸ್ತ್ ಆಯಸಾತಿನ ಆನ ಮಾತಿರ್ನಲ್ಲ ಮೋನೆಡು ಒಂಜಿ ತಿಲಿಕೆ ತೂನಾಗ ಆ ದೇವರನ್ನು ಉಲಾಯ್ಕೆ ಉಲ್ಲಾದಿನ ಒಂಜಿ ಪೊರ್ಲು ತೂನಾಗ ಎಂಕ್ಲೆಗೆ ಸಂತೋಷ ಆಪು ನೀನು ಮನಸ್ಸು ಓಲ ಬುಡ್ಚಿ ಮೂಲೆ ದೇವರನೊಟ್ಟಿಗೆ ಜೆಪ್ಪುಗ ಮೂಲೆ ಕೈತಲ್ ಜೆಪ್ಪುಗ ಪಂಡದು ಭಾರಿಯ ಒಂಜಿ ಆಸೆ ಒಂದುಂಡು ಬಕ್ಕೊಂಜಿ ವಿಷಯ ಪಂಡ ಯಾನ್ ಮಾತೆರೆಗ್ಲ ಅಬಾಗಿ ಅದುಲ್ಲೆ ಈ ಗ್ರಾಮದಕ್ಲೆಗಾವಡು ಸಮಾಜದಕ್ಲೆಗಾವಡು ಎನ್ನ ದೋಸ್ತಿಲೆಗಾವಡು ಬಂಧುಲೆಗಾವಡು ಮೆಗ್ದಿನಕ್ಲೆಗಾವಡು ಪಲ್ಲಿನಕ್ಲೆಗಾವಡು ಅಮ್ಮನಕ್ಲೆಗಾವಡು ಈ ಗ್ರಾಮಡು ಎಂಕ್ ದೇವರೆತ್ತಾನ ನನೊಂಜಿ ಅಂಚಿನ ಓವಾಂಡ ಭಾಗ್ಯ ಒದಗಾದ ಬರಡು ಪಂಡದು ಯಾನು ನಟೋನ್ವೆ ಯಾನು ದೂರ ಹೊಡ್ದು ಬತ್ತಿನ ದೂರ ಮತ್ತೆ ಕುಡ್ಲ ಏರಿಗ್ಲ ದೂರ ಆತು ಹಣ ಆ ನಮ್ಕ ಒಂಜಿ ತಿಕ್ಕಿನ ಬೇಲೆ ಅವು ಯೋಗಗೆ ಅಂಡ ಆ ಯೋಗ ಎಂಕ್ ತಿಕ್ಕಿನ ಈ ದೇವಸ್ಥಾನ ಕಟ್ಟುನಂಚಿನ ಯೋಗ ಇನ್ನು ದಾಲ ಪನ್ಪುನಂಚಿನ ದಾಲ ವಿಷಯ ಇನ್ನು ಮಾಮಯ್ಯಪ್ಪನ ಕೃಪೆನೆ ದಯಪಡ್ಡ ಮೂಜನ ಸರ್ತಿ ಯಾನು ಪೋನಾಗ ಯಾನು ಪಂಡೆ ಸ್ವಾಮೀಜಿಯವರ ಹತ್ರ ಪೋನಾಗ ಸ್ವಾಮೀಜಿನ ಬಂಡೆ ಸ್ವಾಮೀಜಿಯವರೇ ಕಟ್ಟಡದ ಹಂತ ಎಲ್ಲ ಮುಗೀತು ಇನ್ನು ನಾವು ಬ್ರಹ್ಮಗಳ ಜೊತೆ ಹಂತ ಬರ್ತಾ ಇದ್ದೇವೆ ಪಂಡದ ಆತನಾಗ ಆರು ಒಂಜಿ ಪಾತೆರ ಬಂಡೇರೆ ನಡ ನೀನು ಮುಂದಕ್ಕೆ ಹೋಗು 3ನೇ ಜನ ನಾನು ಕಳಿಸ್ತಾ ಇದ್ದೇನೆ ಅಂತ ಆ 3ನೇ ಜನ ಜಗ್ಗ ನಾನು ಏನೊಟ್ಟಿಗೆ ಕಡಬುಡ್ದೇರು 50% ಬೇಲೆ ಮಲ್ತದೆ ಯಾನ್ ಬರಿಟು ಅಂತಂದೆ ಆರು ತಿರ್ತೊಂದಂದ್ರೆ ಯಾನ್ ಮಿತ್ತು ಅಂತಂದೆ ಆರಾದ ಎಂಗ್ ಪಾತೆರೆ ತುಕ್ಕು ಯಾನಾದ ಪಾತೆರೆ ತುಕ್ಕು ಎಂಗ್ಲು ರಾತ್ರಿ 2 ನಿಮಿಷ ಫೋನ್ ಪಾತೆರು ಹೆಂಚ ಮಾತ ಸರಿ ಉಂಡತ್ತ ಅಂದ ಓಕೆ ಸರಿ ಉಂಡು ಬಂಡದ್ದು ಫೋನ್ಡೆ ಅತ್ತಂದೆ ಕಾಂಡೆನೆ ಒಂಜಿ 2 ನಿಮಿಷ ಇನ್ನು ಫುಳುದು ಪಾತೆರ್ನಿ ಅಂಚಾಯ್ನೆಟ್ ಆರು 3 ಜನ ಕಡಪುಂಡಿ ಜಗನ್ನ ಎಂಕ್ ಮಸ್ತ್ ಉಪಕಾರ ಮಾಡ್ತದೇರು ವಾ ರೀತಿ ಇಡ್ಲ ಆಯ್ತು ಕುರ್ನಾಡ್ ಫ್ರೆಂಡ್ ಸರ್ಕಲ್ ದಕ್ಕಲು ಅಂತೂ ಏಪಲ ರಾತ್ರಿ ಪಗ್ಗೆ ಲೆಪ್ಪುನಾಗ ನಮ್ಮ ನವೀನಣ್ಣ ಆವಾಡು ವಿಜಯಣ್ಣ ಆವಾಡು ನಿತಿನ್ ಗಟ್ಟಿ ಆವಾಡು ಮಾತೆರ್ಲ ನಮ್ಮ ಮೋಹನ್ ದಾಸ್ ನಾಯಕರ ಆವಾಡು ಮಾತೆರ್ಲ ಲೆಪ್ಪುನಾಗ ಯಾನ್ ವಾಕ್ ಬೇಲೆಗ್ ಲೆಪ್ಪುನಾಗ ಯಾನ್ ಬರೊಂದುಲ್ಲೆತ್ತೆ ರಾತ್ರಿ 8 ಗಂಟೆಗೆ ಯಾನ್ ಕುಡ್ಲಾಡ್ದು ಪಿದಂಡಲ್ಲ ರಾತ್ರಿ 9 ಗಂಟೆ ಮುಗ್ಲು ಪೂರ ಮೂಲು ಏನನ್ನು ಕಾತೊಂದಿತ್ತೇರಿ 10 ಗಂಟೆ 11 ಗಂಟೆ ಮುಟ್ಟ ಎಂಗ್ಲು ಮೂಲು ಇತ್ತ ಅಂಚ ಬಾರಿ ಒಂದು ಸಂತೋಷದ ವಿಷಯ ಮಾತೆರ್ಲ ಎಂಕ್ ನಾ ಸಾಕಾರ ಕೊರ್ನೆಗ್ ಈ ಒಂದು ದೇವಸ್ಥಾನ ಕಟ್ಟುನೇಕ್ ಮಾತೆರ್ಲ ಆ ಇಂದು ಪ್ರೇರಣೆ ಕೊರ್ನೇಕ್ ಯಾರನಿಕಲ್ಲ ಮಸ್ತ್ ಧನ್ಯವಾದ ಅದು ಇಂದುಕೇನೊಂದಿಲ್ಲ ಎಂಕಲು ಕೊರ್ಪಿನಂಚಿನ ಈ ಒಂಜಿ ಮಾನಾದಿಗೆ ಸಂತೋಷಡು ಜೊತೆ ಪಂಡದು 2 ಎಂಕಲು ಭಿನ್ನೈತ ಮಂತೊಂದುಲ್ಲ ಧರ್ಮಚವಡಿದ ಸುಧರ್ಮ ಸಭೆತ ಈ ಲೇಸಡ್ ಬತ್ತಿನ ಮಾತ ಬಿನ್ನಿರೇನೆ ಸೋಲೈತಿ ಸೊಲ್ಮೆ ಸಂದೈತ ಮಲ್ಪೆರೆ ಬರೊಂದುಲ್ಲೆರೆ ಪ್ರಕಾಶ್ ನಾಯಕ್ ನಿರ್ಚಾಲ್ ಸಭಾ ಕಾರ್ಯಕ್ರಮದಲ್ಲಿ ಆಶೀರ್ವಚನ ನೀಡಿದ ಪರಮ ಪೂಜ್ಯ ಕರ್ಮಯೋಗಿ ಶ್ರೀ ಶ್ರೀ ಮೋಹನ್ ದಾಸ ಸ್ವಾಮೀಜಿ ಶ್ರೀಧಾಮ ಮಾನಿಲ ಇವರಿಗೆ ಅನಂತಾನಂತ ಧನ್ಯವಾದಗಳು ಹಾಗೂ ಅಧ್ಯಕ್ಷ ಸ್ಥಾನವನ್ನು ಅಲಂಕರಿಸಿದ ಶ್ರೀ ಕ್ಷೇತ್ರದ ಗೌರವ ಅಧ್ಯಕ್ಷರಾದ ಶ್ರೀ ಕಿಶೋರ್ ನಾಯಕ್ ನಾಗುರಿ ಇವರಿಗೆ ಧನ್ಯವಾದಗಳು. ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿದ ಶರಣ್ ಪಂಪವೆಲ್
ಡಾಕ್ಟರ್ ಸುರೇಖಾ ಅಮರ್ನಾಥ್ ಶೆಟ್ಟಿ ಮುಡಿಪು, ಜಯರಾಮ ಶೆಟ್ಟಿ ಕಂಬಳಪದವು, ನರಸಿಂಹ ಮಾಣಿ, ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರು, ಸಂದೀಪ್ ಗರೋಡಿ ಇವರಿಗೆ ಅನಂತ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಜೊತೆಗೆ ವೈದಿಕ ಕಾರ್ಯಕ್ರಮವನ್ನು ನಡೆಸಿಕೊಟ್ಟ ಬ್ರಹ್ಮಶ್ರೀ ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿಗಳು ಮತ್ತು ಪುರೋಹಿತರಿಗೆ ಧನ್ಯವಾದಗಳು. ಪುರೋಹಿತರಾಗಿ ಸಹಕರಿಸಿದ ಸೂರ್ಯನಾರಾಯಣ ಭಟ್ ಕೂರ್ನಾಡು, ಶುಚಿರುಚಿಯಾಗಿ ಊಟೋಪಚಾರವನ್ನು ನೀಡಿದ ಪರಮೇಶ್ವರ ಹೊಳ್ಳ ಮತ್ತು ತಂಡದವರಿಗೆ ಧನ್ಯವಾದಗಳು. ಸುಸಜ್ಜಿತವಾದಂತಹ ವೇದಿಕೆಯನ್ನು ನಿರ್ಮಿಸಿಕೊಟ್ಟ ರಮೇಶ್ ನಾಯಕ್ ಪಿದಮಲೆ, ಸಂತು ಗ್ರಾಫಿಕ್ಸ್ ಬೋಳ್ಯಾರು ಇವರಿಗೆ ಧನ್ಯವಾದಗಳು. ಪಿದಮಲೆ ಕ್ಷೇತ್ರಕ್ಕೆ ಆಗಮಿಸುವ ರಸ್ತೆಯಲ್ಲಿ ತಳಿರು ತೋರಣ ದ್ವಾರ, ದಾರಿದೀಪದ ವ್ಯವಸ್ಥೆಯನ್ನು ಕಲ್ಪಿಸಿಕೊಟ್ಟ ಎಲ್ಲ ಸಂಘ ಸಂಸ್ಥೆಯ ಅಧ್ಯಕ್ಷರು ಮತ್ತು ಸದಸ್ಯರಿಗೆ ಧನ್ಯವಾದಗಳು. ಕಳೆದ 2 ವರ್ಷಗಳಿಂದ ಹಗಲಿರುಳು ದುಡಿದ ಎಲ್ಲ ದೇವ ದುರ್ಲಭ ಕಾರ್ಯಕರ್ತ ಬಂಧುಗಳಿಗೂ ಧನ್ಯವಾದಗಳು. ದೇವಸ್ಥಾನಕ್ಕೆ ಬರಲು ತಾತ್ಕಾಲಿಕ ರಸ್ತೆಯನ್ನು ನಿರ್ಮಿಸಲು ಸ್ಥಳಾವಕಾಶವನ್ನು ಕೊಟ್ಟ ಕೂರ್ನಾಡು ಗುತ್ತು ಕುಟುಂಬಸ್ಥರು ಹರಿಪ್ರಸಾದ್ ಶೆಟ್ಟಿ ಪಾದೆ, ಥೋಮಸ್ ಡಿಸೋಜಾ ಪಿದಮಲೆ ಇವರಿಗೂ ಧನ್ಯವಾದಗಳು. ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಊಟೋಪಚಾರ, ಪಾರ್ಕಿಂಗ್ ಸ್ಥಳಾವಕಾಶವನ್ನು ಕೂರ್ನಾಡು ಗುತ್ತು ಕುಟುಂಬಸ್ಥರು ಸಂಜೀವ ಶೆಟ್ಟಿ ಪಿದಮಲೆ, ಥೋಮಸ್ ಡಿಸೋಜಾ ಪಿದಮಲೆ ಇವರಿಗೂ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ದೇವಸ್ಥಾನದ ನಿರ್ಮಾಣದಿಂದ ತೊಡಗಿ ಇಂದಿನವರೆಗೆ ನೀರಿನ ಸುವ್ಯವಸ್ಥೆಯನ್ನು ಒದಗಿಸಿಕೊಟ್ಟ ಬಾಲಕೃಷ್ಣ ನಾಯಕ್ ಪಿದಮಲೆ, ಪುರುಷೋತ್ತಮ ನಾಯಕ್ ಪಿದಮಲೆ, ಥೋಮಸ್ ಡಿಸೋಜಾ ಪಿದಮಲೆ ಇವರಿಗೂ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಇವತ್ತು ದೇವಸ್ಥಾನದ ಶಿಖರ ಕಲಶ ಸ್ಥಾಪಿಸಲು ಉಚಿತವಾಗಿ ಕ್ರೇನನ್ನು ನೀಡಿದ ಅನಿಲ್ ಬೀಸ್ರೋಡ್ ಇವರಿಗೆ ಧನ್ಯವಾದಗಳು. ಪ್ರತಿದಿನ ಸಭಾ ಕಾರ್ಯಕ್ರಮದ ನಿರೂಪಣೆ ಮಾಡಿದ ಬಾಲಕೃಷ್ಣ ಸುವರ್ಣ ಬೋಳ್ಯಾರು, ಪ್ರವೀಣ ಹೂವಿನಕೊಪ್ಪಳು, ವಿಜಯ ಶೆಟ್ಟಿ ಕೂರ್ನಾಡು, ದಿವ್ಯರಾಜ ಶೆಟ್ಟಿ ಅರಂತಾಡಿ, ಯೋಗೀಶ್ ನಾಯಕ್ ಮಂಗಳೂರು ಇವರಿಗೂ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಸಂತೋಷ್ ನಾಯಕ್ ಬೋಳ್ಯಾರು ಇವರಿಗೂ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಸಾಂಸ್ಕೃತಿಕ ಮತ್ತು ಸಭಾ ಕಾರ್ಯಕ್ರಮ ನಿರ್ವಹಿಸಿದ ಸಂತೋಷ್ ನಾಯಕ್ ಬೋಳ್ಯಾರು ಮತ್ತು ಬಳಗ ಇವರಿಗೂ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸಹಕರಿಸಿದ ಎಲ್ಲ ಕಾರ್ಯಕರ್ತ ಬಂಧುಗಳಿಗೆ, ದಾನಿಗಳಿಗೆ, ಗಣ್ಯರಿಗೆ ಅನಂತ ಧನ್ಯವಾದಗಳು. ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಹಾಬಲ. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಹಾಬಲ. ಎಲ್ಲ ಬಲ್ಲ ಈ ವಲ್ಲಭನು ವೀರಾಗಣಿಗಳ ವೀರನು. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಹಾಬಲ. ಹಸ್ತದ ಮೂಷಿಕ ವಾಹನ ಮೋದವ ತರುವನು ಅನುದಿನ. ಮೋದಕ ಹಸ್ತದ ಮೂಷಿಕ ವಾಹನ ಮೋದವ ತರುವನು ಅನುದಿನ. ಚೌತಿಯ ಗಣಪನ ನೆನೆದ ತಕ್ಷಣ ಧನ್ಯವಾಗುವುದು ಜೀವನ. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಹಾಬಲ. ವಲ್ಲಭನು ವೀರಾಗಣಿಗಳ ವೀರನು. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಹಾಬಲ.
ಜೊತೆಯಲ್ಲಿ ಬರುವ ಗಣಪತಿ ತಾಯಿಯ ಮೇಲೆ ಇವನಿಗೆ ಪ್ರೀತಿ. ಗೌರಿಯ ಜೊತೆಯಲ್ಲಿ ಬರುವ ಗಣಪತಿ ತಾಯಿಯ ಮೇಲೆ ಇವನಿಗೆ ಪ್ರೀತಿ. ನೀಡುವ ಜನರಿಗೆ ನಿರ್ಮಲ ಭಕ್ತಿ ಇವನೇ ತರುವನು ಶಾಶ್ವತ ಕೀರ್ತಿ. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಹಾಬಲ. ಎಲ್ಲ ಬಲ್ಲ ಈ ವಲ್ಲಭನು ವೀರಾಗಣಿಗಳ ವೀರನು. ಪಾರ್ವತಿ ತಪಸ್ಸಿನ ಪುಣ್ಯ ಫಲ ಗಣಪತಿ ಎಂಬ ಮಹಾಬಲ. ಗಣಪತಿ ಎಂಬ ಮಹಾಬಲ. ಗಣಪತಿ ಎಂಬ ಮಹಾಬಲ. ಗಣಪತಿ ಭಗವಾನೇ ಗಣಪತಿ ಭಗವಾನೇ ಗಣಪತಿ ಭಗವಾನೇ ನಮಾಮಿ. ಗಣಪತಿ ಭಗವಾನೇ ഗണപതി ഭഗവാനേ ഉണരും പ്രഭാതത്തിൻ നവിസിൽ നിന്നുയുക്കും പളവന്നാടിയുന്നി ഗണപതിയേ ഉണരും പ്രഭാതത്തിൻ നവിസിൽ നിന്നുയുക്കും പളവന്നാടിയുന്നി ഗണപതിയേ ഗണപതി ഭഗവാനേ നമാമി ഗണപതി ഭഗവാനേ ഉമയ്ക്കും മഹേശ്വരനും ഒരു വലൈ വയ്ക്കുമ്പോൾ ഉലകത്തിനൊക്കെയും നിൻ പ്രദക്ഷിണമായി. ഉമയ്ക്കും മഹേശ്വരനും ഒരു വലം വയ്ക്കുമ്പോൾ ഉലകത്തിനൊക്കെയും നിൻ പ്രദക്ഷിണമായി. ഹരിശ്രീയെന്നെഴുതുമ്പോൾ ഗണപതിയായി കാണും അടിയന്റെ വിഘ്നങ്ങൾ ഒളിപ്പിക്കുമുന്നായി നീ. ഹരിശ്രീയെന്നെഴുതുമ്പോൾ ഗണപതിയായി കാണും അടിയന്റെ വിഘ്നങ്ങൾ ഒളിപ്പിക്കുമുന്നായി നീ. ഗണപതി ഭഗവാനേ നമാമി ഗണപതി ഭഗവാനേ ഗണപതി ഭഗവാനേ.
എവിടെയും ഇപ്പോഴും വാതിയിൽ പ്രണമിക്കും അവിടുത്തെ കിടക്കുമാ എന്നാലികേരങ്ങളായി എവിടെയും ഇപ്പോഴും വാതിയിൽ പ്രണമിക്കും അവിടുത്തെ കിടക്കുമാ എന്നാലികേരങ്ങളായി അടുത്തേക്ക് വരുമ്പോൾ നീ അനുഗ്രഹിക്കില്ലേ ഒരു ദന്തവും തുമ്പി കരവും ചേർത്തെന്തെന്തോ അനന്തപുരിയിൽ വാഴും അനന്തശയും നിന്റെ അനുഭവ ഗുണങ്ങൾ വള്ളുത്തി കയം കരുമ്പോൾ ഗണപതി ഭഗവാനേ ഉണരും പ്രഭാതത്തിൻ അവിസിൽ നിന്നുയുക്കും പളവന്നാടിയുന്നി ഗണപതിയേ ഗണപതി ഭഗവാനേ നമാമി ഗണപതി ഭഗവാനേ ഗണപതി ഭഗവാനേ सर्वांगी सुंदर उदिशेंदुराची कंठी झळके माळ मुक्ता फळांची जय देव जय देव जय देव जय देव जय मंगल मूर्ती हो श्री मंगल मूर्ती दर्शन मात्रे मन कामना पूर्ती जय देव जय देव लंबोदर तू विनायका तू विघ्नेश्वर तू एक दंत तू मयूरेश्वरा मोरया लंबोदर तू विनायका तू मल्लोडेश्वर मोरया विघ्नेश्वर तू एक दंत तू मयूरेश्वरा मोरया वक्रतुंड तू गजमुखा तू सिद्धि विनायका गजानन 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 गणराया गजानन गजानन शंकरा नाद शरीरा परा वेद विहारा जीवेश्वरा शंकरा ప్రాణమునీవని గానమే నీదని ప్రాణమే గానమణి మౌన విచక్షణ జ్ఞాన విలక్షణ రాగమే యోగమణి ప్రాణమునీవని గానమే నీదని ప్రాణమే గానమణి మౌన విచక్షణ జ్ఞాన విలక్షణ రాగమే యోగమణి
నాదోపాసన చేసిన వాడను నీ వాడను మేనైతే నాదోపాసన చేసిన వాడను నీ వాడను మేనైతే ధిక్కరీంద్ర సిత హిమగరీంద్ర చిత కందరా నీల కందరా శృత్తులెరుగని రుద్ర బిడ్డ నిత్యగానమిది అవతరింతరా దివిచరింతరా శంకరా నాద శరీరాపరా వేద విహారా జీవేశ్వరా శంకరా మెరిసే మెరుపులు మురిసే పెదవుల సిరి సిరి భూములు కాబోలు ఉరివే ఉరువులు సరి సరి నటనల సిరి సిరి భూములు కాబోలు మెరిసే మెరుపులు మురిసే పెదవుల సిరి సిరి భూములు కాబోలు ఉరివే ఉరువులు సరి సరి నటనల సిరి సిరి నువ్వులు కాబోలు పరవశాన శిరసు గంగా అరకు గారెన శివగంగా పరవశాన శిరసు గంగా అరకు గారెన శివగంగా నాగా నల్లహరి మును మును గంగా ఆనంద భక్తినే తడవంగా శంకరా నాద శరీరాపరా వేద విహారా జీవేశ్వరా శంకరా శంకరా శంకరా
ಬಲ್ಪು ಮೂಡುಂಡು ಏಳೂರ್ದ ಗ್ರಾಮೋಡು ಬಂಗಾರದ ಸಿಂಗಾರದ ಸರಪಾಡಿ ಮಾದೇವಿ ನೆಲೆಯಾದಿ ಜಾಗಡಿ ಬಲ್ಪು ಮೂಡುಂಡು ಏಳೂರ್ದ ಗ್ರಾಮೋಡು ಬಂಗಾರದ ಸಿಂಗಾರದ ಸರಪಾಡಿ ಮಾದೇವಿ ನೆಲೆಯಾದಿ ಜಾಗಡಿ ಬಲ್ಪು ಯೇಸು ಕಾಯಂಗಾಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ. ಯೇಸು ಕಾಯಂಗಾಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ. ತಾನಲ್ಲ ತನ್ನದಲ್ಲ, ತಾನಲ್ಲ ತನ್ನದಲ್ಲ, ಆಸೆ ತರವಲ್ಲ, ಮುಂದೆ ಬಾಳುವುದಲ್ಲ. ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು. ಆಶಾ ಕ್ಲೇಶ ದೋಷವೆಂಬ ಅಬ್ಧಿಯೋಳು ಮುಳುಗಿ ಯಮನ ಪಾಶಕ್ಕೊಳಗಾಗದೆ ನಿರ್ದೋಷಿಯಾಗೋ, ಸಂತೋಷಿಯಾಗೋ. ಆಶಾ ಕ್ಲೇಶ ದೋಷವೆಂಬ ಅಬ್ಧಿಯೋಳು ಮುಳುಗಿ ಯಮನ ಪಾಶಕ್ಕೊಳಗಾಗದೆ ನಿರ್ದೋಷಿಯಾಗೋ, ಸಂತೋಷಿಯಾಗೋ. ಕಾಶಿ ವಾರಣಾಸಿ ಕಂಚಿ ಕಾಳಹಸ್ತಿ ರಾಮೇಶ್ವರ ಯೇಸು ದೇಶ ತಿರುಗಿದರೆ ಬಾಹೋದೇನೋ, ಅಲ್ಲಿ ಹೋದೇನೋ. ದೋಷನಾಶ ಕೃಷ್ಣವೇಣಿ ಗಂಗೆ ಗೋದಾವರಿ ಭವ ನಾಶಿ ತುಂಗ ಭದ್ರೆ ಯಮುನೆ ವಾಸದಲ್ಲಿ ಉಪವಾಸದಲ್ಲಿ ಮೀಸಲಾಗಿ ಇಂದು ಜಪ ತಪ ಮನೆ ಮಗಳ ಯೇಸು ಬಾರಿ ಮಾಡಿದರು ಫಲವೇನು, ಈ ಛಲವೇನು. ದಾಸನಾಗೋ ವಿಶೇಷನಾಗೋ, ದಾಸನಾಗೋ ವಿಶೇಷನಾಗೋ, ದಾಸನಾಗೋ ವಿಶೇಷನಾಗೋ. ಅಂದಿಗೂ ಇಂದಿಗೂ ಒಮ್ಮೆ ಸಿರಿ ಕಮಲೇಶನನ್ನು ಒಂದು ಬಾರಿ ಯಾರು ಹಿಂದ ನೆನೆಯಲಿಲ್ಲ, ಮನಗಣಿಯಲಿಲ್ಲ. ಅಂದಿಗೋ ಇಂದಿಗೋ ಒಮ್ಮೆ ಸಿರಿ ಕಮಲೇಶನನ್ನು ಒಂದು ಬಾರಿ ಯಾರು ಹಿಂದ ನೆನೆಯಲಿಲ್ಲ, ಮನಗಣಿಯಲಿಲ್ಲ. ಬಂದು ಬಂದು ಭ್ರಮೆಗೊಂಡು ಮಾಯಾ ಮೋಹಕ್ಕೆ ಸಿಕ್ಕಿ ನೊಂದು ಬೆಂದು ಒಂದರಿಂದ ಉಳಿಯಲಿಲ್ಲ, ಬಂಧ ಕಳೆಯಲಿಲ್ಲ. ಸಂದೇಹವ ಮಾಡದಿರು ಅರಿವು ಎಂಬ ದೀಪವಿಟ್ಟು ಇಂದು ಕಂಡ್ಯ ದೇಹದಲ್ಲಿ ಪಿಂಡಾಂಡ ಹಾಗೆ ಬ್ರಹ್ಮಾಂಡ. ಇಂದು ಹರಿಯ ಧ್ಯಾನವನ್ನು ಮಾಡಿ ವಿವೇಕದಿ ಮುಕುಂದನಿಂದ ಮುಕ್ತಿ ಬೇಡು ಕಂಡ್ಯ, ನೀ ನೋಡು ಕಂಡ್ಯ. ದಾಸನಾಗೋ ವಿಶೇಷನಾಗೋ, ದಾಸನಾಗೋ ವಿಶೇಷನಾಗೋ, ದಾಸನಾಗೋ ವಿಶೇಷನಾಗೋ. ಬಾರಿ ಶರಣು ಮಾಡಿ ನೀರ ಮುಳುಗಲ್ಯಾಕೆ ಪರನಾರಿಯರ ನೋಟಕ್ಕೆ ಗುರಿಯ ಮಾಡಿದಿ, ಮನಸೆರೆಯ ಮಾಡಿದಿ. 100
ಬಾರಿ ಶರಣು ಮಾಡಿ ನೀರ ಮುಳುಗಲ್ಯಾಕೆ ಪರನಾರಿಯರ ನೋಟಕ್ಕೆ ಗುರಿಯ ಮಾಡಿದಿ ಮನಸೆರೆಯ ಮಾಡಿದಿ ಸೂರೆಯೋಳು ಸೂರೆ ತುಂಬಿ ಮೇಲೆ ಹೂವಿನ ಹಾರ ಇರುಗಂಧ ಅಕ್ಷತೆಯ ಧರಿಸಿದಂತೆ ನೀ ಮೆರೆಸಿದಂತೆ ಗಾರುಡಿಯ ಮಾತ ಬಿಟ್ಟು ನಾದ ಬ್ರಹ್ಮನ ಪಿಡಿದು ಸಾರಿ ಸೂರಿ ಮುಕ್ತಿಯನ್ನು ಶಮನದಿಂದ ಮತ್ತೆ ಸುಮನದಿಂದ ನಾರಾಯಣ ಅಚ್ಯುತಾನಂತಾದಿ ಕೇಶವನ ನಾರಾಯಣ ಅಚ್ಯುತ ಅನಂತಾದಿ ಕೇಶವನ ಸಾರಿ ಮೃತವನೊಂದು ಸುಖಿಸೋ ಲಂಡ ಜೀವವೇ ಗೆಲೋ ಬಂಡ ಜೀವವೇ ದಾಸನಾಗೋ ವಿಶೇಷನಾಗೋ ದಾಸನಾಗೋ ವಿಶೇಷನಾಗೋ ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವ ರಾಶಿಯನ್ನು ದಾಟಿ ಬಂದ ಈ ಶರೀರ ತಾನಲ್ಲ ತನ್ನದಲ್ಲ ತಾನಲ್ಲ ತನ್ನದಲ್ಲ ಆಸೆ ತರವಲ್ಲ ಮುಂದೆ ಬಾಹುದಲ್ಲ ದಾಸನಾಗೋ ವಿಶೇಷನಾಗೋ ದಾಸನಾಗೋ ಭವಪಾಶನಿಗೋ ದಾಸನಾಗೋ ವಿಶೇಷನಾಗೋ ದಾಸನಾಗೋ ಭವಪಾಶನಿಗೋ ದಾಸನಾಗೋ ವಿಶೇಷನಾಗೋ ದಾಸನಾಗೋ ಭವಪಾಶನಿಗೋ गुण सागर जय कपी सती गुलोक उजागर जय हनुमान ज्ञान गुण सागर जय कपी सती गुलोक उजागर दूत अतुलित बल धामा जन पुत्र पवन सुत नामा महावीर विक्रम बजरंगी कुमति निवार सुमति के संगी जय हनुमान ज्ञान गुण सागर जय कपी सती गुलोक उजागर जय हनुमान ज्ञान गुण सागर जय कपी सती गुलोक उजागर जन भरन विराज सुबेसा कानन कुंडल कुंचित केसा हाथ वज्र और ध्वजा विराजय काले मूंज जनेऊ साजय जय हनुमान ज्ञान गुण सागर जय कपी सती गुलोक उजागर जय हनुमान ज्ञान गुण सागर जय कपी सती गुलोक उजागर जय ओम सुर नर मुनिवर आरती उतारे जय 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 हनुम उचारे लंकाचारी असुर संहारे जो हनुमान की आरती पावे बसी वैकुंठ परम पद पावे श्री आंजनेयं प्रसन्नांजनेयं श्रीरामदूतं महाकायवीरं प्रणय विनडयलि असुरर ಎದುರಿಸು ಗಗನ ವಿಚರುಗಲಿ ಗಡಗಡ ನಡುಗಿಸು ಧರ್ಮ ಉಳಿಸೋ ಸತ್ಯ ಮೆರೆಸೋ ವಜ್ರದೇಹಿ ಬಾರೋ ಜಯ ಜಯ ಬಜರಂಗಿ ಪೀಠೆ ಹನುಮಲ ಲಾಠಿ ಜಯ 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 ಬಜರಂಗಿ ತಲನ ರಘುನಾಥ ಕಲಾಕಿ ಜಯ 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 ಬಜರಂಗಿ ಬುದ್ಧ ಮಹಾಬಲದಾಯಿ श्री आंजनेयं प्रसन्नांजनेयं श्रीरामदूतं महाकायवीरं बजरंगी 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 श्री आंजनेयं
ವಿಷಕಂಠ ಶ್ರೀಕಂಠ ವಿಷಕಂಠ ಲೋಕವದುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ ಲೋಕವದುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ ಗತಿ ನೀನೆಂದರೆ ಓಡುತ್ತ ಬರುವ ಕರುಣಾ ಸಾಗರನೇ ಗತಿ ನೀನೆಂದರೆ ಓಡುತ್ತ ಬರುವ ಕರುಣಾ ಸಾಗರನೇ ಶ್ರೀಕಂಠ ವಿಷಕಂಠ ಶ್ರೀಕಂಠ ವಿಷಕಂಠ ಹರಿಯುವ ನದಿಯಲ್ಲಿ ಕಲರವನಾದ ಕೂಡ ಶಿವ ಶಿವ ಎನ್ನುತ್ತಿದೆ ಅರಳಿದ ಸುಮದಲ್ಲಿ ನಲಿಯುವ ಭ್ರಮರವು ಶಿವನಾಮ ಹಾಡುತ್ತಿದೆ ಬೀಸುವ ಗಾಳಿಯು ಪರಿಮಳ ಚೆಲ್ಲುತ್ತ ನಿಂದನೆ ಸ್ಮರಿಸುತ್ತಿದೆ ಬೀಸುವ ಗಾಳಿಯು ಪರಿಮಳ ಚೆಲ್ಲುತ್ತ ನಿಂದನೆ ಸ್ಮರಿಸುತ್ತಿದೆ ಶ್ರೀಕಂಠ ವಿಷಕಂಠ ಶ್ರೀಕಂಠ ವಿಷಕಂಠ ಲೋಕವನುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ ಲೋಕವನುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ ಗತಿದೀನೆಂದರೆ ಓಡುತ್ತ ಬರುವ ಕರುಣಾ ಸಾಗರನೇ ಗತಿದೀನೆಂದರೆ ಓಡುತ್ತ ಬರುವ ಕರುಣಾ ಸಾಗರನೇ ಶ್ರೀಕಂಠ ವಿಷಕಂಠ ಶ್ರೀಕಂಠ ವಿಷಕಂಠ ಸಾವಿರ ಜನುಮವೇ ಕೊಂದರು ಹೀಗೆ ನಿನ್ನ ಸನ್ನಿಧಿಯಲ್ಲಿ ಇರಿಸು ಉಸಿರಿನ ಉಸಿರಲು ತಂದೆ ಎಂದು ನಿನ್ನ ಕಾಮಬೋದು ಬೆರೆಸು ಕತ್ತಲಿ ನಿಲ್ಲುವ ನೆಮ್ಮದಿ ತುಂಬಿ ಕೈ ಹಿಡಿದು ನಡೆಸು ಕತ್ತಲಲ್ಲಿರುವೆ ನೆಮ್ಮದಿ ತುಂಬಿ ಕೈ ಹಿಡಿದು ನಡೆಸು ಶ್ರೀಕಂಠ ವಿಷಕಂಠ ಶ್ರೀಕಂಠ ವಿಷಕಂಠ ಲೋಕವನುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ ಲೋಕವನುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ ಗತಿವೀನೆಂದರೆ ಓಡುತ್ತ ಬರುವ ಕರುಣಾ ಸಾಗರನೇ ಗತಿವೀನೆಂದರೆ ಓಡುತ್ತ ಬರುವ ಕರುಣಾ ಸಾಗರನೇ ಶ್ರೀಕಂಠ ವಿಷಕಂಠ ಶ್ರೀಕಂಠ ವಿಷಕಂಠ ಶಿವ ನೀಡದಿರು ಶಿವ ಬಾಗುವ
ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ನಾನೇಕೆ ಅಂಜಲಿ ನನ್ನ ಅಂಬಲಿ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ तुल्यवेगं जितेन्द्रियं बुद्धिमतां वरिष्ठं वातात्मजं वानरयूथमुख्यं श्रीरामदूतं शिरसा नमामि। बुद्धिर्बलं यशोधैर्यं निर्भयत्वमरोगता अजाड्यं वाक्पटुत्वं च हनुमस्मरणात्मवे। जय जय हनुमान जय गुरु जय जय पवमान जय जय हनुमान जय गुरु जय जय पवमान जय जय हनुमान जय गुरु जय जय पवमान पवन पुत्र हनुमान की जय। अंजनेय
ಬಲ ಭೀಮ ಭಕ್ತವರ ತುಲಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवमान हनुमान जय जय हनुमान जय गुरु जय जय पवमान पवन पुत्र हनुमान की जय अंजनेय जय बल भीम जय भक्तवर तुलित बलधाम जय ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवमान हनुमान जय जय हनुमान जय गुरु जय जय पवमान पवन पुत्र हनुमान की जय जय हनुमान जय पवमान ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ जय जय हनुमान जय गुरु जय जय पवमान ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ जय जय हनुमान जय गुरु जय जय पवमान ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ जय जय हनुमान जय गुरु जय जय पवमान ವಾಗ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ जय जय हनुमान जय गुरु जय जय पवमान ಬುದ್ಧಿರ್ಬಲ ಧೈರ್ಯಗಳ ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ ವಾಗ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ ಶ್ರೀರಾಮ ದರ್ಶನ ಭಾಗ್ಯ करुणिसो जय जय हनुमान जय गुरु जय जय पवमान जय जय हनुमान जय गुरु जय जय पवमान पवन पुत्र हनुमान की जय अंजनेय जय बल भीम जय भक्तवर तुलित बलधाम जय ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवमान जय जय हनुमान जय गुरु जय जय पवमान पवन पुत्र हनुमान की जय ಎಲ್ರು ನಮ್ಮ ಜೊತೆ ಹಾಡಬೇಕು जय हनुमान ಎಲ್ರು जय पवमान ಶ್ರೀರಾಮ ಸ್ಮರಣೆ ಕೊಡು श्री राम जय राम जय जय राम ರಾಮ ಸೇವೆಯ ಕೊಡು श्री राम जय राम जय जय राम ರಾಮಾಯಣದ ಕಥೆಯೊಳು ಬಂದು ಕೂಡೋ जय जय हनुमान जय गुरु जय जय पवमान जय जय हनुमान जय गुरु जय जय पवमान ರಾಮ ಸ್ಮರಣೆ ಕೊಡು श्री राम जय जय राम ಅರೆ ರಾಮ ಸೇವೆಯ ಕೊಡು श्री राम जय जय राम ಶ್ರೀರಾಮ್ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ जय जय हनुमान जय गुरु जय जय पवमान ಕೇಶವ ಸುತ ಮಾರುತ ಹನುಮ ಹನುಮಂತ ಗುಣವಂತ ಮಾರುತಿಯ ಬಲವಂತ ದಾಸ ಕೇಶವ ಸುತ ಮಾರುತಿ ಹನುಮ ದಾಸ ಕೇಶವನೆಯ ಬಲ ಭೀಮ जय जय हनुमान जय गुरु जय जय पवमान पवमान जय जय हनुमान जय गुरु जय जय पवमान हनुमान पवन पुत्र हनुमान की जय ಆಂಜನೇಯ ಬಲ ಭೀಮ जय ಭಕ್ತವರ ತುಲಿತ ಬಲಧಾಮ जय ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवमान जय जय हनुमान जय गुरु जय जय पवमान ಶ್ರೀರಾಮ್ ಜೈ ಶ್ರೀರಾಮ್ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಶ್ರೀರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ जय जय हनुमान जय गुरु जय जय पवमान जय जय हनुमान जय गुरु जय जय पवमान पवन पुत्र हनुमान की जय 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 हनुमान जय गुरु जय जय पवमान पवन पुत्र हनुमान की जय ನೀನು ಮೆನು ಮೆನು ಮೆನುಗೋತಾರೆ ಜುಳು ಜುಳು ಹರಿಯುವ ರಸ ಜಲಧಾರೆ ನನ್ನ ಕಣ ಕಣದಲ್ಲೂ ನೀನೇ ನೀನೇ ತುಂಬಿರುವೆ ಮನಸ
ಭಾದ್ರಪದ ಶುಕ್ಲದ ಚೌತಿಯಂದು ನಿಮನೆ ಮನೆಗೂ
ಕಲ್ಪತರು ನೀನೇ. ಈರೇಳು ಲೋಕದ ಅಣು ಅಣುವಿನ ಇಹ ಪರದ ಸಾಧನಕ್ಕೆ ನೀನೆ ಕಾರಣ. ಈರೇಳು ಲೋಕದ ಅಣು ಅಣುವಿನ ಇಹ ಪರದ ಸಾಧನಕ್ಕೆ ನೀನೆ ಕಾರಣ. ನಿನ್ನಲು ಮೇಲೋಕದ ಒಂದು ಹೊನ್ನ ಕಿರಣ ನೀಡಿದರೆ ಸಾಕಯ್ಯ ಜನ್ಮ ಪಾವನ. ಗಜಮುಖನೇ ಗಣಪತಿಯೇ ನಿನಗೆ ವಂದನೆ, ನಂಬಿದವರ ಪಾಲಿನ ಕಲ್ಪತರು ನೀನೇ. ಪಾರ್ವತಿ ಪರಶಿವನ ಪ್ರೇಮ ಪುತ್ರನೇ, ಪಾಲಿಸುವ ಪರದೈವ ಬೇರೆ ಕಾಣೆ. ಪಾರ್ವತಿ ಪರಶಿವನ ಪ್ರೇಮ ಪುತ್ರನೇ, ಪಾಲಿಸುವ ಪರದೈವ ಬೇರೆ ಕಾಣೆ. ಪಾಪದ ಮಂಗದಲ್ಲಿ ಪದುಮನೆನಿಸು ಎನ್ನ, ಪಾದ ಸೇವೆಯೊಂದೇ ಧರ್ಮ ಸಾಧನ. ಗಜಮುಖನೇ ಗಣಪತಿಯೇ ನಿನಗೆ ವಂದನೆ, ನಂಬಿದವರ ಪಾಲಿನ ಕಲ್ಪತರು ನೀನೇ. ಶಂಕರ ಶಶಿಧರ ಗಜ ಚರ್ಮಾಂಬರ ಗಂಗಾಧರ ಹರದೇ, ಸುಂದರ ಸ್ವರ ಹರ ಗೌರಿ ಮನೋಹರ ಜಯ ಪರಮೇಶ್ವರನೇ. ಶಂಕರ ಶಶಿಧರ ಗಜ ಚರ್ಮಾಂಬರ ಗಂಗಾಧರ ಹರದೇ, ಸುಂದರ ಸ್ಮರ ಹರ ಗೌರಿ ಮನೋಹರ ಜಯ ಪರಮೇಶ್ವರನೇ. ಜಯ ಜಯ ಶಂಕರನೇ, ಜಯ ವಿಶ್ವೇಶ್ವರನೇ, ಜಯ ಜಯ ಶಂಕರನೇ, ಜಯ ವಿಶ್ವೇಶ್ವರನೇ. ಈಶ ಗಿರೀಶ ಮಹೇಶ ಉಮೇಶ ಜಯ ವಿಶ್ವೇಶ್ವರನೇ. ಶೂಲಿಕ ಪರ್ತ್ರಿ ತ್ರಿನೇತ್ರ ತ್ರಿಯಂಬಕ ಜಯ ಮೃತ್ಯುಂಜಯನೇ. ಈಶ ಗಿರೀಶ ಮಹೇಶ ಉಮೇಶ ಜಯ ವಿಶ್ವೇಶ್ವರನೇ. ಶೂಲಿಕ ಪರ್ತ್ರಿ ತ್ರಿನೇತ್ರ ತ್ರಿಯಂಬಕ ಜಯ ಮೃತ್ಯುಂಜಯನೇ, ಜಯ ಮೃತ್ಯುಂಜಯನೇ. ಭಕುತಿಗೆ ಬೇಗನೆ ಒಲಿಯುವ ದೇವನೇ ಜಯ ತ್ರಿಪುರಾಂತಕನೇ. ಬೇಡಿದ ವರಗಳ ಅಕ್ಷಣ ನೀಡುವ ಸಾಂಬ ಸದಾ ಶಿವನೇ. ಭಕುತಿಗೆ ಬೇಗನೆ ಒಲಿಯುವ ದೇವನೇ ಜಯ ತ್ರಿಪುರಾಂತಕನೇ. ಬೇಡಿದ ವರಗಳ ಅಕ್ಷಣ ನೀಡುವ ಸಾಂಬ ಸದಾ ಶಿವನೇ. ಜಯ ಜಯ ಶಂಕರನೇ, ಜಯ ವಿಶ್ವೇಶ್ವರನೇ, ಜಯ ಜಯ ಶಂಕರನೇ, ಜಯ ವಿಶ್ವೇಶ್ವರನೇ.
ಋಷಿಗಳ ಹೃದಯದಿ ಮನೆಯನ್ನು ಮಾಡಿದ ತ್ರಿಭುವನ ಪಾಲಕನೇ, ಲೋಕವ ರಕ್ಷಿಸಿ ವಿಷವನೆ ಕುಡಿದ ಕರುಣಾಸಾಗರನೇ. ಋಷಿಗಳ ಹೃದಯದಿ ಮನೆಯನ್ನು ಮಾಡಿದ ತ್ರಿಭುವನ ಪಾಲಕನೇ, ಲೋಕವ ರಕ್ಷಿಸಿ ವಿಷವನೆ ಕುಡಿದ ಕರುಣಾಸಾಗರನೇ, ಕರುಣಾಸಾಗರನೇ. ಶಂಕರ ಶಶಿಧರ ಗಜ ಚರ್ಮಾಂಬರ ಗಂಗಾಧರ ಹರದೇ, ಸುಂದರ ಸ್ಮರಹರ ಗೌರಿ ಮನೋಹರ ಜಯ ಪರಮೇಶ್ವರನೇ. ಜಯ ಜಯ ಶಂಕರನೇ, ಜಯ ವಿಶ್ವೇಶ್ವರನೇ. ಶಂಭೋ ಶಂಕರನೇ, ವಿಶ್ವೇಶ್ವರನೇ, ಶಶಿಧರನೇ, ಹರನೇ, ಶಿವನೇ. ಶಿರ
ಪಿಳ್ಳಂಗೋವಿಯ ಚೆಲ್ವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ಪಿಳ್ಳಂಗೋವಿಯ ಚೆಲ್ವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಗನ ಎಲ್ಲಿ ನೋಡಿದಿರಿ ಪಿಳ್ಳಂಗೋವಿಯ ಚೆಲ್ವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಗನ ನೋಡಿದಿರಿ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲರಿಲ್ಲವೆಂದು ಬಲ್ಲ ಜಾಡರೆ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲರಿಲ್ಲವೆಂದು ಬಲ್ಲ ಜಾಡರೆ ಪಿಳ್ಳಂಗೋವಿಯ ಚೆಲ್ವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ನಂದ ಗೋಪನ ಮಂದಿರಗಳ ಸಂದು ಕೂದಿನಲಿ ನಂದ ಗೋಪನ ಮಂದಿರಗಳ ಸಂದು ಕೂದಿನಲಿ ಚಂದ ಚಂದದ ಗೋಪಾಲರ ವೃಂದ ವೃಂದದಲ್ಲಿ ಚಂದ ಚಂದದ ಗೋಪಾಲರ ವೃಂದ ವೃಂದದಲ್ಲಿ ಸುಂದರಾಂಗದ ಸುಂದರಿಯರ ಹಿಂದು ಮುಂದಿನಲಿ ಸುಂದರಾಂಗದ ಸುಂದರಿಯರ ಹಿಂದು ಮುಂದಿನಲಿ ಅಂದದ ಕಳಕಂದ ಕರುಗಳ ಬಂದೆ ಬಂದೆಯಲಿ ಪಿಳ್ಳಂಗೋವಿಯ ಚೆಲ್ವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಗನ ಎಲ್ಲಿ ನೋಡಿದಿರಿ ಚರಾಚರದೊಳಗೆ ಅಚಂಡದ ಆಚೆ ಈಚೆಯಲಿ ಈ ಚರಾಚರದೊಳಗೆ ಅಚಂಡದ ಆಚೆ ಈಚೆಯಲಿ ಕೇಚರೇಂದ್ರನ ಸುತದ ರಥದ ಅಚ್ಚ ಪೀಠದಲ್ಲಿ ಕೇಚರೇಂದ್ರನ ಸುತದ ರಥದ ಅಚ್ಚ ಪೀಠದಲ್ಲಿ ನಾಚದೆ ಮಾಧವ ಕೇಶವ ಎಂಬ ವಾಚ ಕಣ್ಗಳಲ್ಲಿ ನಾಚದೆ ಮಾಧವ ಕೇಶವ ಎಂಬ ವಾಚ ಕಣ್ಗಳಲ್ಲಿ ಬೀಚುಕೊಂಡದ ಪುರಂದರ ವಿಠಲನ ಲೋಚನಾಗ್ರದಲ್ಲಿ ಪಿಳ್ಳಂಗೋವಿಯ ಚೆಲ್ವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದಿರಿ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲರಿಲ್ಲವೆಂದು ಬಲ್ಲ ಜಾಡರೆ ಪಿಳ್ಳಂಗೋವಿಯ ಚೆಲ್ವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ಎಲ್ಲಿ ನೋಡಿದಿರಿ ಎಲ್ಲಿ ನೋಡಿದಿರಿ ಆಡುವ ಮುರಳಿಯ ಕುಣಿಯುವ ಜಯ ಎದೆಯಲಿ ಒಂದೇ ರಾಗ ಅದು ಆನಂದ ಭೈರವಿ ರಾಗ ಹರಿಯುವ ಕೊಡಲಿನ ನಲಿಯುವ ಗೆಜ್ಜೆಯ ಎದೆಯಲಿ ಪ್ರೇಮ ಪರಾಗ ಅದು ಆನಂದ ಭೈರವಿ ರಾಗ
ಗೆಜ್ಜೆಯ ನಾದವ ಕೇಳಿ ನಾಟ್ಯ ಸರಸ್ವತಿ ಕುಡಿದು ಹೊಳೆವ ಗೆಜ್ಜೆಯ ನಾದವ ಕೇಳಿ ನಾಟ್ಯ ಸರಸ್ವತಿ ಕುಡಿದು ಮನಸ್ಸು ಮುರಳಿಯ ಗಾನದಿ ತೇಲಿ ಮಧುರಾ ನಗರಿಗೆ ಸೇರಿ ಯಮುನಾ ನದಿಯಲ್ಲಿ ಈಜುತ್ತಿದೆ ಸ್ವರಗಳ ಅಲೆಯಲ್ಲಿ ತೇಲುತ್ತಿದೆ ಕರೆಯುವ ಕೊಳಲಿನ ನಲಿಯುವ ಗೆಜ್ಜೆಯ ಇದೆಯಲಿ ಪ್ರೇಮ ಪರಾಗ ಅದು ಆನಂದ ಭೈರವಿ ರಾಗ ಹಾಡುವ ಮುರಳಿಯ ಕುಣಿಯುವ ಗೆಜ್ಜೆಯ ಎದೆಯಲಿ ಒಂದೇ ರಾಗ ಅದು ಆನಂದ ಭೈರವಿ ರಾಗ ಗೆಜ್ಜೆಯ ತಾಳ ಗೆಜ್ಜೆಯ ಮೇಳ ಜೀವವ ಕುಡಿಸಿರುವಾಗ ಗೆಜ್ಜೆಯ ತಾಳ ಗೆಜ್ಜೆಯ ಮೇಳ ಜೀವವ ಕುಡಿಸಿರುವಾಗ ಕಣ್ಣೆ ಕವಿತೆಯ ಹಾಡೆ ಕುಣಿಸಿ ಪ್ರೀತಿ ತುಂಬಿರುವಾಗ ಹರುಷದಿ ಹೃದಯ ತೇಲುತ್ತಿದೆ ಬದುಕೆ ಹುಣ್ಣಿಮೆಯಾಗುತ್ತಿದೆ ಕರೆಯುವ ಕೊಳಲಿನ ನಲಿಯುವ ಗೆಜ್ಜೆಯ ಎದೆಯಲಿ ಪ್ರೇಮ ಪರಾಗ ಅದು ಆನಂದ ಭೈರವಿ ರಾಗ ಹಾಡುವ ಮುರಳಿಯ ಕುಡಿಯುವ ಗೆಜ್ಜೆಯ ಎದೆಯಲಿ ಒಂದೇ ರಾಗ ಅದು ಆನಂದ ಭೈರವಿ ರಾಗ